Vinayaka ಶಕ್ರಪಾಲಕ ಕೋವಿದ ಪ್ರಿಯ ಭುಜ ಚತುಷ್ಟಯ ವಿನಾಯಕ ಆ ಶ್ರೀ ವಿನಾಯಕ ಶಕ್ರಪಾಲಕ ಕೋವಿದ ಪರಶುಧಾರಕ ದೇವ ರಕ್ಷಿಸು ಭಯವ ಶಿಕ್ಷಿಸು ಪಾವನಾತ್ಮಕ ಪರಶುಧಾರಕ ದೇವ ರಕ್ಷಿಸು ಭಯವ ಶಿಕ್ಷಿಸು ಗಿರಿಸುತಾತ್ಮಜ ಮೂಷಿಕ ಧ್ವಜ ವರಗಜಾನನ ದುರಿತ ಭಜನ ಶರಣು ಸುರಕುಜ ಷಣ್ಮುಖಾಗ್ರಜ ಮರೆಯ ಹೊಕ್ಕೆನು ದೇವ ನಿಲ್ಲಲು ವಿನಾಯಕ ಗಣಪ ಗಣಪ ಅಂಬುರುಗದಳ ನೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗುಳ್ಡು ಭಕ್ತಿಯುಳ್ ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಿಗೆ ಕೈ ಮುಗಿದಂಬುಜಾಸನ ವಾಣಿಯರ ಪಾದಾಂಬುಜಗೆ ಪೊಡಮಡುತ ವರ್ಣಿಪೆ ನೀ ಕಥಾಮೃತವು. ಕಾಳಗಸ್ತಿಯ ಪುರದೊಳದಿನ ಬಾಳ ನೇತ್ರನ ಪೂಜೆಗೈಯುತ ಆ ಆ ಕಾಳಹಸ್ತಿಯ ಪುರದೊಳದಿನ ಬಾಳ ನೇತ್ರನ ಪೂಜೆಗೈಯುತ ಲೀಲೆಯು ಕೈಲಾಸ ಶಾಸ್ತ್ರಿಯು ಬಾಳ ನೆತ್ತಿ ಕೈಲಾಸ ಶಾಸ್ತ್ರಿ ಈ ಕಾಳಹಸ್ತಿ ಬಟ್ಟ ನೋಡು, ಭಾರಿ ಕಾರ್ಯಕದಾರು ಭಾರಿ ಮಲ್ಲಾರು ಬಣ್ಣ ಕಾಳಹಸ್ತೀಶ್ವರ ದೇವೇರು ಅವು ಕರಿಂಡಯಾನ ಆರೆಗ್ ಪೂಜೆ ಮಲ್ಪುನ ಈ ಕೈಲಾಸ ಶಾಸ್ತ್ರಿ ಎನ್ನ ಕಾರ್ಣಿಕ ಯಾನ ಮಲ್ಪುನ ಪೂಜೆ ಪುನಸ್ಕಾರ ಹಿಂದೇನು ಮಾತ ಊರ್ದಾಕ್ಲು ಮಾತಿರಲ್ಲ ನಂಬುಂದು ಬತ್ತದೇರು ಆಯನ ಹಿಡಿದಾರೆ ಯಾನ ಮಲ್ಲೈ ಬೊಕ್ಕ ಹೆಚ್ಚ ಮಾತ ವಿದ್ಯೆ ಇತ್ತನಾಕ್ಲಿ ಈ ಊರುಡು ಏರ್ಲ ಇಜ್ಜೇರು ಅಂಚಾದ ಮೇಕ್ಲೆ ಮಂಗ ಮಲ್ಪಿಯಾರ ಎಂಕದಾಲ ಬಂಗಲಾ ಬುಜ್ಜಿ ಅಂಚ ಬೋಡಾಯಿನಾಥ ಬದುಕು ಭಾಗ್ಯ ಮಾತಲ ಯಾನ ಮಲ್ತೊಂದಿ ಆಂಡ ಒವ್ವು ತಿನ್ನದ ಆ ಸುಖ ಸಂಸಾರ ಒಂಜಿ ಸುಖ ಇತ್ತಿನ್ನತ್ತ ಸುಖ ಒಂದು ಬೋಡಾಯಿನ ಎನ್ನ ಬುಡೆದಿರ ಕೇಂಡ ಕಂಡಾಣಿ ಬಂಡ ದೇವೆರತ್ತೋ ಕಂಡಾಣಿ ಬಂಡ ದೇವೆರತ್ತೋ ನಾಳೆ ನಾನು ಪೂಜೆ ಮಲ್ಪಾಲೆತ್ತ ಅಂದ ಎಂಕು ಬೋಡಾಯಿನ ಸುಖ ಕೊರ್ಪಾಲ ಬುಕ್ಕೊರಿಯುಲ್ಲೆ ಎಂಕು ಪುಟ್ನ ಮಗೆ ಕಾಶಿನಾಥೇಂದಾಗಿ ಉದರದಿಟ್ನೆ ಊರು ಇಡೀ ಕಾಶಿ ಮಾಣಿಯಿಂದೇ ఆయన ಲೆಪ್ಪುನೆ ಓಲು ಸೈತದೇನೋ ಓ ಮಾಣಿ ಮಾಣಿ ಅಪ್ಪ ನಾನು ಬೇ ಎಕ್ಕಡ ದಿಂಚಿ ಲೆಪ್ಪೆ ಯಾನು ಬರ್ಪುಜಾಪಯ ಏಯ್ ಬರ್ಪುಜಾನ ಯಾನು ಬರ್ಪುಜಾಪಯ ದಾನೆ ಯಾನ್ ಲೆತ್ತನ ಬರನೆ ದಾನೆ ಈ ರಂಗ ನೋಪ್ಯಾದ ಲೆತ್ತನಿ ಅಪ್ಪಯ ನಿನ್ನ ಬೆರಿ ಪುನ್ಲಾಯಿಕೆ ಎನ್ನ ಕೈತ ಬೆರಿಲ್ ಪುನ್ಲಾಯಿಕೆ ಅನ್ನ ಬೇ ಅಭಯ ಗೋಲತ್ತಾಯಿ ಉಲಾ ಇತ್ತ ಅಭಯ ಉಲಾವಿ ಕುಲ್ಲೊಂದು ಇದಾದೇನು ಕೆಲಸ ಅಲ್ಲ ಮನೆ ಕಾತೊಂದಿತ್ತ ಅಭಯ ಎಂಚಿನೇನು ಕಾತೊಂದತ್ತನೆ ಪಿದಾಯಿ ಒಬ್ಬನೇ ಬಿದಾಯಿ ಒಬ್ಬನೇನು ಕಾತೊಂತಾನ ಅಮ್ಮ ಬಿದಾಯಿ ಒಬ್ಬನೇ ಅಮ್ಮ ಇಲ್ಲದ ಬಿತ್ತಿಲಿಗ ಬಿದಾಯಿ ಒಬ್ಬನೇನು ಕಾಪನ ಈರಾಯಿಗೆ ಅಪಾಯ ಅವು ಅಪಾಯ ಓ ಮೊರಾಣಿ ಬೃಹಸ್ಪತಿ ವಾರದಾನಿ ಎಲ್ಲರನ್ನು ಮಿಕ್ಕ ನಮ್ಮಲ್ಲ ಪ್ರಾಣಿ ಅದು ಬೃಹಸ್ಪತಿ ವಾರದಾನಿ ಗುರುವಾರ ಬೃಹಸ್ಪತಿ ವಾರ ಪಣಪುನಾಥ ಬುದ್ಧಿ ಅಂತ ನಮಗೆ ಇದೇ ಮಗ ಅಂದ ಮಗ ತೀರ್ಥ ಇಲ್ಲದ ಎಂಕಪ್ಪಾಚಾರ ನಲ್ಪ ಅಂಜಿ ಸತ್ಯನಾರಾಯಣ ಪೂಜೆ ಆತ ಜಾಪಾಜಿ ಸತ್ನ ಸೈತನ ಅಂದು ನನ್ನ ಬೊಜ್ಜ ನಾರಾಯಣ ಗಾಂಡ ಪೂಜೆ ಈ ಸತ್ಯನಾರಾಯಣ ಪೂಜೆ ಅಂಚನೆ ಅವತ್ತಪ್ಪ ಸತ್ಯನಾರಾಯಣ ಪೂಜೆ ಸತ್ಯನಾರಾಯಣ ಪೂಜೆ ಅಂದವನು ಅವೇ ಪೂಜೆ ಅಪ್ಪಾಯ ಆಯ್ತು ಹೋದು ಅಲ್ಪ ಒಂಜಿ ಈತು ಸಪೇತು ಒರಿದಿತ್ತುಂಡ ಅಪ್ಪಾಯ ಸಪೇತು ಮುಸುಂಟು ಕೊಡ್ತೀರ ಸಪಯಾದ ಪಕ್ಷ ಐಲಿ ಮಾತ ಯಾವ್ದು ಪತ್ತೊಂದು ಬರ್ತದೆ ಅಟ್ಟೊಡು ದೀದು ಒಂಜಿ ವಾರಡು ದಿಂಚಿ ಈತೀತೆ ತಿನ್ನೊಂದಿಲ್ಲ ಅವಿತ್ತೆ ಪರಂಗಿದು ಏತು ಹಾಳಾತಂದ ನಲ್ಲ ಐನು ತಿನ್ಪುರ ಮಾರಲ್ಲ ಬಿಡ್ತೀನಿ ಇದಕ್ಕೆ ಬೋಡ ಅಪ್ಪಯ್ಯ ಅಯ್ಯೇ ಹೆಂಗ್ ಬಿಡ್ಸಿ ಎಡ್ಡ ರುಚಿ ಇಲ್ಲ ನಿಕ್ಕೇ ರುಚಿ ಆವಾತಿ ಅಂದಮ್ಮೆ ಅಪ್ಪಯ್ಯ ಈ ಕಲ್ಪನೆ ಅಪ್ಪ ಅಂದವ ಈ ಒಂಜಿ ವಿದ್ಯಾವಂತೆ ಆಪನೆ ಅಪ್ಪ ಅಪ್ಪಯ್ಯ ಏನ್ ಲೆಕ್ಕನೆ ಒಂಜಿ ಹೋಮ ಒಂಜಿ ಯಜ್ಞ ಒಂಜಿ ಯಾಗ ಅಂದು ಮತ್ತೆ ಅಲ್ಪವನ ವಾಕಾಲಡಿ ಅಪ್ಪಯ್ಯ ಯಾನಿತ್ತ ಹೋಮ ನೇಮ ಪೂರ ಮಲ್ಪೆ ಅಪ್ಪಯ್ಯ ಹೋಮ ನೇಮ ಮಾತ ಮಲ್ಪಾನು ಓಲಿಯ ಇರು ಮಲ್ಪನ ಪೂರಾನು ತೂವೊಂದಿಲ್ಲ ಯಾನ್ ಮಲ್ಪನಾಗ ಬರಿಟಿ ಕುಲ್ಲೊಂದಿಲ್ಲ ಯಾನ್ ಪೊಕ್ಕಡೆ ಏರೆ ನಾಳ್ನ ಮಂಗ ಮಲ್ತ ಆ ಮಾಣಿಗೆಲ್ಲ ಇತ್ತು ದಕ್ಷಿಣ ಕೊರಲೆ ಎಂದು ಹೊಣ ಹೊಂದುತ್ತೆ ಅಥವಾ ತೀರ ಯಾನೇ ಇತ್ತು ಅಂತ ಅವು ಬೇತ ವಿಷಯ ಅಪ್ಪಯ್ಯ ಯಾನು ಮರಣ ಶಾಂತಿ ಹೋಮ ಮಲ್ತ ಅಪ್ಪಯ್ಯ ಶಾಂತಿ ಹೋಮ ತೀರ್ಥ ಇಲ್ಲ ನಾರಾಯಣಾಚಾರ್ಯ ಬಂಡರಿ ಒಂಜಿ ಶಾಂತಿ ಆವಮ ಆಡು ಬಟ್ರೆ 100 ಜನಕ್ಕೆ ವನಸ ಆಡು ಬಂಡರ ಅಪ್ಪ ನಿನ್ನ ತಾರೆ ನಂಕ ಮಾತ ತಿಂಗಳಿಗೆ ಒಂಜಿ ಏಕಾದಶಿ ನನ್ನ ಆ ನಾರಾಯಣ ಭಟ್ನ ಇಲ್ಲ 15 ದಿನ ಏಕಾದಶಿ 600 ಜನ 100 ಜನಕ್ಕೆ ಹೊಲ್ತೀಯ ಒಣ ಸೋಡ್ನೆ ಅಭಯ ಎಲ್ಲ ಬೋರೆ ಬಂಡರ ಅಭಯ ಆಂಡ ಅಟಿಲಿಗೆ ಅರಿ ಹೊಡ್ತು ಜನ ಅಭಯ ಹಾಕ್ಲು ಒಲ್ತು ಆಗ ಅಂಚಿನ ದಾರಿದ್ರಿ ಅದಕ್ಕೆ ಯಾನಂಜಿ ಗೊಬ್ಬು ಅಲ್ದಪ್ಪಯ್ಯ ಸೀದಾ ನಮ್ಮ ಇಲ್ಲಾಡಿಗೆ ಬರ್ತದೆ ನಮ್ಮ ಅಟ್ಟ ಉಂಡತ್ತಪ್ಪಯ್ಯ ಅಟ್ಟಳು ಸುಮಾರು ಅರಿತ ಮುಡಿ ಉಂಡತ್ತಪ್ಪಯ್ಯ ಅರಿತ ಮುಡಿಗೆ ಬೇನೆ ಆವಂದು ಲೆಕ್ಕ ಎನ್ನ ಮಂಡಡಿ ಯಾನು ತುಂಬೊಂದು ಹೋದು ಅವಳು ಅಟಿಲಿ ಮಲ್ತದೆ 100 ಜನಕ್ಕೆ ಬಳಸಿನಪ್ಪಯ್ಯ ಬೇರೆ ಅರಿತ ಮುಡಿಕ್ ಬೇನೆ ಆವಂದು ಲೆಕ್ಕ ಇದೆ ತೊಂಬೋಯಿನ ನಿನ್ನ ಅಮ್ಮನ ತರೆತ್ತ ಮುಡಿಕ್ ಬೇನೆ ಹಾಕೊಂಡು ನಿಕ್ಕೂತ ಜಂಬೆ ಅಂದ್ರೆ ಅವಳು ಆತ ಸುಲಭ ಹಾಕೊಂಡು ಅವಳು ದಕ್ಷಿಣ ದಾನ ಮಾತ್ರ ಹೊರಡ್ಚೆ ದಕ್ಷಿಣ ಆರು ಕೊಡ್ತೇವೆ ಯಾನು ಬರಿ ಅಪ್ಪಯ್ಯ ಆರು ಕೊರ ಅಂದ್ರೆ ಈ ಹೊಲ್ತೂರಿ ನಮ್ಮ ಇಲ್ಲ ಅಲ್ಲಿ ಕಲ್ಲ ಕಲ್ಲ ಬೀದ ಉಲಾಯಿ ಬೊಲ್ಲಿದ ಪಾವಲಿ ತಿನ್ನ ತಪಯ್ಯ ಆ ಪೆಟ್ಟಿಗೆಯನ್ನು ಧರಿಸಿದ್ದು ಐನು ಊರ ಕೊನೋದು ಹಾಕ್ಲಿ ಅನ್ನ ಮಗ ಅಭಯ ಅರಿದಿಟ್ನೆ ನನ್ನ 4 ದಿನ ನಂಗೆ ನುಪ್ಪು ತಿನ್ನೋಡು ಒಂದು ಆ ಬೊಳ್ಳಿದ ಭಾವಲಿ ಮಾತ ದಾಯ ರಾಶಿ ಊಟದ ಇಟ್ನೆ ದಾಯ ಭಯ ಎಲ್ಲ ನಿಕ್ಕೊಂಜಿ ಮದಿಮೆ ಅಲ್ಪಾಯರ ಅಥವಾ ಯಾನ್ ಸೈತನ್ನ ಒಂಜಿ ವೈಕುಂಠ ಸಮಾರಾಧನೆ ಮಲ್ಪೇರಲ್ಲ ಅಂತ ಕಾಸು ಖರ್ಚು ಕೊಡ್ಚೆ ಅಪ್ಪಯ್ಯ ಎಂಕ್ ಮದಿಮೆ ಇಜ್ಜಿಲ್ಲ ಮಲ್ಲೆ ಅಪ್ಪಯ್ಯ ಈರೆ ಕೊಂಜಿ ವೈಕುಂಠ ಸಮಾರಾಧನೆ ಮಲ್ತ ಇಂಚಿ ಮಗ ಈ ಒಂಜಿ ಪುಟ್ರಿಯಾನೆ ಎಂಕ ಮಗ ಅದಾವೆ ಅಪ್ಪಯ್ಯ ಇಂದ ಇನಿ ಎಂಕೊಂತ ಅಗತ್ಯದ ಕೆಲಸ ಉಂಟು ಓಡೆ ಬರಬ ಇಂಕ್ ಇನಿ ಕಾಳಹಸ್ತೇಶ್ವರ ದೇವಸ್ಥಾನಕ್ಕೆ ಪೂಜೆಗೆ ಹೋಯಾರ ಓಡೆಗೋ ಎಷ್ಟೇ ಕೆಲಸ ಹೋಗಿದ್ದ ಓಡೆಗಿಂದು ನೀನು ಓಡೆಗಿಂದು ಹೆಣ್ಣು ಅವಲಕ್ಷಣೆ ಒಂಜಿ ಎಡ್ಡೆ ಕೆಲಸ ಒಂಜಿ ಶಾಂತಿ ಹೋಮ ಯಾನ್ಲ ಮಲ್ಪೇರ ಉಂಟು ಒಂಜಿ ಅತ್ತ ನಾವು ಶಾಂತಿ ಆಪುಜೆವು ಅವನ್ ಚಂಜಿ ಕೊಡಿ ಯಾನ್ ಹೋಪೆ ಈ ಪೋದು ಸರಿಯಾದ ಮೀದು ಅವಳು ಪೋದು ಮೀದು ಅವರ ಪೂಜೆ ಮಲ್ತು ಬಲ್ಲ ಅಪ್ಪಯ್ಯ ಯಾನು ಮೀಯರ ಬಾಬುಜಿ ಅಪ್ಪಯ್ಯ ಎಂಗ ಚೌಳಿ ನೀರು ಮೀಯರ ಚಳಿ ಆಗುಂಡ ಅಪ್ಪಯ್ಯ ಪ್ರಾಣ ಸಂತಾನ ಪುಟ್ಟದು ಚೌಳಿ ನೀರು ಮೀಯರ ಬೆಚ್ಚದಿರು ಅಪ್ಪಯ್ಯ ಅತ್ಯ ಚೌಳಿ ನೀರು ಮೀಯರ ಸ್ವಲ್ಪ ಎಂಗ ಆಬುಜಮ್ಮ ಎಂಗ ಬೆಚ್ಚದಿರು ಬೋಡಪ್ಪಯ್ಯ ಮೀ ಪೂಜಪ್ಪಯ್ಯ ಅಯ್ಯೋ ಎನ್ನ ಪ್ರಾರಬ್ಧನೆ ಎಂಕ್ ಎನ್ನ ಕೆಲಸದ ಅಗತ್ಯಲ ಉಂಡು ನಿನ್ನಲ್ಲ ಅವಡು ಅಂದ ಓ ಅವಲು ಕುಂಟ ಜಡವನ ಬಲ್ಲುಂಡತ್ತ ಅವಳು ಎನ್ನ ಒಂಜಿ ಚಂಡಿ ಮೈಕುಂಟುಂಡು ಸಪೂರದವು ಸಪೂರದವು ಐನು ಈ ಮೆಲ್ಲ ಚಂಡಿ ಮಲ್ತದ ಪಿರ ಕಟ್ಟೊಂದು ಜೊತ್ತದ ಕೊಡಿ ಮಾತ್ರ ಚಂಡಿ ಅಂಡಲ ಯಾವು ಆತಾಳ ಮಲ್ತದು ಅತ್ತುಮೆ ಯಾನು ಸರಿ ಪೂಜೆ ಮಲ್ಪೆ ಈ ದಾನ ಮಲ್ಪಡೆ ಗೊತ್ತುಂಡ ಮಾತಾಡಲ್ಲ ಸುದ್ದ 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 ದೂರ ಅಂತಲೇ ದೂರ ಅಂತಲೇ ನೋಡು ಬೊಕ್ಕ ಬಾಯ್ದು ಬತ್ತನ ಮಂತ್ರವಣ್ಣು ವರ ಬೇಕ ಮಂತ್ರ ಗೊತ್ತು ನಮ್ಮ ಇಂಜಿನ ಇರುವಣಿ ಮಾಂಗಲ್ಯಕ್ಕೆ ತಂತಿ ನಾನೇನಾ ಮಾಂಗಲ್ಯಕ್ಕೆ ತಂತಿ ನಾನೇನತ್ತು ಮಾಂಗಲ್ಯಂ ತಂತು ನಾನೇನಾ ಮಮ ಜೀವನ ಹೇತು ಅವ ಹೇತು ನಾ ಅವು ಮಾತ ಮದಿಮ್ಮೆದ ಮಂತ್ರ ಪುಣ್ಯಾತ್ಮ ಅವು ಮಾತ ನಿಕ್ಕ ಬುಡ್ಚವು ವರ ಬೇಕ ವರ ಒಂಜಿ ಎಲ್ಲಿ ಮಟ್ಟದ ಪೂಜೆ ಅಂತ ಓ ಮಂತ್ರ ನೋಡು ಗೋವುಲ ಬತ್ತಿದ್ದೇನೆ ಓಂ ನಮಃ ಶಿವಾಯ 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 ಬೇಗ ಬಲ್ಲೆ ಭಯ ಎಂಚ ಇಂಬೆನೆಂಚಾಲ ಸಾಗಾಯೆ ಎಂಕ್ ಶಾಂತಿ ಓಂ ಆವಡ ಬೇತಾಕಲತ್ತು ಎನ್ನ ಮನಸ್ಸಿಗೆ ಶಾಂತಿ ಇದ್ದಾನೆ ಎನ್ನ ಬಿಡದಿಡಿದ ಎಂಕ್ ವಾಸು ಕಲ ತಿಕ್ಕುಜ್ಜಿ ಯಾನ ಐಕ್ಕು ಬಡದ ಹೋಗ್ನೆ ರಾಣಿ ಎಂಕ್ಲ ಒಂಜಿ ಸೂಳೆ ಇಲ್ಲ ಆಲ್ ನಡೆಗೆ ಒಬ್ಬನೆ ಆ ತಾಂಡ ಮಾತ್ರ ಎಂಕ್ ಶಾಂತಿ ದಿಕ್ಕುನೆ ಬೇಕ ರಾಣಿನ ಇಲ್ಲಡೆಗೆ ಒಬ್ಬೆ ಗೀತಗತಿಯ ಪುರದಲ್ಲಿ ಮತ್ತ ಗಾಜಿನಿಗೆ ರಾಣಿ ಗೀತಗತಿಯ ಪುರದಲ್ಲಿ ವೇಚೆ ಮತ ಕಾಜಿನಿ ನಾರಿ ರಾಣಿ ತಾಗಿಗಳಿಲ್ಲಿ ಸುತ್ತು ಮೊಗದ ಬಲೆ ಬಿಗಿದು ಸುತ್ತು ಮೊಗದ ಬಲೆ ಬಿಗಿದು ಸೆಳೆಯುತ್ತಲೇ ಯುವಕರ ಮನವನ್ನು ಸೆಳೆದು ಇತಗತಿಯ ಪುರದಲ್ಲಿ ಅಲೇ ವಾ ಬೊಂಬೆ ವಾ ಬೊಂಬೆ ವಾ ಬೊಂಬೆ ಮಾತ್ರೆಗಳು ತಿಕ್ಕೊಂಡು ತಾನೆ ಹೋರಿ ಹೋರಿ ಏನ ಮೋನೇನ ಹೋರಿ ಅತಿ ಎಂಚತನ ಅಂಕದಾನೆ ಅವಂದಿ ಪರಿಚಯ ಅಂಡನ್ನ ಒಲ್ತು ಓರ್ತಿಯ ವಾತಿರ್ಬೆ ಒಂಜಿ ಬೇಲೆ ಆಲ್ಪಲೆ ಸೀದ ಇಲ್ಲಡ ಬೋಲೆ ಇದು ಅಮ್ಮೆರಡಕ್ಕೆ ಇಲ್ಲಿ ಹೆಜ್ಜಿನಂದು ಅತಿ ಎನ್ನ ಗುರ್ತಾಪುಂಡಿ ನಿನ್ನ ಗುರ್ತ ಅಮ್ಮೇರೆ ಎನ್ನ ಅಪ್ಪಿತ್ತು ನಾಡಿಗೆ ನಮ್ಮೇರೆ ಏಪ್ರ ತಲುಪಿತ್ತೆರಿಗೆ ವಿಷಯ ಹೌದಾನೆ ವಿಷಯ ಇದಕ್ಕೆ ಏನ್ ಜನ ಐಕೆ ಬಣ್ಣಕ್ಕೆ ಏನ್ಲೇಂದು ಆತ ಪುದರ್ ಪೋಯಿನಾಜಿ ಏನ್ ಅಪ್ಪೆ ಆರ್ನ ಮಗಲಿಯಾನು ಪುದರ್ ಗೊತ್ತಾಂಡ ತ್ರಿಪುರ ಸುಂದರಿ ರಾಣಿ ಎನ್ನ ಪುದರ ರಾಣಿ ಎಂದು ಅವು ಎನ್ನ ಅಪ್ಪೆನವು ಅವು ಏರವು ನೀವು ನಾಳೆಗೆ ಪೆತ್ತ ಮುಟ್ಟ್ಯಾರ ಆಲಾದ ಪೋಯಾರ ನಿಕ್ಲೆ ಅಲ್ಲಿ ಒಂಜಿ ಅಪಸರ ಬೈದಿನಿ ಸೂಳೆಗೆ ಸೂಳೆಗೆ ಏರ್ ಬನ್ನಿ ಸೂಳೆ ಎಂದೆ ಅಂದಿಯೇ ಅವು ಏರ್ ಪಂಪಿನಿ ಏರು ಏರೋ ದಾಲ ಬುದ್ಧಿ ಜನ ಹಾಕ್ಲಿ ಶಬ್ದದ ಅರ್ಥ ಗೊತ್ತಿ ಜನ ಹಾಕ್ಲಿ ಪಾತ್ರ ಪಾತ್ರ ಅವು ಸು ಬಣ್ಣೆಂಚಿನಿ ಎಡ್ಡೆಂತ ನಂದು ಇಳ್ಳೆಣ್ಣು ಬಣ್ಣೆಂಚಿನ ಭೂಮಿ ಇಂದು ಎಡ್ಡೆಂತಿನ ಭೂಮಿ ಇಂದು ಇಂದಡಿ ಏರ್ಲ ಬೀಜ ಬಿತ್ತಲಿ ಬುಲೆ ದೆಪ್ಪುಲಿಂದ ಐನ ಅರ್ಥ ಬಟ್ ಆತ್ ಪವಿತ್ರವಾಯಿನವು ಅವು ಸರಿ ಆಹಾ ಹಾ ಅತ್ತು ಯಾನ್ ಆಲೋಚನೆ ಅಲ್ಪನು ಎನ್ನ ಅಮ್ಮ ಪನ್ಪಿನಿ ಏಪಲ ಗಟ್ಟಿ ಜನನ ಪತ್ತ ನೋಡು ಮಗಲೇ ಗಟ್ಟಿ ಜನನ ಪತ್ತ ನೋಡು ಒಂದು ಗಟ್ಟಿ ಜನ ಮಂಡ ಏಂಚಿನ ಆ ಗಟ್ಟಿ ಮಂಡ ಅಂಚತ್ತು ಶರೀರೋಡು ಗಟ್ಟಿಯಿಂದ ಅತ್ತು ಕಾಸಡು ಗಟ್ಟಿ ಇತ್ತನಗ್ಲಿಂದ ಪತ್ತ ನೋಡು ಒಂದು ಯಾ ಎಂಕ ಅನುಭವ ಇಜ್ಜಿ ನನ್ನ ಅಪ್ಪೆ ತಯಾರು ಮಲ್ಪುನಿ ಅದನ್ನ ಮುರಳಿ ಮುರಳಿ ಗೆಜ್ಜೆ ಪೂಜೆ ಆಯ್ನ ಆತತಿ ದೇವಸ್ಥಾನ ಗೆಜ್ಜೆ ಪೂಜೆ ಆಪಿನ ಪೊರ್ತುಗು ನಮ್ಮ ದೇವಸ್ಥಾನದ ಭಟ್ರುಲ್ಲ ಜಾತಿ ಅಂದ ಆರು ಮುಟ್ಟ ಬತ್ತೀರಿ ಏನ ಮೋನಿನಿ ತುಯ್ಯಿರಿ ತುದಾಡಿಗೆ ಎಂಕೆಂಚಿನ ಅಂದಾಜ ಇಜ್ಜಿ ಅಂದೆ ಐಡ್ದು ಬುಕ್ಕ ಎಂಚಿನ ಕೆಕ್ಕಲು ಬೇರೆ ದಾನ ಪಾಪ ಭಟ್ರಿಗೆ ನೆನ್ನಿಯಾನು ಅವಲ ಅತ್ತೆ ಆಹಾ ಐದು ಪ್ರಸಾದ ಕೊರ್ನಾಗ ಕೈ ಮುಟ್ಟದು ಪ್ರಸಾದ ಕೊರಿಯರಿಯೇ ಆಡ್ಡೆಗೆ ಮಾತ್ರ ಗೊತ್ತಾಬಿಲೆಕ್ಕತ್ತು ಗುಟ್ಟುಡು ಯಾರು ಬರೋಡ ಅಪ್ಪಗಿಂಕ ಅಂದ ಜಾಂಡು ಜನ ಇಂಚೆಂಚನೆ ಎಂದು ಅಂದೆ ಲೆಕ್ಕ ಮಾಡಿಯೇ ಯಾನೆ ಅಲ್ಲೇ ಬಂಗಾರಿ ಏತು ಉಂಡಿಯ ಮೇಲಿಡು ಹಾ ಗಟ್ಟಿ ಜನ ಬಣ್ಣ ಒಂದು ಒಂದು ಅಂಚಾದೆ ನಾಲ ಪೋಡಿ ಹೊಡ್ಚಿ ಬಲೆ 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 ಬಂಡೆ ಯಾನು ಬಲೆ ಪಂಡಿನಂದು ಬರ್ಪೆ ಬಂಡ ಸುದ್ದಿಜ್ಜಿ ದಿನ ಮೂಜಾಂಡು ಯಾನ್ ಕಾಪುನು ಏಪ ಬರ್ಪಿರಿ ಏಪ ಬರ್ಪಿರಿ ಅಂದು ಪಂಡಿನ ಬರಂದಿಪ್ಪುವೇರ ಬರಡು ಬರಡಿ. ಓ ಆ ಯಾನೆ ಬರೋಲಿ ಓ ರಾಣಿ ಏನನ್ನು ಮರತೆ ಬಿಡಿದೆ. ಕಾಣು ತಲೆಗೆದಿರದ್ದು ತನ್ನಯ ಗೋಣ ಕೊಂಗಿಸಿ ಗೋಣ ಕೊಂಗಿಸಿ ಬಿಗಿ ಪಡೆದು ತ ಜಾಣತನದಲ್ಲಿ ನುಡಿದಳಾಗ ಕೈಲಾಸ ಶಾಸ್ತ್ರಿಯುಣು. ಶಾಸ್ತ್ರಿನೇ ರಾಣಿ ಈಗ ಬೆಚ್ಚನಾ? ಎಂಕ್ ಬೆಚ್ಚ? ಅಯ್ಯೋ ಈಗ ಪರಿಯರ ಬೆಚ್ಚನ ಕೇಳಿ ನಾನು. ಬೆಚ್ಚ ಕೊಡ್ಚಪ್ಪ. ಕೊಡ್ಚಿಯ ಅಪಗಂಡ ಚೌಲಿ ಬಾಜಿ ಚೌಲಿ ನಂಗೆ ಪ್ರಿಯ ಸೀತಾಪಣತೆ ಅಂದು ಅಪಗಂಡ ಒಂಜಿ ಚೂರು ಅಂಚಿಲತ್ತು ಇಂಚಿಲತ್ತು ಅದೋತವು ಅದೋತ ಅಂದು ಆವ ಆವು. ಪೇರಾವೇರಿಗೆ ಆ ಪೇರ್ ಮಾತ್ರ ಬರ್ಪ ಆವ ಆವು ಅಂದ ಓ ಥ ಖಾಲಾದ ಪೋಯರ ದಾನೆ? ಸನಿಪತ್ತಿನ ಅಲ್ಲಿ ಪನ್ಪನಿಗೆ ಏನದ ಅಪ್ಪೆ ಆ. ಉಲ ಹಿಡ್ದು ಅಪ್ಪ ಪೇರು ಪೂರ ಪುಚ್ಚೆ ಬರ್ನಿಗೆ ಅತ್ತಿ ಪುಚ್ಚೆ. ವಾವು ಉಪದ್ರಿ ವಾವು ಉಪದ್ರಿ ಅಯ್ಯೋ. ಆ ಪದಿಲ್ಲದ ಕಂಠ ಮುಚ್ಚಲ ಈ ಪದಿಲ್ಲದ ಕಂಠ ಮುಚ್ಚಲ ಬರ್ಪಿನಿ ಎಂಕ್ಲಿ ಇಲ್ಲ ಅಡಿಗೆ ಬರ್ಪಿನಿ ಆ. ಪೋದು ಬರ್ಪುದು ಬಾಯಿ ಮಾಡ್ನು ಪೋದು ಬರ್ಪುದು ಬಾಯಿ ಬರ್ತದ ಬಾಯಿ ಮಾಡ್ನು ಏತು ಮುಚ್ಚಲು ನಿನ್ನ ಇಲ್ಲರೆ ಬೊಗ್ಗೇನೋ ಬುಕ್ಕ ಬೋಯನೋ ಬೇರೆ ಅಂದೆ ಇಜ್ಜಾ ಬೋರ್ಚಿ ಮಲ್ಲತ್ತು ಆ. ಆ, ನಿನ್ನ ಪಾತೆರಡೆ ಎನ್ನ ಬಾಯದಿಂದ ನೀನು. ಅಪ್ಪ ಇದು ಎಂದು ಬರ್ಲಿಯೇ ಬೊಂಡ ಬರ್ಪಾರ ಬೊಂಡ, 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 ಬೊಂಡಾವ ಬೊಂಡಾವ, ಬೊಂಡ. ಅಂದ ಆ ಅಂದು ಬೊಂಡಾವಗೆ ಓ ಓ ಅಲ್ಲಿ ಅಲ್ಲದು ಪೋಯರ ನಾನೆ ಅಲ್ಲೇ ಮರ ಬಡ್ತನೆ ಮುದನಿ ಮುದನಿ ಬೂರ್ದು ఆయన ಕಾಲು ಪುಲಿತನಿಗೆ ಅಯ್ಯೋ. ಐಕ ಅಪ್ಪೆ ಪನೊಂದುಲ್ಲೇರೆ ಆ. ಈಗ ಮನಸ್ಸಿತ್ತು ನನ್ನಿ ಪರ ಅದೈ ಉಂಡಿಗೆ ಅವಳು ಆ. ಬರ್ತದೆ ದಡ್ಡ ಬೊಂಡದೆ ಪುಡಿಗೆ ಎಂಕ್ ಕೈಗೆ ಎಕ್ಕುನ ಬೊಂಡ ಅಂಡ ಕೊಯ್ಯುವೆ ಅತಿ ಮರಕು ಬರ್ತದೆ ಅಪ್ಪುಜಿ ಬಡತ್ತಿ ಅಂದ ಅಂದು ಅಪ್ಪಗನ ಬುಡ್ಲಿ ಬುಡ್ಲ. ಇದು ಬಂಡಿ ಲೆಕ್ಕನೆ ಆ. ಪಾತ್ರೆಡೆ ಸುಧಾರಣೆ ಪಾತ್ರೆಡೆ ಬಂದಿದ್ದೀನಿ. ಅತ್ತ ಆ. ಆವಡಿ ಆ. ಆ. ಧ್ಯಾನವು ಗಿರಿದಾಯಿತೆ ಶಂಕರ ಧ್ಯಾನವು ನಿಮಗಾಗಿತೆ ಶಂಕರ ಧ್ಯಾನವು ಗಿರಿದಾಗಿತೆ ಆಯಿತೆ ಆ. ಧ್ಯಾನವು ಗಿರಿದಾಗಿದೆ ಆ ಶಂಕರ ಧ್ಯಾನವು ನಿಮಗಾಗಿದೆ ಜ್ಞಾನವಿಲ್ಲದೆ ಹೋಯಿತೆ ಜ್ಞಾನವಿಲ್ಲದೆ ಹೋಯಿತೆ ಬಳಲುವದಾಯ್ತೆ ಬಳಲುವದಾಯ್ತೆ ಜ್ಞಾನವು ಗಿರಿದಾಗಿದೆ ಗಿರಿದಾಗಿದೆ. ಜ್ಞಾನವು ಗಿರಿದಾಗಿತೆ ಶಂಕರ ಜ್ಞಾನವು ಗಿರಿದಾಯಿತೆ ಓ ಆ, ಯಾವ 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 ತಾನೆ ಏ ಇನ್ನು ಮೊರೆ ತೋಜ ಅವ್ರ ಚೆಂಕ್ ಅಯ್ಯೋ ನಿನ್ನನೇ ತೋಡುಂದು ಬತ್ತನ ಯಾನು ಮಾಡೋದು ಒರ ಒಲಿ ಬಂದ ಕುಲ್ಲೆ ದಾನೆ ಅಂಡು ಇದು ಒಂದೇ ನಾಳ ಏದಟ್ಟು ನಾಳ ಏರಿಗೆ ಒಂದೇ ನಾಳೆ ಒಂದೇ ನಾಳೆ ಅಂದು ಇದು ಪಂಡಿನ ಪಾತ್ರ ಉಂಡೇ ಇಜ್ಜೆ ಇರೆಗ್ ಉಂಡಪ್ಪ ಆಹಾ ಕಾಲಿ ಮೋರಿಗೆ ತಕ್ಕ ಪಾತಿರ್ ನೀರು ದಾನೆ ಮಲ್ತೆ ಎಂಕ ಅರ್ಥ ಆಗ್ಬಿಡು ತಾನೆ ದಾನೆ ಕೀತ ಬಿಸಿರು ಬಿಸಿರು ಬರ ನಿಪ್ಪುವ ಆ? ಅಂದಿ ಓ ಮುಲ್ಪು ಅಡ್ಚಿದೆ ಏತದಿದಾಂಡು ಅಲ್ಪರ್ದು ಬರ್ಪರ ಮುಲ್ಪರ್ದು ಬರ್ಪರ ಪಿರಾವಡ್ದು ಬರ್ಪರ ಬರಿ ಹಿಡ್ದೆ ಬರ್ಪರ ಯಾನು ಕೆಕ್ಕಲು ಉದ್ದ ಬಲ್ತು ಬಲ್ತು ತೂದು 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 ಅಯ್ಯೋ ಕಾತಿನ ಏತದಿನ ಅಡ್ಡು ಅಲ್ಲಿಗೆ ಕೆಕ್ಕಲು ತೂತಾರೆ ಈರು ಅಂದೆ ಒಂದೆ ಉದ್ದ ಆತಂದ ಅಂದು ಅವು ಎಂಚಿನೇಕ್ ಎಂಚಿನೆಕ್ ಈರಿನ ಸಾದಿ ತೂದು ಉದ್ದ ಐನಿ ಪೊಕ್ಕಡೆ ಅತ್ತೆ ಎಕ್ಕಲ್ತು ತೂದು ಎಕ್ಕಲ್ತು ತೂದು ಇನ್ನ ಅಂಚನೆ ಐನಿ ಅವು ಓಹೋ. ಅಂದು ಯಾನ್ ಆತ್ ಪ್ರೀತಿರು ಇದನ್ನ ಕಾತನು ಕುಲ್ಲಗ ಆ. ಪಣ್ಣಾನಿ ಬರ್ರ ಈರು ದಾನ ಆತಿದೆ ನಿನಗೆ ನೀನು ಹೇಳ್ತಾಂಡಿ ಆ ಮೂಜಿ ದಿನ ಕರಿದು ಪೋಣ ಅಂದ ಮೂಜಿ ದಿನ ಅಂದು. ಪಂಡದು ಅಂದು. ಇದು ಇನಿ ಮೋನೆ ತೋಜ ಒಂದುಲ್ಲ ದತ್ತೆ ಯಾನ್? ಎಂಗ್ ಗೊತ್ತಾಂಡಿ ಆ. ಎಂಗ್ ಗೊತ್ತಾಂಡಿ ತಾನೆ. ಇದಕ್ಕೆ ಆ. ಆಯನವೇ ನೆನಪು ಇದಕ್ಕೆ ಏನ ಅವ ಆಯನವೇ ನೆನಪು ಇದಕ್ಕೆ ಏನ? ಆ ಶಂಕರನ ದೇವೇರಿ ಅಂದಪ್ಪ ಅಂದೆ ಆಯ್ನ ಪೂಜೆ ಮಲ್ತು ಅವಲೇ ಕುಲ್ಲು ಕೊಲ್ಲಿಯಾರಿ ಇರೆ ಅವಳು ಪೂಜೆ ಮಲ್ಪುನಾಗಲ್ಲ ತೋಜನೆ ಒಂಜಿ ಶಿವಲಿಂಗ ರಡ್ರಡ್ರ ಶಿವಲಿಂಗ ತೋಜ ಒಂದು ಅವಳು ಆತ ಉಂಡ ಅದು ಉಪ್ಪುನಂಜಿ ಅಂದೆ ಆಂಡಲ ಆಂಡ ಅಂಕ ನೆಂಪ ಒಂದತ್ತು ಈ ರಾಣಿ ನೆನಪ ಒಂದಿತ್ತು ಅಂದು ಅಂದ ಅಂದೆ ಪೂರ ಅರ್ಥ ಆಗ್ಬಿಡ್ತಾನೆ ಪಾತ್ರೆ ಹೊಡಿಚೆ ಪೋಲಿ ಅಂದಾದೆ ಅಂದಾದೆ ಎನ್ನ ಅವಸ್ಥೆ ಕೇಳು ರತಿ ಕೇಳಿ ಗೊದಗೂ ಬಾರಿ ಕ್ರೋಧವು ಯಾಕೆ ಕ್ರೋಧವು ಯಾಕೆ ಮತಿವಂತೆ ರತಿ ಕೇಳಿ ಕೊದಗೂ ಬಾರೆ ಕ್ರೋಧವು ಯಾಕೆ ರಾಣಿ ರತಿ ಕೇಳಿ ಗೊದಗು ಬಾರೆ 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 ಕ್ರೋಧವು ಯಾಕೆ ಬಾರೆ ಕ್ರೋಧವು ಯಾಕೆ ಮತಿವಂತೆ ದಯವ ತೋರಿ ದಯವ ತೋರಿ ಸತತ ನಿನ್ನನು ನಂಬಿ ವ್ಯಥಿಸುವದಾಯಿತೆ ಸತತ ನಿನ್ನನು ನಂಬಿ ವ್ಯಥಿಸುವದಾಯಿತೆ ಕಥೆಯ ತಾಳದಿರು ಬಾರೆ ರತಿ ಕೇಳಿ ಗೊದಗು ಬಾರಿ ಕ್ರೋಧವು ಯಾಕೆ ಮತಿವಂತೆ ದಯವ ತೋರಿ ರಾಣಿ ರಾಣಿ ಏನ ಈಶ್ವರ ದೇವೇರ್ನ ಕಂಟೆಳ್ಳುತ್ತೇನೆ ಭುಜಂಗ ತಲೆ ಬುಸ್ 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 ನೋಣೆ ಒಬ್ಬ ಒಬ್ಬ ಬರಂದ್ರೆ ಬರು ನಿನ್ನ ಜಡೆ ಮಾತ್ರ ಉಚ್ಚದ ಲೆಕ್ಕತ್ತು ಈಲ ಉಚ್ಚದ ಲೆಕ್ಕನೆ ಸ್ವಯಂಪಿಯರ ಸುರುವಲ್ತತ್ತ ಅವತ್ತು ಬೇಜಾರಾತ ನಿಂಗೆ ಇಂದ ಯಾನು ಮೂಜಿ ದಿನ ನಿಕ್ಕು ತೋಜಿ ಜೀಂದು ಇವನ್ಪ ಅಂದೆ ಎಂಕ್ ಮೂಜಿ ದಿನಲ ಈ ತೋಜದ ಯಾನ್ ಆಡೆ ಬೈದೇನಾ ಕರೆಕ್ಟಿಯ ಕರೆಕ್ಟ್ ಪ್ರತಿದಿನಲ ಕರೆಂಟ್ ನಿನ್ನನೇ ತೂಬುನೆ ಯಾನು ನಿನ್ನೊಟ್ಟಿಗೆ ಪಾತೇರ್ನೆ ಅಂದ ಎನ್ನ ಬಿಡಿತಿ ಹೆತ್ತಾವನ್ ಬಲ್ಲ ಇಲ್ಲ ಕತ್ತಲ್ ದಾನ ಪಾತಾರ ಬರ್ಜಿ ಅಂದು ಅಪ್ಪಗ ಏನಂದ ಪಿತ್ತು ನೀರೆ ಗತಿ ಬಂದ ಬಂತೆ ಅಂದ ಅಂತ ಪಿಸ್ರಲ್ ಪುಡ್ಚಿಂದು ಇನಿ ಒಂತ ಇರ್ತಿರ್ಗ ಅಂದ ಅಂದ ಶಾಸ್ತ್ರಿ ಬಂಡ ಶಾಸ್ತ್ರಿ ಅಯ್ಯೋ ಎನ್ನ ಬಂಗಾರ ಎನ್ನ ಮುದ್ದು ಎನ್ನ ಅಂದಪ್ಪ ಇಂದು ಹುಷಾರಾಗದ ಹುಷಾರಾಗದ ಬಂಗಾರದತ್ತಿ ಅಂದು ಆಯ್ತು ಪುನಃ ಪಲ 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 ಪುನಲಿ ಏನತ್ತದು ಎತ್ತಿಲೆಕ್ಕ ಬಲ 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 ಅಂದು ಒಪ್ಪ ಓ ದೇವರೇ ಅಂದಿ ಒಂದು ಇಲ್ಲ ಇಂದು ಅವರ ಬಂಗಾರದಾನೆ ಅವರ ಬಂಗಾರದಾನೆ ಇನ್ನು ಖುಷಿ ಜಾಗ ಅವ ವಜ್ರದ ತೂಪಿ ತೂಪಿ ನಿಕ್ಕು ತೂಯಾರ ಹೊರ ಬೊಕ್ಕ ಏರಿಯಾಗ ತೂಯಾರ ಹೊರ ಅಬ್ಬಾ ಅಲ್ಲಿ ಶಾಸ್ತ್ರಿಲೇ ಓ ಈರ್ನೆಂಕ್ ಸರಿಯಾ ಪಡ್ತಲೇ ಎನ್ನವು ನಿನ್ನೆಕ್ ಸರಿಯಾ ಪುಂಡಿಯ ಬಾರಿ ಪೊರ್ಲುದ ದಿನತೆ ಅದು ಎತ್ತೆ ಹಿಡಿತನದಾನೆ ನಡಿತನದಾನೆ ಈ ಎನ್ನೊಟ್ಟು ಪುತ್ತಿವಕ್ಕ ಅತ್ತ ಕೌಲ ಎನ್ನೊಟ್ಟಿಗೆ ಎತ್ತಿಲಕ್ಕ ಅತ್ತ ಅಂಚದಿ ಬಂಗಾರ ಉಲಾಯ್ದ ಕೊನೆ ಅಲ್ಲಿ ಅಪ್ಪ ಎಂಜಿನ ಬಂದಿಲ್ಲ ಅಲ್ಲಿ ಅವನಿ ಮಾರಿ ಸಂತ ಅಪ್ಪೆಲ್ಲ ಪಡ ಎಂಜನಿ ಎನ್ನ ಅಮ್ಮೆರಲ್ಲೇ ಪೊಡಿ ಅನ್ನು ಒಲ ಪುಲ್ಲಿ ಅಂದು ಇತಿ ಪೂರ ಪಾತೆರ್ನ ಪೂರ ಅಂದು ಇತ್ತೆ ಇಂದು ಏನು ಸರಿ ತೂತಲ್ಲ ಇರು ದಾನೇನು ಎಂಚಿನ ಎಂಜ ಸರಿ ತೋಡು ಅಯ್ಯೋ ನಾನು ತೂತನೆ ಸೀಸನ್ ತೂತ ಅದಕ್ಕೆ ಎನ್ನಿ ಪರಾಸೀರೆ ಅವಳು ಏರೇರು ನಾವು ಐನ್ ತೂತೊಂದು ಒಯ್ದೀನಿ ನಾನು ಓಹೋ ಅಪ್ಪೆ ಸರಿಯನ್ನು ಸೀರೆಲ್ಲ ಕೊರು ಪೂಜೆರು ಅಂದ ಅಂದೆ ನಮ್ಮ ಐಕೆ ಸೀರೆ ಕೊಂಡು ಕೊರ್ಪಾರೆ ಅಯ್ಯೋ ಸೀರೆಗೆ ದಾನೆ ಅವಡಿಯ ಈ ಎಂಕ್ ತಿಕ್ಕಿ ಅನ್ನ ಅಲೆ ಅಪ್ಪೆಗೆ ಒಂಜಿ ಸೀರೆ ಓಡುಗೆ ಐಕಲ ಒಂಜಿ ಮರ ಸೀರೆ ಅಂತ ಕೊರ್ಕೋ ಅಂದಿ ಶಾಸ್ತ್ರಿಲೆ ಆಂಡ ಒಂಜಿ ಅಪ್ಪೆಗೆ ಎಂಚಿನ ಬಡಲ ಕೊಂದು ಕೊರ್ಲಿ ಅಂಡ ಎಂಕ್ ಇಂಚಿನ ಬೇಕು ಒಂದು ಕೊರ್ಲು ಯಾನೇ ಪನ್ಪುನು ಎಂಚಿನ ಎಂಕ್ ಇಂದು ಕಾರ್ ಅಗೇಲ ಬೋಡು ಅಂದಪ್ಪ ಏ ಬರ ಸೀರೆ ತುತ್ತುನ ಪುಣ್ಯಕ್ಕಲು ಎತ್ತು ಅಗಲಗ ತೀರು ಆತ ಅಗಲಗ ಕಾರದೇಪಿಲ ಅಂತ ಉದ್ದೋಡು ಅಂಚತ್ತಿ ಅಲೆ ತಿರ್ತಪು ಪಟ್ಟಿ ಬರ್ಪುಂಡತ್ತಿ ಅವು ಬೋಡು ಅಗೇಲದ ಅಗೇಲ ಪಟ್ಟಿ ಅಂದೆ ಐದು ಐಟ್ ಬುಟ್ಟಿ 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 ಬೋಡು ನಮ್ಮ ಊರು ಬುಟ್ಟಿ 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 ಸೀರೆ ತಿಕ್ಕೊಡು ಅಂಡ ಸೀರೆ ಊದುಗಡ್ಡಿಲು ಒಟ್ಟನೇ ಕೊಡ ಬೊಕ್ಕೆಂಚಿನ ಅಲ್ಲಿ ಬಾನೋಡು ನಕ್ಷತ್ರ ತೋಜಿ ಅಂಚ ಸೀರೆ ಇಡ್ಲ ಅಂಚನೇ ಬೋಡು ಒಂದು ಅಂಚನೆ ಬೋಡು ಅಂದೆ ಅವಕ್ಕ ಸೀರೆದ ಬಣ್ಣ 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 ಅವು ಬದನೆ ಉಂಡತ್ತಿ ಬದನೆ ಅಂದು ಬದನೆದ ಬಣ್ಣ ಅಂಡ ಬದನೆ ಕಂತೋರ್ಪೆ ಬದನೆ ಕಜಿಪುಗ ಅತ್ತು ಬದನೆದ ಬಣ್ಣದವು ಬದನೆ ಕೊಡತಿ ಅಂದ ಅವು ಅಂಚಿನವೇ ಅಂಚಿನವೇ ಅಂಚಿನ ಬಣ್ಣದ ಬೋಡಾವೆ ಆವು ಸೀರೆ ಪತ್ತೊಂದು ಬಲ್ಲೆ ಅವೇ ನಾನು ಹೋಯ್ ದೂರ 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 ಎಂಚಿನ ಎಂಚಿನ ಮುಟ್ಟಬದಡಿ ಜೀರಿದರಿತ ಕಷಾಯ ಅಂತ ಬರಲ್ಲ ಒಂತೆ ಜೀರಿದರಿತ ಕಷಾಯ ಅಂತ ಬರಲ್ಲ ಜೀರಿದ ಅರಿದ ಕಷಾಯ ಬೋಪಿನ ಹತ್ತು ಶಾಸ್ತ್ರಿಲೆ ತಿಂಗಳಿಗೆ ಹೊರ ಬರ್ಪಿನವು ಓ ಶಾಸ್ತ್ರಿಲೆ ಓ ಬೇಜಾರ ಮಲ್ಪಡಿ ಒಂದು 4 ದಿನ ಬುಡ್ದು ಬಲ್ಲೆ ಅವೇ ಓಡನೆ ಬರೋಡುತ್ತಂದು ಬಣ್ಣ ಕೊಂಚ ಸೀರೆ ನೆನಪಿ ಪಡವೆ ನಿನ್ನ ಅಪ್ಪನ ಆ ಪಡ ಬರ್ತಾವೆ ಅವು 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 ದಾಲ ಮಣ್ಣಂದು ಮೂತಿ ನಡೆದು ಏನು ಫೋಡ ತುಂಡ ಪೂರ ಕೆಲಸ ಆತು ಇಂಥ ಒಂಜಿಲ ಕೆಲಸ ಆಯ್ತು ಮಣ್ಣ ದಿನಾಡು ಮಗ ಪೂಜೆ ಹೋಯ್ನೆ ಬರಿಯಾರಲ್ಲ ಅಂದು ಎಲ್ಲ ಹೋಗ್ಬೇಕು ಸುತ್ತು ಕಾನನದಲ್ಲಿ ತಿರುಗುತ್ತ ಸುತ್ತು ಕಾನನದಲ್ಲಿ ತಿರುಗುತ್ತ ಮತ್ತೆ ಬಾಗು ಬರಿಯುತ್ತ ಸುತ್ತು ಕಾನನದಲ್ಲಿ ತಿರುಗುತ್ತ ಮತ್ತೆ ಬಾಗು ಬರಿಯುತ್ತ ಚಿತ್ತ ಗರುಜಿತನಾಗಿ ದಿಣ್ಣನು ಸಂಸಾರನು ತ್ಯಾಗ ಮಲ್ತದು ಎನ್ನ ಬುಡದಿ ಲೀಲಲ್ಲ ಯಾನಲ್ಲ ಈತ ದೂರ ಬತ್ತ ಅನ್ಪುನಕ್ಲ ಮಾತ ಪಾತ್ರೆ ಕಂಡೆ ಕಾಳಾಸ್ತಿ ಎಂದು ಪನ್ಪ ಊರಿಗೆ ಎಂದು ಅಲ್ಪ ಒಂಜಿ ಓಲೊಂಜಿ ಗುಡಿಚಿಲ್ಡು ಅಲ್ಲೇನು ಕುಲ್ಲಾದು ಮಂಜಿದ ಬಡವನು ಕರಿಪೆರ ಬಡದು ಬೋಂಟೆ ದೇರು ಅಂದು ಪಂಡದ ಬೈದನೆ ಕಾಡುಗ ಬಗ್ಗೆ ಒಗ್ಗದು ಸುತ್ತ ತಿರುಗಿದಾನಗ ಒಂಜಿ ಮುರುಗ ಕಣ್ಣಿಗೆ ತಿಕ್ಕಂಡು ಭಾರಿ ಸಂತೋಷ ಅಂಡ್ ಐನ ಹಾಕದಾಯ್ತ ಮಾಸನು ಕೊಣದು ಇಲ್ಲಡೆ ಕೊರಡು ಒಂದು ಆಲೋಚನೆ ಮಸ್ತದು ಬೆರಿ ಪತ್ತಂಡ ಬಲಿಪುಡತ್ತವ ಕಂಡು ಸರಣನು ಬಿಡಲದುವೆ ಭೂಮಂಡಲಕ್ಕೆ ಬಿದ್ದೊಡನೆ ಕಣ್ಣಿಗೆ ಕಾಣದಾಯ್ತು. ಮಾಯ ಕಾಯಿಲೆಕ್ಕ ಕಣ್ಣಿಗೆ ತೋಜುಂಡು ಮುಟ್ಟ ಬೂರುಂಡು ಅಡಗ ಬಂದು ನಾವು ತಿಕ್ಕುಜಿ ಅಡ್ದು ತುಂಬ ಬಲಿಪುಂಡು ಇಂಚ ಭಾರಿ ದೂರ ಗಿಡ ತಂದು ಬತ್ತೆ ಕಣ್ಣಿಗೆ ತೋಜಿನ ತಂದೆ ಮರ್ಗ ತಿಕ್ಕುಜಿ. ಅಯ್ಯೋ ಬಡವು ಬಾಜಿಲು ಕತ್ತಲೆ ಒಂದು ಬತ್ತಂಡು ಹೊತ್ತು ಹೋಗಿತು ಕಾಣಿ ಗಿಲ್ದಿನ ತುತ್ತನ ಕಟ ಹೊತ್ತು ಹೋಗಿತು ಕಾಣಿ ಇಂದಿನ ತುತ್ತನ ಕಟ ಎನ್ನುತ್ತಾ ನಿಜಿಯಳು ಸುತ್ತಿ ಮಳೆಯೊಳು ಸುತ್ತಿ ಮಳೆಯೊಳು ಬಂದು ಗುಡಿಯೊಳಗಿತ್ತಲಿರನು ಹೊತ್ತು ಹೋಗಿತು ಶಿವ ಶಿವ. ಸಾಕಾಂಡು ಬಂಜಿದ ಬಡವು ಪೋಪನ ಸ್ಥಿತಿಜ್ಜಿ ಬಾಜಲಿಗೆ ಗತಿಜ್ಜಿ ಎನ್ನ ಬುಡಜಿ ಅವನು ಸಾದಿಯತ್ತು ತೂಪಲ ದಾನ್ನ ಇಂಚನೆ ಪೊರ್ತು ಕರಿಂಡು ಏತಾಣಂದು ತೂನಗ ಮೂರ್ದನ ಸೂರ್ಯ ಕಂತು ಒಂದು ಬತ್ತಿ. ಅಯ್ಯೋ ಒಂಜಿ ಕೊಡಿರದ ಬರಸ ಸರೆ ಮೇಯಿ ಪೂರ ಚಂಡಿ ಚಳಿ ಒಂದುಂಡು ಉಂತನ ಜಾಗ ಒಂದು ಗೊತ್ತಾಪುಜಿ ಎಂಚಿನ ಹಣ್ಣು ನನ್ನ ರಾತ್ರಿ ಒಂಜಿ ಕೊಡಿ ಕರಿದು ಬೊಕ್ಕದುಂಬು ಹೋ ಅಲ್ಪ ಒಂಜಿ ಗುಡಿ ತೋಜೊಂದುಂಡ ಸರಿ ಬರ್ಸೋದು ತಪ್ಪಾದು ರಾತ್ರಿ ಕಳೆಯರೆ ಒಂಜಿ ದೇವರೇ ಕೊರನ ಅವಕಾಶ ಬೊಲ್ಪನೆ ಒಂತೆ ಬರ್ತು ಜೆತ್ತದು ಬೊಕ್ಕ ಬೊಲ್ಪುಗ್ಲಾಕದು ಪೋಯಿ ಸ್ವಾಮಿ ಈಶಾನ ಪೂಜಿಬೇಕಾಚಿಯೋ ಬಂದು ಈಶಾನ ಪೂಜಿಬೇಕಾಚಿಯೋ ಬಂದು ವಾದವಾಗಿ ಗಾದಿಣ್ಣ ವೇಷವ ಕಂಡು ಈ ಜನ ಪೂಜಿಬೇಕಾಜಿಯೂ ಬಂದು ಕಾಶಿ ಒಂಜಿ ಪಾತೆರ ಬಂತೇರಿ ಈಶ್ವರ ದೇವರಿಗೆ ಬಿಲ್ವ ಪತ್ರೆ ನಾರಾಯಣ ದೇವರಿಗೆ ತುಳಸಿ ಪತ್ರೆ ಅಂದು ಎನ್ನ ಅಪ್ಪಾಯಿಗೆ ಮಾತ್ರ ತಾಪತ್ರೆ ಏಪತುಲ್ಲಾರ್ನ ತಾಪತ್ರೆ ಮುಗಿಯರಜ್ಜಿ ಮಾಣಿ ಈ ಪೋದು ಪೂಜೆ ಮಲ್ಪೊಡು ಬಂಡು ದಾರು ಪೋತೇರಿ ಪುಲ್ಲೆ ಕಾಂಡ ಚಲಿಟ್ಟು ಗಡ ಗಡ ನಡುಗುಂಡು ಕೋಲಿ ಕೆರಪನಕ್ಕೆ ತುಂಬು ಲಕ್ಕಿಯೇ ಚೌಲು ನೀರು ಮುರುಕಿಯೇ ಪೂಜೆದ ಹಣ್ಣು ಮಾತ ಪತ್ತೊಂದು ಬೈದೆ ಸರಿ ಬೊಲ್ಪುಲ ಆತಿಜಿ ಸರಿ ಕಣ್ಣುಲ ತೋಜಿ ಬೇಗ ಪೋದು ಪೂಜೆ ಮಾಡ್ತಾ ಬರ್ಬೇಕು. ಓಯ್ ಅಲ್ಲೇ ದೇವೇರ್ನ ಗುಂಡದ ಒಳಗೆ ಒಂಜಿ ಪೆರ್ಮರಿ ಹೋಗಿದ್ ಏತು ಉದ್ದ ಉಂಡಿ ಉದ್ದೋಗು ಜೆತ್ತೊಂದುಂಡು ಓಲೋ ಧರ್ಮಗ ಪೆತ್ತ ಮೀನು ತಿಕ್ಕದು ಪೋಡು ಐನು ನಿಂಗದು ಮುಲ್ಲು ಜೆತ್ತೊಂದುಂಡು. ಓಯ್ ಪೆರ್ಮರಿ ಅತ್ತಿಯವು ನರಮ್ಮನಿ ಅಂದು ಮೂಲ ಮತ್ತು ನರಮನೆ ಜೇಪುನು ಏರುಂದು ಏ ಹಾ ಗೊತ್ತಾಂಡಿ ಆ ಶಿವ ಶಬರವೇ ಚವತಾಳಿಯದು ಶಿವ ಆ ಶಿವ ಶಬರವೇ ಚವತಾಳಿಗಿಲ್ದು ತಾಳಿಗಿಲ್ದು ಬೇಸರಿಲ್ಲದೆ ತಾನು ಕುಳಿತಿಗನದು ಬೇಸರಿಲ್ಲದೆ ತಾನು ಕುಳಿತಿಗನಿಲ್ದು ಆ ಶಿವ ಶಬರವೇ ಚವತಾಳಿಗಿಲ್ದು ಬೇಸರಿಲ್ಲದೆ ಶಬರರಿಲ್ಲದೆ ತಾನು ಕುಳಿತಿಗನದು ಈ ಜನ ಪೂಜಿಪಿ ಕಾಚಿಯು ಬಂದು ಕಾಚಿಯೇ ಗೊತ್ತಾನ್ರಿ ಯಾನ್ ಎಲ್ಲಿ ಐಪುನಾಗ ಎನ್ನ ಅಪ್ಪಯ್ಯ ಕೆಲವು ಕತೆ ಮಾತ ಬನ್ನದಿತ್ತೇರಿ. ಆ ಕತೆ ಇತ್ತಂಕ ನೆನಪಾಂಬಿಡು. ಇವಾಗ ಕುರಾನ್ ಗೊತ್ತುಂಡ? ಕುರಾನ್ ಗೊತ್ತುಂಡ? ಪುರಾಣ. ಆ ಪುರಾಣ ಗೊತ್ತುಂಡ? ಐತೆ ರಾಮಾಯಣನ ಕತೆ ಗೊತ್ತುಂಡ? ರಾಮಾಯಣ ಏನೋ ತಿದ್ದಿರ ಹೊರಡು ಚೀರಾವ ಇಂಕೆ ತಪ್ಪುಂಡು. ರಾಮಾಯಣ 5 ಜನ ಪಂಚ ಪಾಂಡವರಿತ್ತನ ಗೊತ್ತುಂಡ? ರಾಮಾಯಣ ಅಂದ್ರಿ ಇದೇ ಕತೆ ಗೊತ್ತಿತ್ತು ಓಪನ್ಲಿ. ಐತೆ ಪಂಚ ಪಾಂಡವರಿತ್ತು ರಾಮಾಯಣ ಅತ್ತಾವು ಮಹಾಭಾರತ ಯಾನಿ ಓದಿನಾಗ ರಾಮಾಯಣ ಇಡ್ತಾರೆ ಐತುಕ ಮಾರ್ಲಾಗತ್ತಾಗ ಲಾಗಿಯರ್ ಹಾಕಲು ಐತಿ 5 ಜನ ಪಂಚ ಪಾಂಡವರು ತಂಡ ಪಂಚ ಐತೆ ರೀ. ಅರ್ಜಿ ಅರ್ಜಿನೇ ಅರ್ಜಿನ ಮನೆ ತಂಡ ಆ ಊರು ಬಿಡ್ದು ಕಾಡು ಹೋದು ತಪಸ್ಸಾತನ ತಂಡ ತಪಸ್ಸಾತನ ತಂಡ ತಪಸ್ಸ ತಿಗ್ದಾರ ಹೊರಡ್ತಿ ಬೆಚ್ಚ ತಪಸ್ಸಾತನ ತಂಡ ಅಣ್ಣ ತಪಸ್ಸಿಗೆ ಮೆಚ್ಚಿದ ಈಶ್ವರ ದೇವರು ಪ್ರಶಸ್ತ ತಂಡ ಪ್ರಶಸ್ತ ತಂಡ ಪ್ರತ್ಯಕ್ಷ ಪ್ರಶಸ್ತ ತಂಡ ದೇವರಾದ ಬತ್ತಿನತ್ತಿ ಶಬರಾರ್ನ ರೂಪಡು ಬರ್ತೀನಿ ಶಬರ ರೂಪಡು ಅವೇ ಶಬರ ರೂಪಡು ಬರ್ತೀನಿ. ಅಂಚೆನೆ ಈ ಕಾಶಿ ಮಾಡಿನ ಭಕ್ತಿಗೆ ಮೆಚ್ಚಿದ್ ದೇವರಿ ನಮೂನೆ ರೂಪಡು ಬತ್ತು ಮೂಲ ಜೆತ್ತವನ್ನ ದಾನ ಎಡ್ಡಾಂಡ್ರಿ ಯಾನ್ ಏಪಲ ಬತ್ತದ ಮೂಲ ಲಿಂಗ ಪೂಜೆ ಮಲ್ತಂದಿತ್ತೆ. ಇನ್ನು ದೇವರೇ ಮೂಲಿ ಪುನಗ ಲಿಂಗ ಪೂಜೆ ಮಲ್ಪದಾಯ ದೇವರಿಗೆ ಪೂಜೆ ಮಲ್ಪದುಕ ಪಾಪ ದೇವರಿಗೆ ಎಡ್ಡೆ ನಿದ್ರೆ ಬೈದಿಂದೆ. ದೇವರಿಗೆ ದುಂಬು ಪುಷ್ಪಾರ್ಚನೆ ಅಲ್ಪಡು. ಓ ಶಂಕರಾಯ ನಮಃ, ಓ ಓ ಅಂಜುಂಡಾಯ ನಮಃ, ಓ ಓ ಓ ಪಾಶುಪತಾಯ ನಮಃ, ಓ ಓ ಓ ಈಶ್ವರಾಯ ನಮಃ, ಓ ಓ ಶಂಕರಾಯ ನಮಃ. ಸುಮಾರು ಪೂವರಿಂದ ಇದು ದೇವರನ್ನ ಮೂಂಕುಗೂ ತಲ್ಲದು ಉಡುಪೆ ದೇವರಿಗೆ ಬತ್ತಿದ್ದೀವಳು ಮೂಲೆ ಇಪ್ಪಾಡು ಪಾಪ ದೇವರಿಗೆ ಅನ್ನ ಬತ್ತಿನೇ ಗೊತ್ತೇ ಇಜ್ಜಿ. ದೇವರಿಗೊಂಜಿ ಆರತಿ ಬತ್ತ ಹೊಡಿತೆ ಸೂ ಎಡ್ಡೆಜ್ಜಿಯವು. ಬಂಗ ಹಾಪುಂಡೆ ಯಾನ್ ಗಡಿ ಬಿಡಿ ಬಂದಾಗ ಕತ್ತಿನಿ ಬಿಡ್ದು ಅತ್ತೆ ತಾರ ತರಪೆರ ಕತ್ತಿಜ್ಜಿ ದೇವಸ್ಥಾನ ಕತ್ತಿ ಬಡ್ಜಿ ದೇವರನ ಮಂಡೆ ಈತು ಮಲ್ಲೆ ಉಂಡು ತಾರ ಎತ್ತದು ದೇವರನ ಮಂಡೆ ಒಂಜೇ ಬೆಟ್ಟು ತಾರ ಎತ್ತದು ದೇವರನ ಮಂಡೆ ಒಂಜೇ ಬೆಟ್ಟು ಅರುಗು ನೀನ್ಯಾರೆಂದು ಬೇಡಿದನವನು ಮೇಯ್ತದಾಲೊಂಜಿ ಕುಂಟುಜ್ಜಿ ಚೆಕ್ಕಿಳೊಂಜಿ ನೆಂಜಿನ ಎಂಚಿನ ನಾಯಿನ ಮೇಲ್ಗೆ ಬತ್ತ ಪಾರ್ದು ಇದ್ರೆ ಮಲ್ತೊಂದು ಈ ಶಿವನ ಅರ್ಚಕನು ಕಾಚಿತಾನೆಂಬವನು ಈ ಶಿವನ ಅರ್ಚಕನು ಕಾಚಿತಾನೆಂಬವನು ಈ ಜನನು ಪೂಜಿಸಿದರಾತೆಯ ನೀಯುವನು ಈಶನನು ಪೂಜಿಸಿದರ್ ಆಸೆಯನು ಈಯುವನು ಶ್ರೀಶ ಲಕ್ಷ್ಮೀಶ ಮೂರ್ಜಗದೀಶ ಕೇಶವನ ಪ್ರಿಯ ಸಖನ ಮನದೊಳಿನು ಕಾಶಿತಾನೆಂಬವನು ನಿಕ್ಕಲ ದಾನ ಸಂಬಂಧ ಎನ್ನ ಗುರ್ತಜ್ಜ ಅಪಾಯನ ಗುರ್ತಂಡ ನಿಕರೆ ಅಪಾಯ ಇಲ್ಲ ಕೈಲಾಸ ಶಾಸ್ತ್ರಿಗಳು ಹೋದಾತಂಡ ಇಜ್ಜಿ ಇಲ್ಲ ಕೈಲಾಸ ಕೈಲಾಸ ಶಾಸ್ತ್ರಿಗಳು ಅವ್ರನ್ನ ಪೂಜಾರಿ ಏನದಾರಿಂಚ ಕಾಶಿಮಾಣಿ ಕಾಶಿಮಾಣಿಯ ಹಿಡಿದೇ ಬತ್ತ ನಾನು ಪೂಜೆ ಗೊತ್ತೀನಿ ಪೂಜೆನ ಎಂಚಿನದ ಪೂಜೆ ದೇವೇರ್ನ ಪೂಜೆ ಒಳ್ಳೆ ಅಲ್ಲ ಅವನು ತೌಜುನು ಮುಟ್ಟಡಿಜಿ ಮುಟ್ಟ ನಾವಂದು ನಿಕ್ಕಲ ಮುಟ್ಟ ನಾವಂದು ಅವು ಮಣಿ ಅವು ಪೂಜೆಗೆ ಬೋಡಾಪುಂಡು ಅವು ತಾನಾಗಿ ಅವು ಹಣ್ಣುಕಾಯಿಗೆ ಮತ್ತೆ ಅವು ದೇವರಿಗೆ ಪೂಜೆ ಮಣಿ ಹಣ್ಣುಕಾಯಿ ಹಣ್ಣುಕಾಯಿ ಏಪಲ ಮಲ್ಪೇರುಂಡು ಪೂಜೆ ಏಪಲ ಮೂಂಜಿ ಬರ್ತು ಮಲ್ಪೇರುಂಡು ಮಲ್ತುಂಡ ಮಲ್ತುಂಡ ನಂಗೆ ಎಂಚಿನ ಮಾತ ಆಸೆ ಉಂಡು ಎಂಚಿನ ಮಾತ ಬೋಡು ಅಯ್ನ ಮಾತ ದೇವೇರು ನಂಗೆ ಕೊರ್ಪೇರಿ ಭಕ್ತಿಡು ಪೂಜೆ ಮಲ್ತುಂಡ ಏರು ಮಲ್ತಿಲ್ಲ ಕೊರ್ಪೇರು ಏರು ಮಲ್ತಿಲ್ಲ ಕೊರ್ಪೇರಿ ಅಂಚಂದು ಮಾತ ನಮ್ಮ ಜೀವನದ ಬಲ್ಲಿ ದೇವರಿಗೆ ಕೊರ್ನೆ ಇಟ್ಟು ಅರ್ಧ ನಮ್ಮ ದೇವರಿಗೆ ಕೊರ್ದು ಅರ್ಧ ನಮ್ಮ ಗೆತ್ತ ನೋಡು ದೇವರಿಗೆ ಕೊರಂದೆ ಕೊರ್ಪು ಎಂಚಿನ ಮಾತ ಕೊರು ಆರೋಗ್ಯ ಭಕ್ತಿ ಕೊರ್ಪುನು ನಂಗೆ ಎಂಚಿನ ದೇವರಿಗೆ ಕೊರಿಯರು ಆಯ್ತು ಅರ್ಧ ದೇವರಿಗೆ ಕೊರ್ಪುನು ಅಂದ ಎಂಕಿತ ಪೂಜೆ ಮಾಡ್ತಾನೆ ಎಂಕೆಲ್ಲ ಕೊರ್ಬೇರ ಮಲ್ಪಲ್ಲಿ ಅಂಡ ಈ ಪೂಜೆ ಮಲ್ಪೇರವಲ್ಲಿ ಹೌದಾನೆ ಈ ಜಾತಿಯು ಯಾನು ಜಾತಿ ಕಾಡ್ದೆ ಸೂದ್ರೆ ಯಾನು ಬ್ರಾಣೆ ಬ್ರಾಣೆ ಬನ್ಪುನಕ್ಕೆ ಅವು ಜನಿವಾರ ನಿಕ್ಕಲಿಗಿಜ್ಜಿ ಸೂತ್ರರಿಗಿಜ್ಜಿ ಆ ಪೂಜೆ ಮಲ್ಪಡೋಣ ಮಂತ್ರ ಮಾತಾಬೋಡು ಮಂಡೆ ಮಾತ ಅವಂಚಿನ ಅವಂಚಿನ ಗಂಧಾರಪ್ಪನ ಕಲ್ಲತ್ತು ಮಂಡೆ ಅವು ಪಟ್ಟಣಕ್ಕೂ ಮಣ್ಣ ಇಂಚಾನ ಮೂಜಿ ಬರ್ತು ಪೂಜೆ ಪೂಜೆ ಯಾನು ಪೂಜೆ ಮಲ್ಪೇರೆ ಬಲ್ಲಿ ಪೂಜೆ ಮಲ್ಪೇರೆ ಬಲ್ಲಿ ಇಂಥ ದೇವರನ್ನು ನೆನಪೇರನೆ ಬಲ್ಲಿ ನೆನಪಲ್ಲಿ ಪೂಜೆ ಮಲ್ಪೇರಲ್ಲಿ ಎಂಚ ನೆನಪುನಿ ನೆನಪಿನ ಕೊರ್ಪೇರ ಪೂಜೆ ಮಲ್ಪೋಡು ಅಂದ ಎಂಚ ಪೂಜೆ ಮಲ್ಪನ ಮಂತ್ರ ಗೊತ್ತು ಓಡಕ್ಕೆ ಹೆಂಗ್ ಗೊತ್ತು ಜಿ ಹೆಂಗ್ ಗೊತ್ತುಂಟು ಎಂಚ ಪನಾಯೆ ನಿಖಿಲ್ ಮಾತ್ರ ಮಂತ್ರ ಏರು ಏರು ಪನ್ಪುನಿ ಅವು ಎಂಕ ಅಪ್ಪಯ್ಯ ಬಂಡದೆ ಬರ್ತೇವೆ ಅಪ್ಪಯ್ಯ ಏರು ಶಾಸ್ತ್ರಲು ಅಪ್ಪಯ್ಯ ದಾನ ಹೊಡಿರೇದು ಅಪ್ಪಯ್ಯ ಅವಡು ಅಪ್ಪಯ್ಯ ಅಪ್ಪಯ್ಯ ಉಂಡು ಗುರು ಗುರುಲ ಅಂದ ಅಪ್ಪಯ್ಯ ಅಲ್ಲ ಅಂದ ಇರು ಶಿಷ್ಯ ಶಿಷ್ಯ ಅಂಚಂಡ ಎಂಕ ಕಲ್ಪಂಡ ಈ ಶಿಷ್ಯ ಅಪ್ಪೆ ಗುರು ಅಪ್ಪೆ ಯಾನ ಗುರು ಅಪ್ಪೆ ಈ ಶಿಷ್ಯ ಅಪ್ಪೆ ಇದು ಗುರು ಅಪ್ಪೆನಾ ಗುರು ಅಪ್ಪೆ ಅಲ್ಲ ಗುರು ಅಪ್ಪೆ ಗುರು ಅಪ್ಪನ ಎಂಕೊಂಜಿ ದಾನ ಕಲ್ಪ ಬರ ಎಂಕ ತಿಂಜ ಗೊತ್ತಿಜ್ಜಿ ಗೊತ್ತಿತ್ತು ನನ್ನ ಕಲ್ಪ ಒಂತೆ ಗೊತ್ತಿ ಅಪ್ಪಯ್ಯನ ಇರುವೇರು ಮಲ್ಲ ಪಾನೋಡ್ಚಾರಡು ಇಜ್ಜಿನ ಹಾಕುವನ ಗುಂಜಿ ಮೇಲೆ ಉಂಟು ಅವು ತಿರ್ತದಿಲ್ಲ ನಾನು ಪನ್ಲಕ್ಕೆ ಈಕೆ ನೋಡು ಉಂತೊಂದೇ ಪನ್ನೀರ ಕುಲ್ಲೋಡು ಕಾರ್ ಬತ್ತು ಬಡ್ಚಿ ಎಂಚಿನ ನಾಡು ಕಾರು ಕಾರು ಮೂಲುಂಟು ಬಡ್ಚಿ ಪತ್ತು ಹೊಡತ್ತ ಈ ಬಡ್ಚಿ ನೂಕುದು ಆಡುವ ಅಂಚಂಡ ಕುಲ್ಲು ಎಂಚಿನ ಬಚ್ಚಲಾರ ಪೇರ ಕುಲ್ಲುದನ್ನ ಬುಕ್ಕಂಚ ಅಂಚ ಅತ್ತು ಕೊಂಚ ಕ್ರಮ ಉಂಟು ಇಂದ ಇಂಚ ಕುಲ್ಲು ಕಾರದ ಮಿತ್ತ ಕಾರದಿಲ್ಲ ಏ ಅಣ್ಣ ಕಾರದ ಮಿತ್ತ ಅತ್ತು ನಿಕ್ಕ ಆವ ನಿಕ್ಕ ಬರ ಯಾನು ಪಾಪೆ ಪಾಪ ಇದು ಇಂಚ ಒಯ್ತು ಮಿತ್ತದಿಲ್ಲ ಪೊಲಿಂದ ಪೋರೆ ಕೈ ಮುಗಿ ಕಣ್ಣು ಮುಚ್ಚು ಎನ್ನ ಹತ್ತ ನಿನ್ನ ಬಾಯ್ ಬಿಡು ಆ ಬಾಯಿ ಬಿಣ್ಣಾಗ ಕಣ್ಣೆಲ್ಲ ಬಿಡು ಕಣ್ಣು ಬಿಡಲೇವಲ್ಲಿ ಯಾರು ಬಣ್ಲೆಕ್ಕನ ನೋಡು ಓ ಓ ಬಾಯಿ ಬುಂಡ ಓಂ ಪಣ್ಣರ ಅಪ್ಪುಜಿ ಪನೋಡು ಓ ಕಕ್ಕೋ ನಮ್ಮಲು ಬೊಕೆಂಚ ಓಂ ಓ ಓ ಓಂ ಓ ನಮ ನಮ ನಮ್ಮ ತಕ್ಲೇನ ನಮ ನಮ ಶಿವಾಯ ಓ ನಮ ಶಿವಾಯ ಶಿವಾಯ ಕಣ್ಣು ಬಿಟ್ರೆ ಅಲ್ಲಿ ಓಂ ಓಂ ನಮ ನಮ ಶಿವಾಯ ಶಿವಾಯ. ಉಂತಾರಲ್ಲಿ ಉಂತಾರಬಲ್ಲಿ ಬೊಕೆಂಚ ಐನು ಮತ ಬಂದೈಚಿ ಈತೆ. ಓಂ ನಮ ಶಿವಾಯ. ಓಂ ಮದ ಕಷಾಯ ಪರ್ದು ಸೈಲ ಬೊಕೆಂಚ ಓಮದ ಕಷಾಯ. ಓಂ ನಮ ಶಿವಾಯ. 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 ಓಂ ಜಯ ಜಯ ವಿರೂಪಾಖ್ಯ ಜಯತು ಕರ್ಮಾಧ್ಯಕ್ಷ ಜಯ ಶುದ್ಧ ಚೈತನ್ಯ ಜಯ ಪಾಲಿಸೋ ಎನ್ನ ಜಯತು ಕರುಣಾ ಸಿಂಧು ಜಯ ಭಕ್ತ ಜನಬಂಧು ಜಯ ಜಯ ಮಗ ದೇವನೇ. ತಂದೆ ಕೇಳೀಗ ಮನನೋದು ಇರುವಳು ಮಡದಿ. ತಂದೆ ಕೇಳೀಗ ಮನನೋದು ಇರುವಳು ಮಡದಿ. ಎಂದಿಗಾಗುವುದೋ ನಿನ್ನ ಕರುಣ ದೇವ, ಎಂದಿಗಾಗುವುದೋ ನಿನ್ನ ಕರುಣ. ತಂದೆ ಕೇಳಿ ಗಮನನೊಂದು ಇರುವಳು ಮಡದಿ, ಎಂದಿಗಾಗುವುದು ನಿನ್ನ ಕರುಣ. ಸಂದೇಹ ಮಾಡದೆ ಬೇಟೆಯನು ಅನುಗ್ರಹಿಸು, ಸಂದೇಹ ಮಾಡದೆ ಬೇಟೆಯನು ಗ್ರಹಿಸು. ಇಂದು ಶೇಖರ ದಯದಿ ನೀನು ತಂದೆ. ಜಯ ಜಯ ಆ ಜಯ ಜಯ. ಓ ಶಿವಪ್ಪ, ಓ ದೇವರೇ, ಎಂಕ ಅಮ್ಮೆರಿಜ್ಜೇರು ಅಪ್ಪೆಜ್ಜಿ ಬಂದುಜ್ಜಿ ಬಳಗಜ್ಜಿ ಏನನ್ನು ನಂಬುದು ಬತ್ತನಾಲ ಎನ್ನ ಬುಡೆದಿರುತ್ತಿಲ್ಲ. ಈ ಲೋಕಡು ತನ್ನ ಬುಡೆದಿನ ಬಂಜಿದಿಂಜಾರೆ ತೀರಂದನಾಯೇ ಬದುಕೇರೆ ಬಲ್ಲಿಗೆ ಆಂಡಲಾಯನು ಬದುಕದೆ. ಸ್ವಾಮಿ, ನನ್ನ ಬದುಕುನ ಸ್ಥಿತಿಟ್ಟಿಜ್ಜಿ ಎಂಕ್ ಬೋಂಡ ಬಂಜಿಗೆ ಬಡ್ಚಿ ಬಾಜಲು ಬಡ್ಚಿ ಎಂಕ್ ವಾ ಸೌಕರ್ಯ ವ್ಯವಸ್ಥೆ ಎಲ್ಲ ಬುಡ್ಚಿ ಅಂಡ ಏತೋ ದಿನೋಡ್ದಿಂಚಿ ಬಂಜಿಗಿಜ್ಜಂದೆ ಎನ್ನ ಕಂಡನಿ ವಾ ಸಾದಿಡೆ ಬರ್ಪೇರು ಎಂಚಿನ ಕೊಣರ್ಪೇರು ಎಂಕ್ ತಿನ್ನೆರ ದಾಯ್ದ ತಿಕ್ಕು ಒಂದು ಪಂಡದು ರಾತ್ರಿ ಪಗಿಲು ಕಣ್ಣು ಬಿಡುದು ಬಂಜಿಗೆ ಕುಂಟು ಕಡದು ಕಾಪುನ ಎನ್ನ ಬುಡೇದಿನ ಬಂಜಿಗೆ ದಾನ ಒಂಜಿ ವ್ಯವಸ್ಥೆ ಮಲ್ಪೆ ಸ್ವಾಮಿ. ಎಂಕ್ ಮಂತ್ರ ಗೊತ್ತುಜ್ಜಿ, ಎಂಕ್ ಜಪ ಗೊತ್ತುಜ್ಜಿ, ಯಾಗ ಮಲ್ಪೆರೆ ಗೊತ್ತುಜ್ಜಿ, ಎಂಕ್ ವಾ ವಿಚಾರಲ ಗೊತ್ತುಜ್ಜಿ ಸ್ವಾಮಿ. ಖಾಲಿ ಆ ಭಟ್ರು ಪಣ್ಪುನ ಒಂಜಿ ಶಬ್ದ ಮಾತ್ರ ಗೊತ್ತು, ಓ ನಮ ಶಿವಾಯ. ಐನು ಬುಂಡ ಪ್ರಪಂಚಡು ಯಾಗ ಯಜ್ಞ ದಾನ ತಪ ಓಲ ಮಲ್ತನೆ ಅತ್ಯಾನು ಎಂಕವು ಗೊತ್ತುಲ ಇಜ್ಜು ಸ್ವಾಮಿ. ಎಂಕ ಭೂಮಿ ಬಡ್ಚಿ ಬದುಕು ಬಡ್ಚಿ ಉನ್ಪು ಬಡ್ಚಿ ಕಾಡದ ವಾಸುಗು ಕಾಡದ ಸ್ಥಿತಿಟ್ಟು ಕಾಡದ ಜಾತಿದ ಎಂಕಲಿಗೆ ತಿನ್ಪುನ ಒಂಜಿ ಮುರುಗನ್ನು ಎಂಕ ಕೊರ್ತಂದಾಂಡ ಐನು ಕೆರೆದು ಎನ್ನ ಬುಡಿದಿನ ಬಂಜಿಲ್ನ ದಿಂಜಾದ್ವೆ ಯಾನ್ಲ ಎನ್ನ ಬಡವನು ನಿವಾರಣೆ ಮಲ್ತುವೆ ಸ್ವಾಮಿ. ಇಂಚನೆ ಕೊರೊಡ್ಚಿ ಎನ್ನ ಗುರುಕುಲು ಪಂತೇರು ದೇವರಿಗೆ ಕೊರ್ದು ಅರ್ಧ ಇದೆ ತೊನು ಬಂಡದು ಅಂಚಾದ ಎಂಕ್ ಬೋಲಾನ್ಲ ಇರು ಬೋಂಟೆನು ಒದಗಿಸದು ಕೊರಿಯಾಡ ತಿಕ್ಕಿನ ಮಾಂಸೋಡು ಅರ್ಧ ಇರೆಗೆ ಅನ್ನು ಒಪ್ಪಿಸವೆ ಸ್ವಾಮಿ, ಒಪ್ಪಿಸವೆ. ಓ ನಮೋ ಶಿವ. ಮುಂದೆ ಜೊತೆ ಹುಡಿ ಜರವ ಬಿಡ ಸಂದಿತ್ತು ಜೊತೆಯ ಇಡಿ. ಏತು ಪ್ರೀತಿ ಏತು ಮೋಕೆ ಪನ್ಪುನಕ್ಕೆ ಎಂಗ್ ಬಂಜಿಗೆ ದಾನಲ್ಲ ಕೊರ್ರು ಸ್ವಾಮಿಯಿಂದ ಯಾನ ಕಣ್ಣೀರು ದೆತ್ತದು ನಟ್ಟುನಗ ಆ ತಿಂಗಳದ ಬರ್ಪುಡು ತೋಜಿನ ಹೆಂಚಿನ ಓ ಮೇರದ ಕಿಡ್ನಿ ಅತ್ತ ಛೇ ಇನ್ನು ದೇವೇರು ಕೊರ್ನ ಪ್ರಸಾದ ಅಂತ ಬಂಡದು ಅಯ್ನ ಹಾಕದು ಪಂಡಿ ಪಾತ್ರದಲ್ಲಿ ಕನ ಅರ್ಧನಿಗೆ ಕೊರ್ಪೆ ಸ್ವಾಮಿ. ಬಡತನದಿಲ್ದಾಗ ಬೇಡ ತಾಕೆಡದಿಗ ಜಚಿಗಳನಾಗ ಮೃಡನಡಿ ಗರ್ಪಿಸುತ್ತಂದು ತನ್ನೊಡೆಯನಿ ಪಾಲಿಪುದೆಂದು ಬಡತನದಿಲ್ದಿಗ ಬೇಡ ದೇವ. ಗತಿಜ್ಜಿಯಿಂದ ಪನಪನ ಪೊರ್ತುಡು ಈರುಲ್ಲರನ್ನು ಎಂಕ್ ನೆನಪಾಂಡು ಎಂಕ್ ಒಂಜಿ ವ್ಯಕ್ತಿ ತೋಜಪಾಂಡು ಇಲ್ಲನೆ ನಂಬುದು ಪ್ರಾರ್ಥನೆ ಮಲ್ತದು ಪಂಡಿನ ಪರಕೆದಲ್ಲೇ ಕೊನೆ ನಾನು ಸಂದಾಬೆ ಅಂತ ಅನ್ಪನ ಪೊರ್ತುಡು ಎಂಕ್ ತೋಜಿನ ಮೇರ್ದ ಕಿನ್ನಿಲಿನ ಕೆರ್ದು ಸ್ವಾಮಿ ಅರ್ಧವಾಸಿ ಕೊಣತದು ಇರಿಗೆ ಸಮರ್ಪಣೆ ಮಲ್ತದೆ ಏನಡ ಬೇತೆ ಕೊರಿಯರ ದಾಲಜ್ಜಿ ನೇನೆ ಕೊರ್ಪೆ ಅಂದ್ ಪಂತನಿ ನಾನು ಅರ್ಧ ಅಂಶನೂ ಏನನೇ ಕಾತೊಂದು ಈತನ ಬುಡದಿಗೆ ಕೊಣದು ಕೊಲ್ಲು ಬರ್ಪೆ ಸ್ವಾಮಿ ಎಲ್ಲ ಬರ್ಪೆ ಇನ್ನು ಸೇವೆಯನ್ನು ಬೊಕ್ಕರ ಮಲ್ಪೆ ಬರ್ಪೆ. ಯಾನು ಚಳಿ ಬತ್ತಿನಾಯಿ ಈರು ಬರ್ಸ ಬತ್ತೊಂದುಂಡು ಮುಲ್ಪ ತೋರೊಂದುಂಡು ನೀರು ಇರ ಮೇಲ್ಗೆ ಬೂರೊಂದುಂಡು ಅಪಗ ಗೊತ್ತಾಂಡು ಯಾನೊಂಜಿ ಕೆಲಸ ಮಲ್ಪಂದೆ ಬತ್ತೇಂದು ಏನಡ ಬೇತೆ ದಾಲೇಜ್ಜು ಸ್ವಾಮಿ ಇತ್ತು ನೊಂದೊಂಜಿ ಕುಂಟು ಈ ಬರ್ಸೋಗಿರು ನೆನಪುನು ಸರಿಯತ್ತು ದಯಪಂಡ ಜನಕ್ಕುನ ಪಾಪದಕ್ಕನ ನಂಬಿನಕ್ಕನ ಮನಸ್ಸಿಗೆ ಇಂಬು ಗರ್ಪುನ ಸ್ವಾಮಿ ಇರು ಈರು ಬೆಚ್ಚಗೆ ಇಪ್ಪಡು ನೀನು ಇರಿಗೆ ಅರ್ಪಿಸದೆ ಬರ್ಪೆ ಸ್ವಾಮಿ ಸ್ವಾಮಿ ಜಯ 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 ಜಯ. ಜೀವನು ಪರಮಾಪ್ತದಿಲ್ಲಗಿ ಹರುಷಗೊಳಿಸಲು ತ್ವರೆಯೊಳಕ್ಷಣ ಹರುಷಗೊಳಿಸಲು ತ್ವರೆಯುಳ್ಳಕ್ಷಣ ಪರರಿಗರಿಯದ ತೆರದಿ ಭೂಸುರವೇಷ ಧರಿಸಿ ಭೂಸುರವೇಷ ಧರಿಸಿ ಭಕ್ತರು ನಮ್ಮೊಂದುಳ್ಳರ ಆಕನ ಕಷ್ಟನು ದೂರ ಮಲ್ಪುಡ ನಾವು ದೇವರನ ಕರ್ತವ್ಯ ಅಂಚಾದೆ ಕೈಲಾಸುಡುತ್ತಿನ ಯಾನು ಇತ್ತೆ ಬ್ರಾಣ ರೂಪಡು ಬೈದೆ ದಾಯಗಿ ಏನನ್ನೇ ಭಕ್ತರು ನಮ್ಮೊಂದುಲ್ಲೇ ದಿನ್ನೆ ಆಯನ ಕಷ್ಟನು ಪರಿಹಾರ ಮಲ್ಪರಿಗಾತ್ರ ಬೈದೆ ದೇವರು ಪಂಡ ಇಂಚಿನ ಪಂದ ಗೊತ್ತಿಜ್ಜಿ ಅಲ್ಲಿ ಎನ್ನನೇ ಲಿಂಗಾಯನ ಲಿಂಗೋಗು ಆಯೆ ಆಯನ ಕುಂಟುನು ಪಾಡ್ದು ಪೋತೆ ದಯ ದೇವರಿಗೆ ಚಲಿ ಆಪುನು ಒಂದು ದೇವರು ಫಂಡ ದಾದಂದ ಗೊತ್ತುಜ್ಜಿ ಆಯನ ಸರಿಯಾದ ಪರೀಕ್ಷೆ ಮಲ್ಪಡ ಪನ್ಪಿನ ಉದ್ದೇಶೋಡೆ ಇತ್ತ ಬ್ರಾಣ ರೂಪಡ್ ಬೈದೆ ಸೀದಾ ಪೋಪೆ ಆಯನ ಇಲ್ಲಡೇಗಿ. ಇಲ್ಲಡೇರೋ ಇಲ್ಲಡೇರಿ ಯಾಣಿ ಪ್ರಾಣಿ ಇದು ಶೇಖರ ಬದಲು ರೂಪದಿ ಬದು ನಿಂದಿರೆ ಕಂಡು ಲೀಲನು ಚಂದದಿ ವಂದಿಸುತ್ತ ಪೇಳ್ದಳು ಚಂದದಿ ವಂದಿಸುತ್ತ ಪೇಳ್ದಳು ಮಲ್ದಗಾಸದನಿ ಅಲ್ದದಿಯು ನೀವಿಲ್ಲೈತರೆ ಆನಂದದಿ ಭಯ ದುಃಖ ಪೋದವು ಎನ್ನ ಭಯ ದುಃಖ ಪೋದವು ಸಲ್ದರು ಜನದಿ ಧನ್ಯನಾದೆನು ಸಲ್ದರು ಜನದಿ ಧನ್ಯನಾದೆನು ಪೇಳಲಿ ನಿಲ್ಲು ಕಂಡು ಲೀಲಳು ಕಂಡು ಲೀಲವು ಆ ಕೈ ಮುಗಿಂಡೆ ಸ್ವಾಮಿ. ಲಕ್ಷ್ಮಗ ಹಿರಿಯರು ಆಶೀರ್ವಾದ ಮಲ್ಪಡು. ಇರನ್ನು ತೂನೈಗ ಮನಸ್ಸು ದುಃಖ ಬೇನೆ ಬೇಜಾರು ಪೂರ ಮಾಯಾದ ಪೋಂಡು ಅತ್ತು ಮಿತ್ತು ಮೇಗಿ ಮೊಲ ಕೊಡುದು ದೇವೇರೆ ಎನ್ನ ಎನ್ನ ಚಾವಡಿದ ಬಾಮುಗು ಜತ್ತು ಬತ್ತೇರಾ ಪನ್ಪುನಂಚ ಒಂದುಂಡು ಮನಸ್ಸಿಡೆ ಸ್ವಾಮಿ. ಓ ಏರಿ ಏರಿ ದೂರ ಪೋಪುನಾರು ಸಾದಿ ತತ್ತದು ಬತ್ತಾರ ಅತ್ತದಾಲ ಕಜ್ಜ ಇತ್ತದು ಬತ್ತಾರ ನನ್ನ ಪೋಪುನಾಡಲ ಒಂಚಿ ಪೋಪುನಾರು ಪನ್ವರೇ ಸ್ವಾಮಿ. ಲಾಲಿಸು ಲೀಲಾ ಲಾಲಿಸು ಲಾಲಿಸು ಲೀಲಾ ಲಾಲಿಸು ನಿಲ್ನಯ ಪತಿ ದಿನ್ನ ತಾನು ಲಾಲಿಸು ನಿನ್ನಯ ಪತಿ ದಿನ್ನ ತಾನು ಆಲಸ್ಯಗೊಳ್ಳದೆ ಎನ್ನೊಡ ನಿನ್ನು ಆಲಸ್ಯಗೊಳ್ಳದೆ ಎನ್ನೊಡ ನಿನ್ನು ಲೀಲೆಯೊಳು ಸುರಿದನುದು ಕಾರ್ಯವನು ಲೀಲೆಯೊಳು ಸುರಿದ ಒಂದು ಕಾರ್ಯವನು ಜಾಲವಲ್ಲಿದು ಬೇಡೆ ಮಾತ ಕೇಳಿದನು ಜಾಲವಲ್ಲಿದು ಒಂದು ಮಾತ ಕೇಳಿದನು ಲಾಲಿಸು ಲೀಲಾ ಲಾಲಿಸು ಲಾಲಿಸು ನಿನ್ನಯ ಪತಿ ದಿನ್ನ ತಾನು ಆಲಸ್ಯಗೊಳ್ಳದೆ ಎನ್ನೊಡ ನಿಲ್ಲು ಲಾಲಿಸು ಲೀಲಾ ಯಾನಿ ಸ್ವಾಮಿ ಈತ ಅಪ್ಪಣ್ಣ ಎಲ್ಲ ಗುರ್ತ ಉಂಡು ನಾಡಿರೆಗೆ ಹೆಂಗ ಗುರ್ತಾಜ್ಜಿ ಲೀಲಾ ಪನ್ಪುನಾಲ್ ಮುಲ್ಪ ಉಲ್ಲಾಲ್ ಪನ್ಪುನ ಮಾತ್ರ ಗೊತ್ತು. ಏರು ಪಂಡೇರ ಯಾನ್ ಕಾಡು ಸಾಧಿದೆ ಬರುಂದಿತ್ತೆ ಆತನಾಗ ಒಂಜಿ ನರಮ ನಿನಲ್ಲೆತ್ತೆ ಅಹೋ ನಂದು ಲೆತ್ತದ ಪಂಡೆ ಯಾನ್ ದಿನ್ನೆ ಪಂಡದ್ದೆ. ಓ ದಿನ್ನೆಗೆ ಅವು ಎನ್ನಾರು ಅಂದ ಆನೆ ಲೆತ್ತದ ಪಂಡೆ ಸ್ವಾಮಿ ಇಂಕ ಇಲ್ಲಡೆ ಬನ್ನಗ ಮಸ್ತ್ ಪೊರ್ತಾಪುಂಡು ಈರು ಒಂದುವೇ ಸಾದಿ ಪೋಪುನಿಂದ ನಾಂಡ ಮುಲ್ಪ ಒಂಜಿ ಗುರ್ಚಿಲುಂಡು ಅವಳು ಎನ್ನ ಬುಡಿದಿ ಲೀಲಾ ಪನ್ಪುನಾಲು ಉಳ್ಳಾರೆ ಅಲ್ಲಿ ಒಂದೊಂದು ಗಂಟೆನು ಕೊಂದು ಕೊರ್ಲಿ ಎಂದು ಪಂಡೆ. ಸ್ವಾಮಿ ಓ ಒಂದು ಗಂಟು ನಿನ್ನ ಕಂಡನಿ ಎಂಕ ಕೊರಿಯರ್ ಎಂದು ಕೊರಿಯರ್ ಅನ್ನಂದು ಒಂದು ಸತ್ಯತಿ ಸತ್ಯಪ್ಪ ಯಾನ್ ಗೆತ್ತೊನಲ್ಲತಿ ಗೆತ್ತೊನಂದೆ ಕೊರ್ಲೆ. ಮದನಗರ ಪಾಲಿಸಿದ ಮನದ ಸಂಶಯವಿಲ್ಲ ಮದನಗರ ಪಾಲಿಸಿದ ಮನದ ಸಂಶಯವೆಲ್ಲ ಒದಗಿ ನೀವು ಪರಿಗಾರವಾಯ್ತು ಪರಿಗಾರವಾಯ್ತೀಗ ಮುದದಿ ಗಡುಗೆಯ ಮಾಡಿ ಪದವ ಬರವ ನೀಗಿಸುವಿ ಮದನಗರ ಪಾಲಿಸಿದ ಮನದ ಸಂಶಯವಿಲ್ಲ ಪರಿಗಾರವಾಯ್ತು. ಓಂ ಸ್ವಾಮಿ ಓ ಒಂದು ಕಾನಡು ತಿಕ್ಕಿನೆ ಕೊರ್ನಿ ಎದಕ್ಕಿಂದ ಕೊರಿಯರು ಲೀಲಾ ಪನ್ಪುನಲ್ಲಿ ಈ ಏತ ಇಕ್ಕೆ ಸ್ವಾಮಿ ಓ ದಾನೆ ಸ್ವಾಮಿ ಏನನ್ ಪರೀಕ್ಷೆ ಮಲ್ತಂದುಲ್ಲ ರೀ ದಾಯ್ ಪಂಡ ಉನ್ಪುಲ ಪುಂಡಿ ನುಪ್ಪು ಹೊರ್ತದ ಪುಂಡಿ ನುಪ್ಪುಗು ಬಡಾದು ಬೋಂಟೆನು ದೇರದು ತಿಕ್ಕಿನ ಮುರ್ಗೊಲೆನು ಕಂಟದು ಅವನ ಸೂಟು ಪಾದು ಸುಡ್ದು ತಿನ್ಪುನಗುಲು ಎಂಕುಲು ಸ್ವಾಮಿ ಅಂಚಿತ್ತಿನಲ್ಪ ಪತ್ತಿ ಬಂಗಾರ ತುತ್ತೈತಗು ಸೀರೆ ಉನ್ನೆನ ಪೂರ ಕಂತಿಯನ್ನ ಕೈಟು ಕೊರ್ದು ನಿನ್ನ ಖಂಡನೆ ಕೊರ್ನಿಂದು ಪನೊಂದುಲ್ಲರತೆ ದಾನೆ ಸ್ವಾಮಿ ಕಾಡುದ ಪೊಣ್ಣು ಮೋಲು ಮೊಲೆ ನಿಂಚಾನಲ್ಲ ಮಂಗೆ ಮಲ್ಪೊಲಿ ಬಣ್ಣ ಎಣ್ಣಿಯರೇ ಇರಿ ಸ್ವಾಮಿ ಎಂಕುಲು ಕಣ್ಣು ಕಣ್ಣುಡು ತೂಪಿನಿ ಕೈಟು ಮುಟ್ಟುನ ಬುಡ್ಲೆ ಕನ್ನಟ್ಟು ಎನ್ನುನ ಯೋಗ್ಯತೆರ ಎಂಕಲಿಗೆ ಇಜ್ಜು ಸ್ವಾಮಿ ಉಂದೇನಿ ತಾಯಿ ಸ್ವಾಮಿ ಪರೀಕ್ಷೆ ಮಲ್ಪಾರೆ ಪರೆರೆ ಬದುಕಿಗೆ ಆಸೆ ಪಣ್ಣಗುಲು ಎಂಕುಲತ್ತೆ ಪರೆರೆ ಸೊತ್ತು ಎಂಕಲೆ ಅಗತ್ಯ ಹೆಚ್ಚಿ ಎಂಕುಲು ಒಂಜಿ ದಿನತ ಮಟ್ಟಿಗೆ ಬುಡ್ಲೆ ಜೀವಮಾನಿ ಇಡೀ ಬೆಂದಿಂಡಲ ಎಂಕಲಿಗೆ ಒಂದು ಪಡೆಯರೆ ಸಾಧ್ಯ ಹೆಚ್ಚಿ ಅಂಚಾದೆ ಕೈ ಮುಗಿದು ಪನ್ಪೆ ಎನ್ನಡ ಸುಳ್ಳು ಪನೊಡ್ಚಿ ಎನ್ನಾರ್ನು ಕೊರ್ನಿಂದ ಪಣ್ಣನ್ನ ಯಾನು ಗೆತೊನಿಯರ ತಯಾರಿಜ್ಜಿ ದಾಯಿ ಪಣ್ಣನ ಎನ್ನರಿಂದ ಅವಿನ ಕೊರಿಯರ ಸಾಧ್ಯಲ ಹೆಚ್ಚಿ ಅಂಚಾದೆ ಅವಿನ ಪತ್ತೊಂದು ದಯಮಲ್ತು ಮುತ್ತು ಪೋಲೆ ಸ್ವಾಮಿ ಅಂಚನ ನಿಕ್ಕು ನನಲ ಅನುಮಾನ ದಿನ್ನೆ ಕೊಡ್ತೇ ಪನ್ಪುನ ಹತ್ತಂದಿ ಪನ್ಪುನ ಎನ್ನಾರು ಕೊರಿಯರ ಸಾಧ್ಯಲ ಇಜ್ಜಿ ಸ್ವಾಮಿ ಯಾನ್ ಎಣ್ಣೆ ಅಫಗನೆ ಇಂದ ಒಂದು ಕುಂಟದ ಗುರ್ತ ಉಂಡ ಒಂದು ಎನ್ನಾರಲ್ಲ ಒಂದು ಆಯನೇ ಕೊರ್ನಿ ಎನ್ನ ಪಡೆದ ಅನುಮಾನ ಮಲ್ಪಲೆ ಐಕಾತ್ರೆ ಒಂದೇನು ತೋಜಾಲೆ ಖಂಡಿತ ನಂಬಲ್ಲ ಆಯನೆ ಪಂತಿನ ನಡ ಅಪ್ಪಂದಂಡ ಒಂದು ಎನ್ನಾರು ಕೊರ್ನಿ ಅಂಚಂಡ ಉಳ ಆಯನೇತ ಸ್ವಾಮಿ ಉಂದೇನೆ ಈ ಗುರ್ತ ನೀರು ಕೊರಿಬಕ್ಕ ನನ್ನ ಮನಸ್ಸು ಸಂಶಯ ಇಜ್ಜಿ ಸ್ವಾಮಿ ಬಾಚಿರ್ಗದಲ್ಲ ಬೋಡಿ ದೂರಡ್ದು ಬತ್ತಿನಾರಿ ಬುರ್ಚಿ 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 ಅಂಚಂಡ ಎನ್ನಾರು ನನ್ನ ಬರ್ಪುನ ಪೊರ್ತಾಂಡು ಆಯ್ನಾತ್ ಬೇಗ ಈ ತುತ್ತೈತನ್ನು ಪುರ ಪಾಡೊಂದು ಅರೆಗ್ ಬೋಡೈಪುನಂಚಿನ ಅಟಿಲನ್ನು ಮಲ್ತದು ಅರ್ನ ಸಾಧನೆ ಕಾತೊಂದು ಸ್ವಾಮಿ. ಕುಂತಿದ ಬೇರೆ ವಾ ಕ್ರಾಯ ಅದೇ ನಾನು ಒಂದು ಬಣ ಉಂಡೇರಿ ಚರ್ಚೆ ಮಲ್ತದು ಮಲ್ತದು ಮಲ್ತು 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 ಇಂಥ ಒಂಜಿ ಇನ್ನೊಂದು ಬಣ ಘನ ಬತ್ತೆ ಸೀರೆ ಬಂಡ ಸೀರೆ ಎನ್ನ ರಾಣಿ ಈ ಸೀರೆನು ತುತ್ತೋಡು ಒಂಜಿ ಮೆರೆಯೋಡು ಇಂಚಿನ ಸೀರೆ ನಮ್ಮ ಈ ಊರುಡೆ ಕಾಳಹಸ್ತಿಡೆ ಏರೆಲ್ಲ ಇಜ್ಜಿ ಎನ್ನ ರಾಣಿಗೆ ಬಡದು ಕಾಣ್ತಾನೆ ಆಡಪುಂಟ ಫೋನಾಗ ಒಂತೆ ಬಂಜಿ ಗಟ್ಟಿ ಮಲ್ತಾನ ಅಣ್ಣ ನಮ್ಮ ಅಕ್ಲಿನ ಬೇತೆ ಒಯ್ಕಲ ಉಪಯೋಗ ಮಲ್ತನಲ್ಲ ಅಕ್ಕಲ್ನ ಇಲ್ಲ ಒಣಸೊಂಜಿ ಬಗೆ ಮಲ್ಪ ದುಃಖ ಮಾತಾಪುಂಡು ಅಂದ ಎಲ್ಲ ಸೋಜ್ಜರತ್ತ ಬಲ್ಲ ಜಲ ಆಯ ಊಲ್ ಸೈತದೇನು ಅಣ್ಣ ಇಂಕು ಇಂಜಿ ಬಗೆ ಗೊತ್ತುಂಡು ಉಲ ಎಡ್ಡೆ ಕೊಜಪು ಅಡ್ಡ ಬಜಿಲ್ ಇಂಜಿನ ನಿಂದು ಸರಿ ಬಾಟ್ಕಾಯಿ ತಿಂದದು ಇನಿ ರಾಣಿಗೆ ಬೋಡ ಬೋಡ್ಚ ಬೋಡ ಬೋಡ್ಚ ಆತು ಸುಖ ಕೊರ್ಜಿನಂಡ ಯಾನು ಕೈಲಾಸ ಏನ ಅಪ್ಪ ಎಡ ಬಂತೆ ಎಂಕೊಂಜಿ ಸಾಲು ಕನತು ಕೊರಡ ಅಪ್ಪ ಅಂದು ಅಂಚ ಅಪ್ಪಯ ಪೇಟೆ ಓದಿತ್ತೇವೆ ಎನ್ನ ಮಗೆ ಸಾಲು ಪಾಡೋಡೊಂದು ಭಾರಿ ಪೊರ್ಲದ ಓಯ್ ಒಂದು ಸಾಲತ್ತು ಒಂದು ಪಟ್ಟೆ ಸೀರೆ ಒಂದು ಏರೆಗೆ ಎನ್ನಮ್ಮಗದಾಲ ಅಪ್ಪಯ್ಯ ಪಟ್ಟ ಸೀರೆ ಕಣತೆ ಕೊರ್ಪುಜೇರಿ ಓಲಾಂಡ ಮಗ್ಗದ ಸೀರೆ ಅಗ್ಗಾಗ ತಿಕ್ಕಂಡ ಇತ್ತದ ಐನೇ ಕಣತೆ ಕೊರ್ಪುನು ಒಂದು ಏರೆಗೆ ಎಕ್ಕೊತ್ತಾಡು ಎನ್ನ ಅಪ್ಪಯ್ಯ ಎನ್ನ ಅಮ್ಮಗ ಮೋಸ ಮಾಡ್ತಿದ್ದು ಆ ರಾಣಿಗೆ ಕೊರಿಯಾರ ಬೋಡಾದಿಂದೇನೆ ಕಣತ ದಿನ ಅದಿಪ್ಪೋಡು ಇತ್ತ ಒಂಜಿ ಮಂಗ್ಯಾಲ್ ಬೋಡು ಅಪ್ಪ ಉಳಾಯಿ ಬಜ್ಜಿಲು ಕೊಜಪು ಪೊರ್ಲು ತಿನ್ನೊಂದಿಲ್ಲೇರು ಆರೆ ತಿಂದು ಬರ್ಪನೆ ದುಂಬೊಂಜಿ ವ್ಯವಸ್ಥೆ ಮಲ್ಪೆ ತುಕೋ. ಅಪ್ಪಗೆ ಗೊತ್ತಾಂಡು ಏನ ಬೇರಿತ ಚರ್ಮ ಇಪ್ಪೇರು ಗಟ್ಟಿ ಅಂಡು ಅದು ಅಲ್ಲ ಅಪ್ಪಯ್ಯ ಮತ್ತೊಂದು ಇಲ್ಲೇನು. ಬಂಜಿ ಇಂಜುಂಡು ಬಂಜಿ ತಿಂಜಿ ಬೊಕ್ಕ ಬೊಕ್ಕ ಬಡವು ನಂಗೆ ಬೇತೆ ಬಡವು ಆಯ್ನಾತು ಬೇಕಾ నేను ಮತ್ತೊಂದು ತೂಕ ರಾಣಿ ನಾಡೆಗೆ ಓಪೆ. ಮುದದಿ ಪದಗಂಬರವದ ನುಟ್ಟುಕೊಳಿತಲ ಚದುರಬೇಕಾದಂತ ಆಭರಣವ ತೊಟ್ಟು ಮೊದಲು ಬೇಟೆಗಾಗಿ ಹೋಗಿಯ ದಿನ ಒದಗಿ ನೀವು ಬಂದು ಕರೆಗೆ ದಿಣ್ಣನು. ಸ್ವಾಮಿ ಬರ್ತಾರೆ, ಬಲೆ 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 ಸ್ವಾಮಿ, ನೇ ಅಡಿಗೆ ಆತಂಡೆ ಬಲೆ ಒನಸ್ ಮಲ್ಪಲೆ ಬಲೆ. ಅವು ಸೀರೆ ಬಜಿ ಸೀರೆ ಅತ್ತು ಪಟ್ಟೆ ಸೀರೆ ಅಲ್ಲಿ ಏನಿದು ಏನಿದು ಬೇಡ ಮನ ಏನಿದು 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 ಬೇಡು ಬೇಡು ನೀ ಮಾನಿನಿ ಮನದನ್ನೇ ಮಾನಗಾನಿಗಿದೇನು ಕೈದನಿ ಮಾನವಂತೆ ಇದೇನು ಪಂಪೆ ಲೀಲಾ ಕೋಡೆ ಆನಂದಿನನ್ನು ಬಿಡ್ದು ಪೋಯಿನೆ ಅಂದು ಒಂಜಿ ದಿನದ ವ್ಯತ್ಯಾಸ ಕೋಡೆ ತಿಲಕ ನಿಜ್ಜೈ ಅಲ್ಲಿ ಆಯ್ತಾ ಸಿಂಗಾರ ಬರಾತೆ ಬಂಗಾರ ನಿಂದಿಂದ ಮುಲ್ತುಲಿ ನೆತ್ತಿ ಬಕ್ತಲೆ ಉಂದಿತ್ತಲೆ ಸೊಂಟ ಸೀರೆದಲೆ ಈ ಬಾರಿ ಪೊರ್ಲಾಪುಣತೆ ಪೊರ್ಲಾಪು ನಡೆದ್ರೆ ಬಾರಿ ಮಲ್ಲಲಾತ ಐತೆ ಲೀಲಾ. ಕೋಡೆ ಬೊಲ್ಪು ಮುಟ್ಟ ನಮ್ಮ ಬಡವೆ ಬಂಜಿಗದಾನೆ ಬಾಜೆಲ್ಗದಾನೆ ಕುಲ್ಯರೆಂಚ ತುತ್ತು ಬುದೆ ಪೆಂಚ ಅಣ್ಣ ನನವಿಜ್ಜಿ ದಾಯಿಗಿಜ್ಜಿ ನೋಲ್ತ ಬತ್ತಂಡು ಏರು ಕೊರಿಯರು ಈ ಮಲ್ಲಾಸ್ತಿಗೆ ಅರ್ಥ ಸ್ವಾಮಿ ಪತಿದೇವಲಾಲಿಸೈ ಕತಿತಾಳದಿರು ಪೀಳ್ವಿ ಪತಿದೇವಲಾಲಿಸೈ ಕತಿತಾಳದಿರು ಬೀಳ್ವಿ ಅತಿಶಯದ ವೃದ್ಧ ಪೂಸುರ ರಾಗ ಬಂದು ಅತಿಶಯದ ವೃದ್ಧ ಭೂಸುರ ರಾಗ ಬಂದು ಪತಿದಿಣ್ಣ ನಿತ್ತಿಗನು ಪರಿಗ್ರಹಿಸು ನೀನು ಪತಿದಿಣ್ಣ ನಿತ್ತಿಗನು ಪರಿಗ್ರಹಿಸು ನೀನು ಇದರ ವ್ಯಥೆ ಬೇಡ ನಿನಗೆನ್ನುತ್ತ ತೆರಳಿದನು ಇದು ಇದರ ವ್ಯಥೆ ಬೇಡ ನಿನಗೆನ್ನುತ್ತ ತೆರಳಿದನು ನಿಂದು ಪತಿದೇವ ಲಾಲಿಸು ವ್ಯತ್ಯಾಸವನ್ನು ಕೆಣ್ಣೊಂದಿಲ್ಲ ಎಂದು ಒಲ್ತು ಬತ್ತಂಡು ಏರು ಕೊರಿಯರು ಒಯ್ಕ ಬಡದು ಕೊರಿಯರು ಎಂಚದೆ ತೊಂಡ ಎಂಚ ಬತ್ತಿನ ಒಲ್ತು ಬತ್ತಿನ ನಾವೀರೆ ಗೊತ್ತುಪ್ಪಡೈತಿ ಹೆಂಗ್ ಗೊತ್ತುಜ್ಜಿ ಈರೆ ಕೊರ್ತಿನವತೆ ಸುಳ್ಳುವನ್ ಬನ ಏರಿ ಯಾನು ಕೋಡೆ ಪೋಯಿನೆ ಇನಿ ಬತ್ತೊಂದುಲ್ಲೆ ಬರಂದೆ ಪುನಗ ಕೊರಪುನ ಕ್ರಮ ಎಂಚ ಆಂಡ ಈರು ಕೊರಿ ಕೈಯಾರೆ ಕೊರ್ತನ ಅತ್ತು ಕೊರ್ದು ಕಡಪುಡ್ದು ನಾವು ಯಾನ ಯಾನು ಕನಟುಲ್ಲೇನ ಎಚ್ಚರಿಗೆಲ್ಲ ಎಂಕೆ ಗೊತ್ತಾಪುಜಿ ಯಾನು ಕಡಪುಡ್ದುಜಿ ಯಾನು ಕೊರ್ತುಜಿ ಏನನ್ ಪಕ್ಕಡೆ ಪರೀಕ್ಷೆ ಮಲ್ಪಡ್ಚೀರು ಸತ್ಯ ಬಲ್ಲೆ ಒಂದು ನೀರು ಕೊಡ್ತೀನಿ ಅಂದಾತ ಬನ್ಲೆ ಯಾನು ಕೊರ್ತುಜಿ ಲೀಲಾ ಪೊಕ್ಕಡೆ ನಡ ಬತ್ತೆ ಹೊಡ್ಚಿ ಸ್ವಾಮಿ ದಾಯಿಗೆ ಇಂಚ ಬನ್ ಬರ ಇಂಕ ಅರ್ಥ ಒಂದಿಚ್ಚಿ ಯಾನು ಈ ಚಾವಿಡ್ ಕುದೊಂದು ಈ ಜಾಲ್ಡ್ ಕುದೊಂದು ಪುರಂಚರ ಪೊರ್ತಡು ಒರಿ ಬ್ರಾಣೆ ಬತ್ತೇರಿ ಬತ್ತಿನ ಮಾತ್ರ ಅತ್ತೆ ಕೈಟು ಕುಂಟು ಕಂಟನು ತುಂಬೊಂದು ಬತ್ತಿನ ಆರು ಏನಲ್ಲ ಲೆತ್ತದ ಎನ್ನ ಕೈಕ್ ಕೊರ್ದು ಇಂದಾ ಒಂದು ನಿನ್ನ ಕಣ್ಣನೆ ಕೊರ್ತೀನಿ ಎಂದು ಪಂಡೇರಿ ಆತು ಪೊರ್ತುಗೆ ಅನ್ನು ಸಂಶಯ ಇಡು ಇಜ್ಜಿಯನ್ನ ಕಣ್ಣನೆ ಒಂದಿನ ಕೊರಿಯರ ಸಾಧ್ಯ ಇಜ್ಜಿಂದ ಪನ್ನಗ ಅಂದು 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 ಬಂದ ಅಂತು ಗೊಂತುನು ತೋಜಾದು ಏನನ್ನು ಒಪ್ಪಿಸೇರಿ ಲೀಲಾ ಸ್ವಾಮಿ ಅತ್ತು ಲೀಲಾ ನಿನ್ನ ಮನಸ್ಸಿಡಿತ್ತು ಈ ಬಾಜೆಲು ಏರಾ ಶ್ರೀಮಂತರು ಬತ್ತೇರು ಯರಾಮಲ್ಲಕಲು ಬತ್ತೇರು ಐನು ಪಡೆಯುಡು ನಾಂಡು ಎನನು ಎನನು ಮರತ್ತ ಈ ನಿನ್ನ ಶೀಲನ್ನು ಕಳೆಗೊಂಡ ಮಲ್ಲಸಿಗೆ ಬಲಿ ಆಯಲಿಲ್ಲ ಮಲ್ಲಸಿಗೆ ಬಲಿ ಆಯ ಅಂಚಣ್ಣ ಯಾನು ಕೊರತೆ ಕಲ್ಲದ ದೇವರಿಗೆ ಕೈ ಮುಗಿದಾಲು ಯಾರತ್ತೆ ಎನ್ನ ಬದುಕಲು ದೇವರದಿತ್ತು ನಾವು ಈರೇದು ಎನ್ನಿನಾಲು ಹಿರಣ್ಯ ಪುರ್ತಿಯನ್ನು ಜೀವಂಚಿ ಸ್ವಾಮಿ ಒರಿ ಪಂಡಿ ಒಂದು ವೇಳೆ ಯಾನು ಮಣ್ಣನ್ನು ಮಣ್ಣಾದ ಪೋಯಂದಳ ಈರು ತೆಲ್ತಿನಾಲ್ತ ದುಪ್ಪುಡದು ಬಯಕಿನಾಲು ಲೀಲಾ ಒಂಜಿ ಏರಾವರಿ ಗುರ್ತಂಚಂದನೆ ಬರ್ತದೆ ಒಂದು ದಿನ ಕಂಡ ನೀ ಕೋರಿ ನಿಂದ ಬಂಡಿ ಬಿಟ್ಟುಗೆ ಮಾನವತಿ ಪೊಣ್ಣು ದೆತ್ತನು ಅಲ್ಲ ಲೀಲಾ ಇದಕ್ಕೆ ನನ್ನಲಾಗೆ ನಿಮಿತ್ತ ಸಂಶಯತೆ ಎಂಕ ಸಾಕ್ಷಿ ಬೋಡು ಎನ್ನ ಶೀಲದ ಮಿತ್ತಿರೆ ಸಂಶಯತೆ ಇಜುಂಡದ ಇದೆ ತೊಂಡ ಸಾಕ್ಷಿನಿ ಯಾನು ಕೊರ್ನನ್ನ ಒತ್ತನ್ ವರತೆ ಖಂಡಿತ ಒತ್ತನ್ವೆ ಉಂತುಲೆ ಉಂದೆ ಹೊಲ್ತು ಬರ್ತಂಡಿ ಲೀಲಾ ಯಾನು ಕೊಂಚ ಪುರಪುನಾರ ಕೊರಿಯರಿಂದ ಪಂಡತೆ ಆರು ಕೊರಿನ ಅಂತುಗೊಂತು ಉಂದೆ ನಾ ಯಾನು ಇಜ್ಜಿ ಎಂಕ್ ಗೊತ್ತಿಜ್ಜಿ ಎನ್ನ ಕಣ್ಣನೆ ಕೊರಿಯ ಸಾಧ್ಯಜಿಂದ ಬಂದ್ಪುರ ಪೊರ್ತಡು ನಾ ಒಂದು ನಿನ್ನ ಕಣ್ಣನೆ ಕೊರ್ತಿನಕ್ಕೆ ಸಾಕ್ಷಿ ನಿನ್ನ ಕಣ್ಣನ ದೋತ್ರ ಉಂದನಿಗೆ ಗೆತ್ತಲ್ಲ ಉನ್ ತೂಲ ಅಂದ್ ಬಂದು ಕೊರಿಯ ಉಂದೆನು ಕೊರಿ ಬಕ್ಕಲ್ಲ ಯಾನ್ ನಮ್ಮಂದೆ ಕುಲ್ಲಡೆ ಸ್ವಾಮಿ ಇತ್ತ ಬಂದೆ ಜಗದೀಶನೇ ದೇವಾದಿ ದೇವಾನಿ ನಹುದಯ್ಯ ಈಚ ದೇವಾದಿ ದೇವಾನಿ ನಹುದಯ್ಯ ಈಚ ದೈವ ಬೇರಿನ್ನಿಲ್ಲ ಕಾಯೋ ಪರಮೇಶ ಭಾವ ಜಗರ ದೇವ ದೈತ್ಯ ವಿನಾಶ ಭಾವ ಜಗರ ದೇವ ದೈತ್ಯ ವಿನಾಶ ಪಾವನ ಮೂರುತಿ ತ್ರೈ ಜಗದೀಶ ಈಶನೇ ಜಗದೀಶನೇ ದೇವಾದಿ ದೇವಾನಿ ನಹುದಯ್ಯ ಈಶ ದೈವ ಬೇರಿನ್ನಿಲ್ಲ ಕಾಯೋ ಪರಮೇಶ ಈಜನೇ ಜಗದೀಜನೇ ಈಜನೇ ನಂಬರೆ ಸ್ವಾಮಿ ಎರಡ ಬೇತೆ ಜಲಸ್ತ್ರ ಇಜ್ಜಾಂಡು ಈ ಕುಂಟುನು ಯಾನು ದೇವರಿಗೆ ಅವಳು ಪೊದೆತ್ತದು ಬರ್ತದಿತ್ತೆ ಕಾಳಹಸ್ತಿ ಅಲ್ಪೊಂಜಿ ದೇವಸ್ಥಾನ ಅಲ್ಪಯಾನ ರಾತ್ರಿದ ಪುರ್ತುನು ಜೆತ್ತದಿ ಪುನಗ ಏರೋವರಿ ಪೂಜೆ ಮಲ್ಪುನಾರಿಗೆ ಆರು ಬತ್ತದ ವಿಚಾರವನ್ನು ಪಂಡೇರು ಆದ್ರೆ ನಾನು ನೆನೆತ್ತೆ ಸುಗಿತ್ತೆ ನಾ ಅಲ್ಪ ಕೊಣತದೀತ ನಾವು ಮೇರ್ದ ಮಾಸ ಆ ದೇವರು ಕೊರ್ನವು ಪಿರ ಬನ್ನಗ ಲೀಲಾ ಸ್ವಾಮಿ ಆ ದೇವೇರ ಮಂಡಿ ನೀರು ಬೂರು ಇರಗೆ ಚಳಿ ಒಂದು ಪಂಡದು ಈ ಕುಂಟುನು ಆ ದೇವೇರನ ಮೇಲಿಗೆ ಅನುಪೋದಿತ್ತದ ಬತ್ತದಿತ್ತೆ ಸ್ವಾಮಿ ಅಪ್ಪನ ದೇವೇರಿಗೆ ಪುದತಿನಂಜನ ಕುಂಟು ಆ ಬೆರಳನ್ನ ಕೈ ಟೆಂಚ ಸ್ವಾಮಿ ಬೆರಣ ಹತ್ತು ಲೀಲಾ ಓಕೆ ದೇವೇರೇ ನಮ್ಮ ಮಿತ್ತು ಕಣ್ಣಿಕರ ಪಡೆದು ನಿನ್ನ ಕಷ್ಟನ್ನು ತೂದು ಕಿಂಚಿತ್ನನ್ನು ಕೊರಡು ಒಂದು ಪಂಡದು ಬ್ರಾಣ ರೂಪಡು ಬತ್ತದು ಎನ್ನ ಪುದರಡು ಕೊರ್ತೇರಲಿಲ್ಲ ಸ್ವಾಮಿ ದೇವರು ಕೊನ್ನ ಪ್ರಸಾದ ಲೀಲಾ ಅಪ್ಪ ನಂಡ ನಮ್ಮಿನಗನಿಗೆ ದೇವರ ಕೈ ಕೊರ್ಪುದೇರಿ ಇಮ್ಮು ಕೊರ್ದು ಕೈ ಕೊರ್ದು ಕಾಪೇರು ಬಂದ್ಪುನ ಸತ್ಯ ಅದು ಪೋಡು ಅಂದು ಲೀಲಾ ನನ್ನ ಎಲ್ಲ ಜೀವನ ಪಾವನಾಂಡು ಸ್ವಾಮಿ ಯಾನು ಉಂತಿನ ಮಣ್ಣು ಪಾವನಾಂಡು ದೇವರನ್ನೇ ಕಣ್ಣು ತೂಪಿನ ಯೋಗ ಇರೇರ್ದವರ ಎಂಕಿ ತಿಕ್ಕಿಂಡು ಲೀಲಾ ಒಂಜಿ ಗಳಿಗೆ ಯಾನು ನನ್ನ ಮರತದೆ ನಿನ್ನ ಮಾನದ ಮಿತ್ತು ಯಾನು ಅನುಮಾನ ಮಲ್ತೆ ಸ್ವಾಮಿ ಯಾನು ಮನ್ನಿ ಪಡು ಈರೆಂಗೆ ಕೈ ಮುಗಿಯರೆ ಬಲ್ಲಿ ಸ್ವಾಮಿ ಏಪಲ ಇರ್ನ ಖಾರ ಮುದೆಳ್ಳಿತ್ತದ ಇರ್ನ ಕಾರು ಪತ್ತದ ಬದುಕೊಡು ಐನಾಲಿ ಯಾನೆ ದಾಯ ಪಣ್ಣ ನಂಡ ಕಂಡನೆ ಕೈ ಮುಗಿಯಡ ಬುಡಿನ ಆಯುಷ್ಯ ಕಡಿಮೆ ಅಪ್ಪುಣಿಗೆ ಎಂಕ ಆಯುಷ್ಯ ಹೆಚ್ಚಾವಡುಂದ ಅತ್ತೆ ಆಂಡ ಇರು ತೆಲ್ತೊಂದು ಪಡುನ್ ಪುನವ ಎಂಕ ಆಸೆ ಆಂಡ ಸ್ವಾಮಿ ಒಂಜಿ ಕಂಡನೆ ಗೊತ್ತಾಂತ್ರ ಪೊರ್ತುಡು ಪದ್ಯ ಬಂಗಾರನ ಬುಡಿದಿ ಪಾಡೊಂದು ತಿರುಗಿ ಅಲ್ಲೊಂದು ಅಂಡ ಗೊತ್ತಾಂತ್ರ ಕಂಡನೆ ಸಂಶಯ ಪಡು ನೆಟ್ಟದಾಲ ಆಶ್ಚರ್ಯ ಹೆಚ್ಚಿ ಸತ್ಯ ಯಾನ್ಲ ಏನೇ ಮಲ್ತನೆ ಇತ್ತಂದ್ರೆ ತಿನ್ನಿಡತ್ತೆ ನಂಕದನ ಬೇತೆ ದೇವರಿಜ್ಜಿ ಶಿವಪ್ಪ ಓಂ ನಮಃ ಶಿವಾಯ ಆತ ಮಾತ್ರ ಅತ್ತೆ ಬೋಡು ಬೋಡಾಪು ನಂಚಿನ ಅಡಿಗೆದ ವಸ್ತುಗಳನ್ನು ಕಂತು ಕೊಡ್ತೇನೆ ಅಡಿಗೆ ಮಲ್ತದೀತೆ ಬಲೆ ಸ್ವಾಮಿ ದೇವರನ್ನ ಪ್ರಸಾದ ಅತ ಒಂಜಿ ಪೊರ್ತು ಒಂಜಿ ಸಮಯ ಒವ್ಲ ಇಜ್ಜಿ ಪನ್ಪೆ ಶಾಸ್ತ್ರಿಲೇ ಬತ್ತನ ಓಲ್ಡ್ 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 ಒಂದು ಸೀರೆ ಕೊರದು ಬಂತೀರಿ ಸೀರೆ ಹೊಣ್ಣಗಲಿ ಗುಂಡು ನಕಲಿ ವಾವ್ ಇಂಜಿ ಮರಲಿಯ ಕೊರ್ಲಿ ಓಂಡಿ ಒಂದು ಸೀರೆ ಎತ್ತ ಓ ಒಂದು ಅವು ಸೀರೆನಾ ತುಪೆ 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 ಒಂದು ಒಂದು ಸೀರೆ ತುತ್ತೋಡ್ತೇನೆ ತುತ್ತೋಡು ಅಪ್ಪ ನೆನಕಿಪ್ಪು ನೀವು ಇತ್ತಿಲ್ಲ ನಾಚಿಗೆ ಆಪುಜಿ ಏನಿಗೆ ಎಂಕದ ನಾಚಿಗೆ ಪೊಣ್ಣತ್ತ ಅಂಚತ್ಯ ಈ ಸೀರೆ ಗಿದುತ್ತದು ಬೊಕ್ಕೈನ ತುತ್ತೋಳು ಅಂಚೆ ಅಣ್ಣನೇ ಬರಲು ಯಾರು ಬರಣ್ಣ ಬರೀ ತುತ್ತುವೆ ಇಂದೇ ಇದು ಮುಳುಕುಲ್ಲಿ ಕಣ್ಣು ಮುಚ್ಚಲಿ ತುಯದವಲ್ಲಿ ಓ ಪವ್ವ ಏತು ತಿನ್ನು ಏತು ಕೊಡ್ತಾರೆ ಶಾಸ್ತ್ರಿಲಿಂದಕ್ಕೆ ಅಯ್ಯೋ 200 ಬಣವಿಯಾ 200 ಅಯ್ಯೋ ಕಡಿಮೆ ಜಿ ಭಾರಿ ಏತು ಜರಿ ಉಂಡದ ನೈಟ್ ಸಾಧಾರಣ ಅಂದಿ ನಮ್ಮ ಪೇಂಟೆಡ್ ಈ ತೆಡ್ಡೆ ಸೀರೆನೇ ಇಕ್ಕಡು ಇಂಚಿನ ಸೀರೆ ತಿಕ್ಕೋಡು ನನ್ನ ನಿನ್ನ ಭಾಗ್ಯ ಯಾನ ಏರ್ಲ ಇಂಚಿನ ಹಾಳಾದ ಬಯ್ಯರೇ ಇರಿ ಇದು ಏತು ಏತು ಜನಕ್ಕೆ ಮೋಸ ಬರಿ ಇರಿಂಚ ನಾಯಿ ಜೆಪ್ಪನ ಒಂಜಿ ಗೋಡಿನ ಬತ್ತೊಂದು ಬರ್ತದೆ ರಾಣಿ ನಿಕ್ಕಿಯಾನ ಸೀರೆ ಕೊಡ್ತಿದೆ ಸೀರೆ ಕೊಡ್ತಿದೆ ಇರು ಸೀರೆ ಇರಸಿ they ಮರ್ಯಾದೆ ಬಲ್ಪೆ ಯಾವ ಇರ ಸವಾಸ ಯಾವ ಎಂಕ್ ಇಂದದೆ ಎಂಚಿನ ಸೀರೆನೆಲ್ಲ ನೂತು ತೋರ್ವೆ ಏರು ಎನ್ನ ಇಲ್ಲದ ಮಾಣಿನವೇ ಇಂದು ಕೆಲಸ ಬೇತೆ ಏನು ಮಾಣಿ ಅಂದಪ್ಪ ಆತ ಜೋಡಲ್ಲಿತ ಆಯ್ ಹೆಬಗೆ ಬಂಡರಣ ಹೆಬಗೆ ಅಂದ್ ಇನ್ನು ಮತ ಇಂದು ಮತ ಗೊತ್ತಾಪಡೆ ಹೇಗೆ ಗೊತ್ತೇ ಏತೆಟ್ಲ ಬುದ್ಧಿ ಅತ್ತ ಆಯನ ಕೈಕ್ ತಿಕ್ಕೊಡು ಆಯನ ಒಂಜಿ ಕೈ ತೋಡಿಂಕ್ ಬಿಡು ಅಂದೆ ಎಂಚಿನ ಸೀರೆ ಬಿಡು ನಿಕ್ಕಿ ಎಂಚಿನ ಎಂಚಿನ ಬೋಡು ಶಾಸ್ತ್ರಿಲೇ ಇತ್ತೆ ಅವ್ವಾನ್ಲೈತಿ ಎಲ್ಲ ಕೊಣತು ಕೊರುವಾರು ಅವ್ ಒಂದೇ ಇಂದೇ ತೂಲೆ ಕಂಠಕಾಭರಣಿಲ್ಲದಾಯಿತು ಕುಂಠಿತಾಗಿತು ಆಸೆಯು ಕಂಠಕಾಭರಣಿಲ್ಲದಾಯಿತು ಕುಂಠಿತಾಗಿತು ಆಸೆಯು ತಂಟಬೇಡದರಿಂದ ತನಗಿಲ್ನುಲ್ಟೆ ಸುಖವು ಉಂಟೆ ಸುಖವೋ ಉಂಟೆ ಸುಖವೋ ತಿನ್ನಟ್ಟು ಮಾತೇರ್ನ ಕೆಕ್ಕಳು ತೂನಾಗ ಎನ್ನ ಕೆಕ್ಕಳಲ್ಲಿ ಇತ್ತಿನ ಆತು ಆತು ಒಂದು ಆಸೆ ಮಲ್ತು ನಿತ್ತು ಯಾನು they ಒಪ್ಪದ ಇಂದು ಅಯ್ಯೋ ದೇಬೇರೆ ಎಂಕೊಂಜಿ ಕಂಟಿ ಹಾರ ಪಾಡೋಡು ಒಂದು ಬಾರಿ ಮಲ ಆಸೆ ಉಂಡಿಯೇ ಪುಂಜನಕಲ್ದ ಒಂಜಿ ಪಾತ್ರೆ ಉಂಡು ಬಂಗಾರದ ಕಡಪಿ ಕಲ್ಲು ಕೊರಂಡ ಇನ್ನು ಕಂಟಲಿಗೆ ಕಟ್ಟೊಂಡು ಬೇರೆ ಅವ ಆಸೆ ಐತಿ ಒಂಜಿ ಆಸೆ ಯಾರು ಬೇತಗಳೆಲ್ಲ ಪನ್ನೀರ್ ಉಂಡಾ ಯಾನ್ ಎರಡನೇ ಪನೋಡ್ಚಿ ದಯಾ ಎಂಕ್ ಏದು ಬುಂಡ ಬೇತಿ ಏನು ಪಲ್ಲಿ ರತ್ನ ಕುಲ್ಲಾಯನ ಬಂಗಾರದ ಒಂಜಿ ಸರಿಯಾಯನ ಹಾರ ನಿಕ್ಕು ಯಾನ ಕಂತ ಕೊರ್ಪೆ ಮಲಗುರುಪರಿ ಅಂದು ಅಂದೆ ಅಂದು ಏನು ಬಂಗಾರ ಇನಿ ಆ ಬಲೆ ಅವು ಶಾಂತಿ ಹೋಮ ತೊಂದರೆ ಅವು ಅಭಯ ಅಂದು ಅಭಯ ಓ ಅಭಯ ಓ ಬೇಡೆ ಬೇಡೆ ಬೇಡ ಇಂಜನೆ ಅವತ್ತಪ್ಪಯ್ಯ ನಮ್ಮ ಪೂಜೆ ಮಾಡ್ಪುನ ದೇವಸ್ಥಾನ ಉಂಡತ ಆ ದೇವನ ಗುಂಡದ ಉಲಾಯಿ ಒರಿ ಕಾಡಿದ ಬೇಡೆ ಪೊಗೆದು ಪೂಜೆ ಹೋಗ್ತದಲ್ಲ ಅಭಯ ನಮ್ಮ ದೇವಸ್ಥಾನದ ಉಲಾಯಿ ಕಾಡಿದ ಬೇಡೆ ಮಾಸ ಮಾತ ಬಾರ್ದು ಪೂಜೆ ಹೋಗ್ತದಲ್ಲ ದೇವರ ಸುತ್ತಾಂಡ ಸುತ್ತಾಂಡ ಒಳ್ಳೆ ಅಲ್ಪ ಒಳ್ಳೆ ಅಭಯ ಅಲ್ಪ ಒಳ್ಳೆನಾ ಅಲ್ಪ ಒಳ್ಳೆ ಅಭಯ ಅಲ್ಪ ಒಳ್ಳೆನಾ ಹೋಯ ಮಗ ಹೋಯ ಅಭಯ ಕಾಜಬೇಡದ ಮಾತನು ಕೇಳುತ್ತ ರೋಜದಾಡುತ್ತಲವನು ಈ ಜಲವದವನು ಇನ್ನು ರಾಜ ಪ್ರವೇಶ ಮಾಡಿದನು ಓಡ್ಪೇನು ದೇವಸ್ಥಾನ ಅವಳು ತುಲಾಯ ಮಾಸ ಮಾಸ ಏರು ಅವೇ ಅವೇ ಅಪಾಯ ಈರ್ನ ಅಪಾಯ ಪನ್ಪನಕ್ಕೆ ಮಾತ್ರ ಬಿಡ್ತೆ ಈ ಜಿಂಡಂ ಈ ಮಲ್ತಿನ ಸರಿಯಾ ಒಂದು ದೇವಸ್ಥಾನ ಮೂಲ ಶುದ್ಧ ಮೂಲ ಮಡಿ ಮೂಲ ಆಚಾರ ಮಾತಾಡು ಮೂಲ ಮಾಸ ಮಾತಕಂತದ ಮೂಲ ಬಾಡ್ರೆ ಬಲ್ಲಿಂದ ಏರು ಬಂತೇರು ಒಂದು ದೇವರ ದತ್ತನ ಬೇರೆ ಐದು ದತ್ತನ ಬೇರೆ ದೇವರನ್ನ ಬಂತು ಜೇರು ಬಲ್ಲಿಂದ ದೇವರನ್ನ ಪೂಜೆ ಮಲ್ಪೇರ ನಿಕ್ಕ ಹಾಕೊಂಡಾಯ ನಾನು ಪೂಜೆ ಮಾಡ್ತು ಭಕ್ತಿಯು ಪರಜೀವನ ಧ್ಯಾನಿಸಿ ಶಕ್ತಿ ಸಾಮರ್ಥ್ಯಗಳು ವ್ಯರ್ಥವು ಮುಕ್ತಿದಾಯಕ ಶಿವಗಿ ಭಕ್ತರು ಮಾಲ್ಪ ಪೂಜೆಗಳು ಯುಕ್ತವಾಗಿ ಎಗಿಹುದು ಸರ್ವಕ್ಕೆ ಶಕ್ತ ನಗ ಮಗ ದೇವ ನಡಿಯನು ಯುಕ್ತ ತೋರಿದ ತೆರದಿ ಧ್ಯಾನಿಸಿ ಕೊರತೆ ನಿಮಗೇನು ಕೊರತೆ ನಿಮಗೇನು ಏನು ಓ ನಿಕುಲು ದೇವರಿಗೆ ದೇವಸ್ಥಾನ ಕಟ್ಟಿನ ದೇವರಿಗೆ ದೇವಸ್ಥಾನ ಕಟ್ಟನೆ ದೇವರಿಗೆ ಪೂಜೆ ಅಲ್ಪನೆ ಮೂಲ ಬ್ರಹ್ಮಗಳ ಅಲ್ಪನೆ ಮಾತಾಯಾನೆ ಹೌದಾನೆ ನಿಕುಲೆ ಪೂಜೆ ಅಲ್ಪಡು ಬಾಕಿ ಪೂಜೆ ಅಲ್ತನ ದೇವರ ದೇವತೊಂಜೇರ ಬ್ರಾಣರ ಮಾತ್ರ ಮಂತ್ರ ಸರಿಯಾದ ಬಂದ್ಪನೆ ಅವು ಏರ್ ಮಂತ್ರನೇ ಅವಡೊಂದು ಪೂಜೆಗೆ ಏರ್ ಬಂತೀನಿ ಅವು ದೇವರಿಗೆ ಮಂತ್ರ ಮಾತ್ರ ಅರ್ಥ ಆಪನೆ ಅಂದ ಬಾಯ್ಡ ಬಣ್ಣ ಮಾತ್ರ ಅರ್ಥ ಆಪುಜಿ ಅಂದೆ ಅಂದು ಅಂಚಡ ದುಮು ಮಾತ ಭಕ್ತಿ ರೀತಿರತ್ತೆ ಹಗಲು ಮಾತ ಮಂತ್ರ ಮಲ್ತದೆ ದೇವರೇನು ಬರ್ಪ ಇನ್ನು ಆ ಕಾಲದ ದೇವರೇ ಸುಲಭ ದಿಕ್ಕೊಂದು ತೆರಿಯ ಈ ಕಾಲದ ಬ್ರಾಣೇರನ ಮುಖಾಂತರ ಮಾತ್ರ ದಿಕ್ಕುನೆ ಸ್ವಾಮಿ ಓ ಪಣ್ಣ ಕುಲಿಯರು ಬ್ರಾಣೇರಿ ಮಲ್ಪುನ ಕುಲಿಯರು ಬ್ರಾಣೇರಿ ಅಂಚಂಡ ಬಾಕಿ ದಾಕಲು ಬಾಕಿ ಬಿದಾಕಲು ಮಂತ್ರ ಅಲ್ಲಿ ಪಣ್ಣ ಕುಲಿಯರು ಬ್ರಾಣೇರಿ ನಿಖಲಿಗೆ ಬೋಡಿ ತಿಲಕ ಮಲ್ತೊಂದು ದೇವರನ್ನು ಕೊಣತದ್ದು ಕೋಣದಲೈ ಕುಲ್ಲಾದು ನಿಕುಲು ಪೂಜೆ ಮಲ್ಪೊಡು ಸ್ವಾಮಿ ಓ ಈ ಪಟ್ಟೆ ತುತ್ತು ಜಿಂಡ ದೇವರು ಪಟ್ಟೆ ತಾವು ಮಡಿ ಇಂದು ಶುದ್ಧ ಬಾಕಿದವು ಮಡಿ ಹತ್ತು ಸ್ವಾಮಿ ಓ ಲೋಕನೇ ರಕ್ಷಣೆ ಮಲ್ಪನ ದೇವೇರು ಅರೇನು ಕೊಣತದ್ದು ಗುಂಡದಲೈ ಕುಲ್ಲಾಯರು ಅಂದು ಲೋಕಗೆ ಬಲ್ಪ ಕೊರ್ಪುನ ದೇವೇರು ಅರೆಗೆ ಆರತಿನ ತಜಪಾಯರು ನಟ್ಟು ನಗಲಿಗೆ ಮಾತ ಕೊರ್ಪುನ ಸಂಪತ್ತು ಕೊರ್ಪುನ ದೇವೇರು ಅರೆಗೆ ಬಣತದ್ದು ಬಲಂತೇರಿನ ಬಲಸುವಾರು ಐನು ಬೊಕ್ಕ ಬಣದು ನಿಕಲು ನಿಂಗುವಾರು ಅವ ನೈವೇದ್ಯ ತ್ವಜಪದ ತಿನ್ಪುಣಿ ಐಕೆ ನೈವೇದ್ಯ ಅಂದ ಬುದಾರು ಸ್ವಾಮಿ ಓ ನಿಕಲ್ನ ಬಂಜಿ ಈ ಹೊಟ್ಟೆ ಬಂಜಿನ ದಿಂಜಾಯರೆ ಬೋಡಾದು ಊರುಗು ಏತ ಮಾತ ಡೋಂಗಿ ಮಲ್ತದ್ದು ಬೇತೆ ಬೆಣ್ಣಂದೆ ನಿಕುಲು ಕಂಡ ಸಾಗೋಲಿ ಮಲ್ಪೋರ ಬೊಟ್ಟೆ ದೇರ್ವಾರ ಕಂಡ ಸಾಗೋಲಿ ಮಲ್ಪೇರ ಬಲ್ಲಿ ಪೋಪೋರ ಓಲ ಮಲ್ ಪೂಜಾರ ಪೂಜೆ ಒಂಜಿ ಎಣ್ಣೆನ ಕಂತಾಂಡು ಬತ್ತೀನಿ ಐನು ಪೊತ್ತಾಂಡು ದೇವರಿಗೆ ಬತ್ತಿ ದೀಪನೆ ದೇವರಿಗೆ ಬತ್ತಿ ದೀಪನೆ ಬಾರಿ ಸರ್ ನರಮನೇನು ಮಾತ ಮಂಗೆ ಮಲ್ ತಂದುಲ್ಲಾರು ದೇವರಿಗೆ ಅವು ಮಾತ ಬೋಡ ಸ್ವಾಮಿ ವಾ ಮಂತ್ರ ವಾ ತಂತ್ರ ವಾ ಯಂತ್ರನ ಹೆಂಗ್ ಗೊತ್ತುಜ್ಜಿ ಭಕ್ತಿಡು ದೇವರನ್ನು ನೆನೆತಂಡ ಇಷ್ಟಾರ್ಥನು ಕೊರ್ಪೆರಿಗೆ ಸ್ವಾಮಿ ಅಂಚಿತನ ಬಂದೊಂದು ಆಯ ಮಾತ ಕಣ್ಣು ಕಟ್ಟನು ಮಲ್ತೊಂದುಲ್ಲಾರು ಪಕ್ಕಡಿ ಇಂಬೆ ಬಾರಿ ಬುದ್ಧಿವಂತೆ ಬಾರಿ ಬುದ್ಧಿವಂತೆ ಆಂಡ ಇಂಬೆಡ ವಾದ ಸಾಧು ನಮಗೆ ಅರ್ಥ ಕೊಡಿ ಮುಟ್ಟಾಂದು ಮಾಣಿ ಎಂಕಾಯನ ಕೈತಲ್ ಸ್ವಾಮಿ ಇಂದೇನ ಗುರುಕುಲು ಮಾಣಿಗೆ ನಿನ್ನ ಮನೆಯಲ್ಲಿ ಗುರು ನಿಕ್ಕ ಗುರುಯ ಎನ್ನ ಮಗಿ ಮೊರನಿಯಾಗಿ ಯಾನೆ ಮಂತ್ರ ಬಂಡು ಕೊಡ್ತೀವಿ ಈ ಬಂಡಿನ ಪಂಚಾಚಾರಿ ಓಂ ನಮ ಶಿವಾಯ ಬ್ರಾಹ್ಮಣ ಮಾಡ ಹುಟ್ಟ ನಿನ್ನ ನಾಲಾಯ್ಡು ಶುದ್ಧ ಶುದ್ಧ ಉಚ್ಚಾರ ಅವ್ರ ಪೂಜೆ ಆಯನ ನಾಲಾಯ್ಡು ಆತ ಶುದ್ಧ ಉಚ್ಚಾರ ಅವ್ರ ಪಂಪೆ ಎಲ್ಲ ಅಪ್ಪಯ್ಯ ನಿಖಲ್ ಮಾತ ಮುಲ್ ಬತ್ತು ಪೂಜೆ ಮಲ್ಪೇರು ಅಲ್ಲಿ ಈ ಒಂಜಿ ಬೇರೆ ಮಲ್ಪ ಓಲ ಅವಳು ಒಂಜಿ ಮರ ತೋಜಿನತ್ತ ಕೊಡಿ ಮರ ಅವಳು ಬೋದಿ ಪೂಜೆ ಮಲ್ಪ ದೇವರ ಆಡೆಗಳ ಬರ್ಪೇರ ನೀರು ಭಂಡಾರ ಆ ಭಟ್ರು ಉಂಡತ್ತ ಆ ಹೊಟ್ಟೆ ಬಂದಿದ ನೋಡಿ ಚಪಾಯ ಅಪ್ಪಯ್ಯ ಒಂದು ವೈತ ಮಾಸ ಅಪ್ಪಯ್ಯ ವೈದ್ಯ ಮಾಸ ഞാൻ ಮಾಸ ಏನ್ ಮಾತ ಸಿದ್ಧಾಲ್ಪಡಿಚಪ್ಪ ಅಂದು ಅಂಬಿ ಮಾಡಡಪ್ಪ ಛೀಕ್ ಅಂಬಿ ವಾಡ್ನೆ ಗೊತ್ತು ಕನ್ನಡ ಅಂಬಿ ಅತ್ತ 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 ಇಂದಕ್ಕೆ ಊರ್ದಾಕ ಪೂರಾ ಸೇರಿದು ನಿಕ್ ಬ್ರಹ್ಮಕಲಶನೇ ಹೊಡೆದನು ಆತ ಶುದ್ಧ ಆತನು ಐಕ ನಾನು ಅಲ್ಲಿ ಹೊಣಿತೆ ಪಾಪ ಆ ಇವ ಬನ ಅಲ್ಲ ಅಮ್ಮ ಕಾಸ್ತದಲ್ಲ ಅಪ್ಪ ಇರು ಬರೋಡಿಗೆ ಅಪ್ಪಯ್ಯ ಅಂದ ಪೊಲ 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 ಬೇಗ ಬಲ್ಲ ಅಪ್ಪಯ್ಯ ನಾನು ಒಂತೆ ಒಂದು ಕಿಂಚಿತ್ ಒಂಜಿ ಪೂಜೆ ಮಲ್ತದೆ ಒಂದು ದೇವರನ್ನ ಪ್ರಸಾದ ತಂದು ಹೋಪೆ ಒಂಜಿ ಒಂಜೆ ಕಲ್ಲಿಗೆ ರಡ್ಡು ಪರಂದು ಬತ್ತೋಡು ಒಂಜಿ ಬರಡ್ದು ಎಂಕ ಹಾಕ್ಯಾರ ಬತ್ತ ದಿನ್ನೆ ಆಯನ ಬೆರಿಲ ಒಡಿಯಾವಡು ರಾಣಿ ಬಂಗಾರದ ಒಂಜಿ ಮಾಲೆ ಕನಬರೋಡು ಒಂದು ಬಂತಾಳೆ ಐನು ರಾಣಿಗೆ ಮುಟ್ಟಾಯ ಲೆಕ್ಕಲ ಉಂಡು ರಡ್ಡು ಕೆಲಸಲ ಆಪಿ ಲೆಕ್ಕ ದೇವೆರ್ನ ಮಾಲೆನ ಪಾತೊಂದು ಪೋಪೆ ಶಾಸ್ತ್ರಿಲೇ ಬತ್ತಾರಾ ಬತ್ತೆ ಕೊಣತ್ತಾರಾ ಎಂಚಿನ ಅವ ಯಾನ್ ಪನ್ನಿ ಇಂಕ್ ಕೆಕ್ಕು ಕೊಂಜಿ ಬಂಗಾರದ ಮಾಲೆ ಬೋಡು ಒಂದು ಪಂಡಿತ್ತೆತ್ತಿ ಈ ಇಂಚ ಎನ್ನ ಮಿತ್ತು ಬೂರೊಂದು ಉಪ್ಪುನ ಎನ್ನ ಕೆಕ್ಕಿಲಿಗೆ ಒಂಜಿ ಬಂಗಾರದ ಮಾಲೆ ಬೂರ್ ಲೆಕ್ಕ ಕೊಣತಿದ್ಯದ ಕಾಣತ್ತದೆ ಅಯ್ಯಯ್ಯೋ ಅಲೆ ಈ ಸತಿ ಈರೇ ಪಾಡೋಡು ಕೆಕ್ಕಲಿಗೆ ಆಂಡ ಒಂಜಿ ಒಂಜಿ ಷರತ್ತುಂಡೆ ಇನಿ ಭಾರಿ ಗೌಜಿದ ಕಾರ್ಯಕ್ರಮ ಅವಡು ಎಂಚಿನ ಈ ಮಾಲೆಯನ್ನು ಯಾನು ನಿನ್ನ ಕಂಟೆಲಿಗೆ ಒಡ್ನೆ ಅಂದೆ ಈ ಒಂಜಿ ಇನಿ ಓಡಿತಿನ ಕೊರ್ನಾಂಡತ್ತ ಅವು ಒಂಚಲ ತಿಕ್ಕೊಡೆ ಅಂದಿ ಒಂಜಿ ಪೊರ್ಲದ ನೃತ್ಯ ಲವೋಡಿ ಆವಪ್ಪ ಅಂದಿ ಅವ ಇರುವೆಲ್ಲ ಒಟ್ಟಿಗೆ ಬಲೆ ಅಪ್ಪಯ್ಯ ಎಡ್ಡೆ ಹೊರ್ತದೆ ನನಗೆ ಒಲ್ತು ತೆಟ್ಲಾಕಿ ಅಪ್ಪಯ್ಯ ಓ ಕಳುವೆ ಅಪ್ಪಯ್ಯ ಅಪ್ಪೆ ಅಪ್ಪಯ್ಯ ಬಾಳು ಕಂಡ ಈರತ್ತಪ್ಪಯ್ಯ ಬೊಕ್ಕ ನಮ್ಮ ಪೂಜೆ ಮಾಲ್ನ ದೇವೇರ್ನ ಕೆಕ್ಕಿಲ್ ಒಂಜಿ ನವರಾತ್ರಿದ ಮಾಲೆ ಇತ್ತು ಜಪ್ಪಯ್ಯ ನವರಾತ್ರಿದ ಹತ್ತು ನವರತ್ನದ ಮಾಲೆ ಸಮಸಪ್ತಕೇರಿ ಮಲ್ತು ಮಾಡ್ತೀನಿ ನನ್ನ ಕರ್ಮ ಐಲಿ ಏರು ಕಳುವೆ ಕಂಡಿದ್ದಾರಪ್ಪಯ್ಯ ಮಾಲೆ ಇಜ್ಜಪ್ಪಯ್ಯ ಮಾಲೆಜ್ಜಿ ದೇವಸ್ಥಾನ ಮಾಲೆಜ್ಜಿ ಇಜ್ಜಪ್ಪಯ್ಯ ಕಳುವೆ ಕಂಡಿದ್ದಾರೆ ಕಂಡನೇ ಕಳುವೆ ಕಂಡನೇ ಕಳುವೆ ಅಂದು ಕಳುವೆ ಅಂದು ಅಂದು ಅಪಗಂಡ ಒಂದು ಎಲ್ಲಿಯ ವಿಷಯ ಅತ್ತು ನಮ್ಮ ಊರದ ಗೌಡ್ರು ಪುಟ್ಟರಂಗ ಗೌಡ್ರು ಪುಟ್ಟರಂಗ ಗೌಡ್ರ ಕೆಳಗೌಡರ ಬೇಡ ನಾನು ಸೊಲ್ಲ ಜಾಲ ಒಲ್ಲಿದು ಬೇಡ್ವೆ ನಿಜದಾದವಲ್ಲ ಎಲ್ಲರೊಂದಾಗಿ ಮಾಡಿದ ದರ ಒಲ್ದು ಇಲ್ಲವಾಗಿ ತೆಗಿದನ್ಯಾರು ಇದರದು ಬೇಡಿಗೌಡರೇ ಬೇಡ. ಈ ಊರು ಭಾರಿ ಧರಿಕೆ ಅಂದು ಸ್ವಾಮಿ ಈ ದೇವಸ್ಥಾನ ಕಟ್ಟ್ಯಾರ ಅರ್ಧದ ಹೆಚ್ಚಳ ಕಾಸು ಪಾತೆರ ಪಂಡಿತ ಕಡಪುಡುದು ಯಾನೆ ಬರ್ತದೆ ಆ ದೇವಸ್ಥಾನ ಅವು ದೇವೇರ್ನ ಅವು ಗೌಡ್ರೇನ ದೇವಸ್ಥಾನ ಅಂದೇ ಇಂಗ್ಲಿ ಮಾಡ್ತಾನೆ ಅಂಚಿಡನವನು ಬಾರಿ ಕಳ್ಳದರ ಆತನ ಗೌಡರೇ ಕಳ್ಳುವೇರ ಅಂದು ಏನಪ್ಪ ನವರತ್ನದ ಇಂಜಾಯನ ಮುತ್ತದ ಒಂಜಿ ಹಾರ ಎತ್ತಿಂಡು ದೇವೇರ್ನ ಕಂಟೆಲ್ಲ ಮಾಡ್ನವು ಆ ಹಾರ ಇತ್ತೆ ತೋದಿಜ್ಜಿ ಕಳ್ಳುವೇರ ಕಂಡಿದ್ದೇರಿ ಕಳ್ಳುವೇರ ಕಂಡಿದ್ದೀರಿ. ಏನ ನಾಡಿದಿರಿ ಶಾಸ್ತ್ರಿಗಳೇ, ಇನ್ನೇನ ಮಾಡಿದಿರಿ? ಭಜಕರು ಪೂಜಿಪ ದೇವ ಮತ್ತೆ ಸುಜನರು ಮಾಡಿಟ್ಟ ಸೇವಾ. ಏನ ಮಾಡಿದಿರಿ ಶಾಸ್ತ್ರಿಗಳೇ? ಪೂರ್ತಿ ದೇವಸ್ಥಾನದ ಜವಾಬ್ದಾರಿ ಈರೆಗೆ ಕೊಡ್ತನು ತರ್ಕೋಲೆ ಎನ್ನಡ ಅತ್ತ ಈರೇ ಆತ ಜವಾಬ್ದಾರಿ ಪೊಡೈನಾರು ಇತ್ತೆ ಬತ್ತದ ಬಂಗಾರದ ಮುತ್ತದ ಮಾಲೆ ಇಜ್ಜಿಂದ ಮಾಡೊಂದುಲ್ಲಾರು ಲಕ್ಷ ಲಕ್ಷ ಗಟ್ಟಲ ಖರ್ಚು ಬಲ್ತದ ರೈಕ್ ಅಂದು ಏತು ಜನ ಮಾತ ದುಡ್ಡು ಮಲ್ದಿಜೇರು ಅತ್ತಿಗೆ ಮಲ್ದಿಜೇರು ಬಂದು ಅಪ್ಪ ಕಂಡ ಈರಿ ಎಂಚಿನ ಈರ ಈರಿನ ಜವಾಬ್ದಾರಿ ಹೆಚ್ಚಿನ ಸ್ವಾಮಿ. ಆ ಇಂಟಕ್ಕೆ ಇತ್ತ ಬೇರೊಂಜಿ ಮಲ್ಲ ಕಥೆ ಉಂಡು ಏರೋ ಅವರಿಗೆ ಗತಿಗೋತ್ರ ಇಜ್ಜನ್ನ ಊರುಗು ಬತ್ತದಾಗ ಆಯ್ ಏರು ದಿನ್ನೇನ ಗುನ್ನೇನ ಆಯ್ ಕೊಂಚಿ ಎಲ್ಲಿ ಕುಡ್ಸೆಲ್ ಬಾರದು ಕುಲ್ಯ ಕುಲ್ಯಾರ ಈರು ಜಾಗ ಕೊರಿಯಾರ ಅಂದು ಸ್ವಾಮಿ. ಆಯ ಮುರಾಣಿ ದೇವಸ್ಥಾನದ ಉಲಾಯಿಲ ಬರ್ತದೆ ಅವಳು ಕುಲ್ಲೊಂದುತ್ತದೆ ಅವಳು ಅಶುದ್ಧ ಮಲ್ತದೆ ಒಂದು ಕಂಡನೆ ದಿನ್ನೇನೆ ಕಂಡನೆ ದಿನ್ನೇನೆ ಆಯನ ವಿಚಾರಣೆ ಎಲ್ಲವ ಬೇಡರ ಕೋಗೆ ನೀ ಛಲ ಬಿಡಿದಿದೆ ದೇಗುಲಕ್ಕೆ ಕೊಳಿತಿಗೆ ಹಲವು ರೀತಿಗೆ ಕಾರ್ಯಕ್ರಮವನ್ನು ಕೈದ ದೊರೆದೋಳು. ಬೇಲೆ ಮಾಡ್ತಾನೆ ದೇವಸ್ಥಾನ ಬೊಗ್ಗಿಯನ ಅವನು ಮಾಸ ಗೀಸ ಬಾರ್ದು ಕುರ್ತೆಲ್ ಮಾಡ್ತಾನ ಬಂಗಾರದ ಸಾರ ಕಂಡಿಯನ ದಯ ಕಂಡಿಯವನು ದಯ ಕಂಡಿಯವನು ಓಲ್ಡ್ ಓಲ್ಡ್ ಮನು ಇಜ್ಜಿ ಅಂದೆತ್ತದ ಆಯ್ ದೀಜೆಗೆ ಆಯ್ ಮೋನೆ ತುನಕ ದೆತ್ತಿಲಕ ಇಜ್ಜಿಪ ಕಲ್ವೆ ಏರಲ್ಲ ಯಾನ್ ಹಣ್ಣು ಅಂದು ನೀ ಉಂಟ ಹಣ್ಣು ಉಂಡ ನಾಲು ಬೇರೆ ಪೊಡಿ ವಲ್ಪಿ ಆಯನ ಆತನಗ ಬಾಯಿ ಬಿಡ್ಪೆ ಅವಳಂದು ಅವಳಂದು ಅವಳಂದಿಂದ ಬೆರಿತ ಬೆರಿತ ಚೋಲ ಜಾರವ ಜಾಗ್ರತೆ ಎಂಚಿನ ಮಲ್ತನಲ್ಲ ಅವು ಯಾರು ಅವನು ಜೀವನ ದೆತ್ತನ ನಾಲ್ಜಲ ಬಲೆ ಪಳ್ಳ ಆಗಿಬಿಟ್ಟು ಎನ್ನ ಯಾನು ದೆತ್ತಿಗೆ ಬುದ್ಧಿ ಆಯ್ ದೆತ್ತಿಜಿ ದೆತ್ತಿಜಿ ಬನ್ಪೆತ್ತ ಗೌಡರೆ ನೆ ಕೊಂಜೆ ಒಂಜಿ ಪರಿಹಾರ ಅದೇ ಆಯ್ ಎತ್ತಿಜಿ ಅಂದು ಎಂಕಲ ಸಂಶಯ ಆಯನವಿತ್ತು ಅಂತು ಖಂಡನೆಯ ಮಲ್ಲ ಕಳುವೆ ಮಲ್ಲ ಕಳುವೆ ಅಂಚಾಯ ನಡೆದಾರ ಇತ್ತೆ ಪೊಸತ್ತು ಬತ್ತಿನ ಈ ಊರಿಗೆ ಇಂಬೆವರಿಯೇ ಮಾತ್ರ ಇಂಬೆನು ನಮ್ಮ ಊರುಡದೆ ಬಿದಾಯ ಒಡ್ಲೇರಿ ಆ ತನಗ ನಂಗೆ ಕೈ ತಗುಟ್ಟು ಗೊತ್ತಾ ಉಂಟು ಅವಂದು ಬುಡಾಯನಿ ನಾನು ನಪ್ಪ ಯಾರು ಸಮ ಬೆರಿಕ್ ಬೆಟ್ಟು ಮಾಡಲ ಈಗ ಗೌಡನೆ ದುಡ್ಡು ಹಾಕ್ಯಾರ ಆಗಲ್ಲ ಧೈರ್ಯಜ್ಜಿ ಗೌಡರೇ ಯಾನು ದೇವಸ್ಥಾನ ಬ್ರಹ್ಮಕಲಶಕ್ಕೆ ಬೋಡ ವ್ಯವಸ್ಥೆ ಪೂರ ವ್ಯವಸ್ಥೆ ರಾಜ ಮಾಡಿ ಭಟ್ರೆ ಸ್ವಾಮಿ ಪುಟ್ಟರಂಗಿ ಗೌಡ್ರೆ ಇದು ಪುಟ್ಟರಂಗಿ ಗೌಡ್ರೆ ಪುಟ್ಟರಂಗೇ ಗೌಡ ಪುಟ್ಟರಂಗೇ ಗೌಡ್ರೆ ಸರಿ ಬಲ್ಲೆ ಆ ಪಾಪ ದಾನಾಗ ಮರಳನಾಗ ನೋತಲಗ ನೋಪ ಇರೋದು ದಾಯಗಿ ಅಮ್ಮೇರ್ ಬಂಡಿ ಬೊಕ್ಕ ಸರಿಯವು ಅಮ್ಮೇರ್ ಎತ್ತಂದೆ ಖಂಡನೆ ಬೊಕ್ಕ ಏರು ಬಂಡಿ ಕಲುವೆ ಎಂದು ಬೊಕ್ಕ ಏರು ಆ ಕಂಡ ಇದು ತೂತಾರ ಗೌಡ್ರೆ ಬೊಕ್ಕಡೆ ಹಾಕುದೆ ಇದನ್ನ ಅಪ್ಪಯ್ಯ ಬಂಡೇರತ್ತ ನಿಜವಾದ ಕಳುವನ ಇದಕ್ಕೆ ತೂವಳ ಓಲು ಎನ್ನೊಟ್ಟು ಒಲ್ಲೆ ಸ್ವಲ್ಪ ಬರ್ಬ ತೂಕ ತೂಕ ಈರ್ಲೆಕ್ಕ ಅಂತಿನಾರು ಮೂಳು ಸೂಳೆ ಈರೆಗಿಂಜಿನ ಬೇರೆ ಅತ್ತ ನಮ್ಮ ಮಾತೆರ್ಲ ಎಡ್ಡ ಮಾತೆರ್ಲ ಎಡ್ಡ ಹೊಡೊಂದು ಮಾತೆರ್ನ ಇಲ್ಲಡೆಗ ಪ್ರಸಾದ ಕೊರ್ಪು ಅಂದು ಅಂಚ ಅಂಚ ಈರೆಗ್ ಈರ ಪ್ರಸಾದ ಮತ್ತೊಂದು ಪ್ರಸಾದ ಮತ್ತೊಂದು ಆಂಗ್ಲ ಪ್ರಸಾದ ಈರ್ ಕೊಳ್ಳೇರ ಬೈದಿಲ್ಲ ಈರಿನ ಪ್ರಸಾದ ಆಲೆ ಬಟ್ಲದನ ಊರಿಡಿ ಬಟ್ಟು ಅಂದಾಜ ಅತತ್ ದೇವನ ಪ್ರಸಾದ ದೇವರ ಪ್ರಸಾದ ಅಂದು ಕಂಡದಿನ ಬೇತೆ ಇರ್ಲತ್ತು ಬಂಗಾರದ ಸರ ಕಂಡದಿನ ಈರಿ ಆಯ್ ಕಂಡದಿನ ಗಿಡಗಿಡಿಯಾಗಿ ಜಾತ್ರೆ ಬಹಳ ನೇತ್ರ ಆಗಲು ಹೇಳಿದನು ನಾವ್ಯಾಳ ಭೂಷಣ ಪೂಜೆ ಇನ್ನು ಎನ್ನ ಭಕ್ತನ ಜೋರು ಮಲ್ತಾನ ಎನ್ನ ಭಕ್ತನೇ ಕಳುವೆ ಎಂದುಕೊಂಡಾಣ ಎನ್ನ ಭಕ್ತನ ನಿಜವಾಯನ ಕಳುವೆ ಬೇಕೆಂದು ನಿಜವಾಯನ ಕಳುವೆ ಏರೆಂದು ಯಾರು ದೋಚಪಾದ ಕೊರುವೆ ಸತ್ಯ ದೋಚಪಾದ ಕೊರ್ಪುಂಡು ಸತ್ಯ ದೋಚಪಾದ ಕೊರ್ಪುಂಡು ಎಲ್ಲ ಇಡೀ ಊದಾಕ್ಲೇನು ದೇವಸ್ಥಾನಕ್ಕೆ ಪರಿಹಾರ ಹೊಣೆ ಅವನು ಸತ್ಯ ರೂಪಡೇ ನಿಕ್ಕ ಸತ್ಯನ ದೋಯ್ಪಾದ ಬರ್ಪೆ ಬರ್ಪೆ ಇದು ಆರು ಮನಿ ಮೃದಂಗಪುರ ಒಟ್ಟು ಬೊಟ್ಟ ಇತ್ತು ದಾಯ ಅಬ್ಬ ಎಂಕ ದಾನ ಹಣ್ಣು ನೀರು ಬಾತೇರಿ ಕಡೆ ದೇವೇರಿ ಮೈಟ್ ಬತ್ತನೆ ಮೈಟ್ ಬತ್ತಿದ್ದು ಕಲ್ ಕಂಡಿದ್ದೀನಿ ಒಂಜಿ ಮಾತಾಡ ಮಕ್ಕಳು ಸೇರ್ಸ ದೇವೇರಿ ಬಣ್ಣ ದೇವೇರಿ ಬಣ್ಣ ಬಾಂಡ ಐತಿ ತಡ ಬೇರ್ಜಿ ಎಲ್ಲ ದೇವಸ್ಥಾನ ಇತ್ತ ಸಭೆ ಸೇರುನ್ನೆ ಸರಿ ಬರ್ಪಣೆ ಗೋಪಣೆ ಮಾತ ಬೋದು ಕಂಟೆಲ್ಗೆ ಬರ್ತದೆ ಹೆಚ್ಚಿನ ಕಂಟೆಲ್ ಬೈದಿನಿ ತಿಂದಿನ ಹೆಚ್ಚಿಗೆ ಕಂಡು ಇದೀಗ ಪುಣ್ಯಗ ಈ ಮಾಲೆ ಓಲೋ ನಿನ್ನ ಸೆರಗದ ಇಡೆಟ್ಟು ಎಗ್ದಾನೆ ಪೋಡಿಗೆ ಈ ಬೋಡಿಪುನು ನಿನ್ನಡ ಮಾತ್ರ ಸತ್ಯ ಉಂಟು ಎಂಚಿನ ಅವು ನಮ್ಮ ದೇವಸ್ಥಾನದ ದೇಬೇರಿಗೆ ಕಣ್ಣಿನ ಒಂದು ದೇವೇರೆ ಈ ಬಾಯಿ ಉಂಟ ಮಾತ ಕೆಲಸ ಒಂದು ಈ ಒಂಜಿ ಕೆಲಸ ಅದೇಂಕು ಮಾಡದಾನೆ ಎಲ್ಲೇ ಅಂದೆ ಮಾತಾ ಊರ್ದಾಕಲಿ ಸೇರಿಬೇರಿ ಸೇರಾಡು ಐದು ರಡ್ಡುಗಳಿಗೆ ದುಂಬೆ ನಿನ್ನನ್ನೇ ತಂದು ಒಪ್ಪೆ ಓಡಿಗೆ ದೇವರನ ಗುಂಡದ ಪಿರಾವುಡು ಉಂತೋಡು ಬರೋಲ್ಲ ಅಂದು ಅವಳು ಮಾತೆಲ್ಲ ಪ್ರಾರ್ಥನೆ ಮಲ್ತದು ಆ ಬಂಗಾರದ ಸರನ್ನು ಏರ್ ಕಂಡನೆ ಅಂತ ಕೇಳಿದಾನಾಗ ಸರನ್ನು ಖಂಡನೆ ಆಯ್ ಖಂಡಿತ ಕೈಲಾಸ ಶಾಸ್ತ್ರಿ ಅತ್ತು ದಿನ್ನೆ ಎಂದು ಆ ತೊಂಜಿ ಯಾನ ಸುಳ್ಳು ಬನ್ನಡತ್ತ ಎಂದು ಬಂಗಾರದ ಅವು ಬಂಗಾರದ ಸುಳ್ಳು ಬಣ್ಣ ಅವು ಲೆಕ್ಕ ಮುಗಿದಿಂಡಿ ಅಂದಿ ಹೊಸ ಲೆಕ್ಕ ಸುರುಮಲ್ಪ ಯಾನಿತ್ತೆ ಇದು ಈರ್ನ ಮರ್ಯಾದೆ ಬರಿ ಪೊಡತ ಈರ್ನ ಮರ್ಯಾದೆ ಹೋಯಿರವಲ್ಲಿ ಅಯ್ಯೋ ಐಕ್ ಬಡದ ಏನು ಸುಳ್ಳು ಬನ್ನಡು ಅಲ್ಪ್ಲಿ ನಾನೇ ತುಂಡಿರಡ ಪೂರ ಫಿದ ಬ್ಯಾಡ್ಲಿ ಎನ್ನ ಪುದರ್ಗ ಬರೆದು ಕೊರಡು ಮಾತ ಕಾಸು ಬಂಗಾರ ಪೂರ ಅಂಡ ನಾನು ಎಂಕಗೆ ದೇವಸ್ಥಾನಕ್ಕೆ ಬೋಡದು ಆಯವರಿಲ್ಲತೆಗೆ ಗೋಣಿ ಕೊಡ್ತಾನ ಮಾಣಿ ಆಯನ ಇಲ್ಲದ ಪಿದಾಯ ಮಾಡಿ ಹುಡುಗಿಗೆ ಆಯನ ನಾನು ಪಿದಾಯ ಪಾಡ್ನೇನೆ ಆ ಬುಡದಿ ಇರ್ನಿಲ್ಲಲ್ಲಿ ಪಿರವಲ್ಲಿ ಅವಲ ಪಿರವಲ್ಲಿ ಆ ಮಾತ ಪಿದಾಯ ಮಾಡ್ಲಿ ಆ ಬೊಕ ಎನ್ನ ಬೆಣ್ಣಿ ಏತುಂಡು ಅವು ಎನ್ನ ಪುದರ್ಗೆ ಬರೆದು ಕೊರ್ಲಿ ನಿನ್ನ ಪುದರ್ಗೆ ಎನ್ನ ಬೆಣ್ಣಿ ಈತ ಬರೆದು ಕೊರ್ಪಾರ ಈತ ಬೇಲೆ ಇದು ಮಲ್ಪಾರ ಯಾನ್ ಇರ ಮರ್ಯಾದೆ ಒರಿಪೆ ಅತ್ತ ನಾನು ಎರಡದಲ್ಲಿ ಆಂಡ್ ಎಂಕ್ ಈ ಬೋಡು ಮರ್ಯಾದೆ ಒರಿಯೋಡು ಅಂಚಾದ ಎನ್ನ ಬೆಣ್ಣಿನ ಪೂರ ನಿನ್ನ ಪುದರ್ಗೆ ಬರೆದು ಕೊರಿಯೇ ಯಾರು ಪನ್ಪೆ ಎಲ್ಲ ಅವಳು ಆತಿ ಊರೇ ಸೇರಿದುಂಡು ಸಭೆ ಸೇರಿದುಂಡು ಪ್ರಾರ್ಥನೆ ಸರ್ವ ಸತ್ಯನ್ಲ ದೇವೇರಿ ಶ್ರೀಶಂಕರಿ ಏ ಬಲ ಸತ್ಯದ ಪರವಾದೆ ಪಾತ್ರನ ದೇವರೇರು ಅಂಚಾತ ಇನಿತ್ತ ಮಲ್ಲ ಸಂಕಷ್ಟ ಎಂಕ್ಲು ಊರ್ದು ಸತ್ಯ ನಿಕ್ಕ ಮಾತ್ರ ಸರಿನತ್ತಂದೆ ಎಂಕ್ಲಿಗೆ ಸರಿಯಂದು ಎಂಕ್ಲು ನಮ್ಮ ಮಾಂಸದ ಕಣ್ಣು ನಿನ್ನ ದಿವ್ಯ ಕಣ್ಣು ಅಂಚಾತ ನಿನ್ನ ಕಂಟೆಳ್ಳುತ್ತ ಸರನ ಕಣ್ಣನೆ ಏರಿಂದ ಬಣ್ಣೋಡು ದೇವರೇ ಕಳುವೆ ಏರಿತ ಬಣ್ಣೋಡು ಶಾಸ್ತ್ರ ಬೇಡರ ದಿನ್ನೆ ಬೇಡರ ದಿನ್ನೆ ದೇವರ ಬಂಡಿ ಬಕ್ಕ ದೇವರ ಬಂಡಿ ಬಕ್ಕ ರಟ್ನೆ ಮಾತಾಡಿಜ್ಜಿ ಅವನ ದಿನ್ನೆ ಆಯನ ಒಯ್ತು ಬರ್ತದೆ ಆಯನ ಬೇರೆ ಪಡಿ ಪಡಿ ದೆಪ್ಪಡು ದೆಪ್ಪಡು ಅಪ್ಪಯ್ಯ ಅವು ಏರಪ್ಪಯ್ಯ ಪಾತೇರ್ನಿ ಅವು ದೇವರಿಯ ದೇವರಿಗೆ ಶೀತ ಆತಂದ ಅಪ್ಪಯ್ಯ ಶೀತ ಇದಾನೆ ಅವು ದೇವೇರ್ನ ಸ್ವರದನ ಪೊಣ್ಣ ಸ್ವರ ತೆಲಕ ದೇವೇರ್ನ ಅಂತ ಆನು ಪೊಣ್ಣು ಮಾತ ಪಣ್ಯಾರಜ್ಜಿ ದೇವೇರ್ನ ಅವು ಅವು ಪರಂ ಬ್ರಹ್ಮ ಅಂದ ನಿಂಚ ಮಾತ ಬೊಕ ದೇವರಿನ ಅರ್ಧನಾರೀಶ್ವರಿ ಈಶ್ವರ ದೇವರಿನ ಅವು ಒರವರ ಆಣು ಒರವರ ಪೊಣ್ಣು ಇನ್ನು ಒಂತೆ ಪೊಣ್ಣ ಸ್ವರ ಆಣಕೆಂಡ ಆಣತ್ತು ಪೊಣ್ಣಗೆಂಡ ಪೊಣ್ಣತ್ತು ಅಂದ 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 ಅಪ್ಪಯ್ಯ ಈರನ್ನ ಯೋಗ್ಯತೆ ತೆರಿಯರ ಎಂಕ್ ಸಾಧ್ಯ ಒಂದು ಪೊಂಡಪ್ಪಯ್ಯ ಈರು ಮಲ್ಲ ನರಮಾನಿ ಅಪ್ಪಯ್ಯ ದೇವರನ್ನು ಪಾತೆ ಪುಣ್ಯಾದಿಗೆ ಇರು ಎನ್ನ ಮಗೆ ಈರೆಗೆ ಯಾರು ಮಗೆ ಅದು ಪುಟ್ಟನಕ್ಕೆ ಎನ್ನ ಜನ್ಮ ಸಾರ್ಥಕ ಅಪ್ಪಯ್ಯ ನನ್ನ ದುಂಬುಗೆ ಎಡ್ಡೆ ಅಪ್ಪಯ್ಯ ಅಂಡ ಯಾನೊಂಜಿ ಬೇಲೆ ಮಲ್ಪೊಡಿಚ ಅಪ್ಪಯ್ಯ ಯಾನೇ ಮಗ ಈರು ಪಾತೆ ರೂಪಾಯಿನ ದೇವರನ್ನ ಕಣ್ಣಾರೆ ತೋಡಿಚ ಅಪ್ಪಯ್ಯ ಸತ್ಯಣ್ಣಯ್ಯ ಅಂಚಿನಕ ಮತ್ತೆ ನಮ್ಮ ಪ್ರಯತ್ನ ಬೇರೆವಲ್ಲಿ ಅವ ಆಯರ ಬಯರತ್ತನ್ನು ಒಂದು ಕಲ್ಜಿಗ ಮೂಲ ನಿತ್ಯ ದೇವರ ಕಣ್ಣು ಕಾಲ ಉಂಟಾಯ ಅವು ಮಾತ ಆಯರ ಬಯರತ್ತ ಯಾನು ಒಯ್ಕಲ ಅವರ ದೇವರನ್ನ ಗುಂಡದ ಉಳೈಬೋದು ಅಂತಪ್ಪ. ಖಾತೆ ಎಂದಗೆ ಮುಂಡತನ ಕೈದರು ಏನು ರುಂಡ ಮಾಲೆಯನ್ನು ಉಳಿದರೆ ಎಂದಿರಿ ಮಂಡ ತನದೋಳು ಶಾಸ್ತ್ರಲ ಈ ಲೆಕ್ಕ ಅಂತಿನಾರು ತೆರೆದಿನಾರು ಈ ನಮನದ ಬೇಲೆ ಮಲ್ಪುಣೆ ಓ ಭಟ್ಟ ನಿನ್ನ ಕಾರಣ ದೆಕ್ಕದು ಪೂಜೆ ನೀರು ಬರ್ತದೆ ಅನ್ನು ನಿನ್ನ ಮೂಜಿಗಾಸ ಬುದ್ಧಿ ಬರ್ತದೆ ಇದಕ್ಕೆ ಬರ್ತದೆ ನಿಕ್ಕ ಬ್ಯಾತೆ ಇರಲ್ಲ ದಿಕ್ಕಿ ಜತ್ತ ಈತ ಮೆಲ್ಲ ಬುಲೆದಿನ ಮಾನಿಂಡು ಅರ್ಧನಾರೀಶ್ವರ ಪೋಪಿ ಕಾಲದ ಫಿರಾಯ ಬಾತದು ಈ ಪೊಣ್ಣನ ಮರಲು ಬಿಡ್ತಿದ್ವಿ ಸೂಳೆನೆ ಓಡಾಡತ್ತ ದಾ ಒಂಜಿ ಒಂಜಿ ಗಳಿಗೆ ಉಂಟಾರೆ ಬಲ್ಲಿ ತಾರೆ ಕರ್ತುದುವೆ ಅಣ್ಣ ಬೇರಣ್ಣ ಜಾತಿದು ಫುಟುದು ಆತನು ಐಕ ಬೋಡದೆ ಅನ್ನು ಸೋತುದೆ ಆತಿ ದಾರೆ ಗೌಡಾಗ ಈರ್ನ ಎದುರ್ಲೆ ಈರ್ನ ಸಾಕ್ಷಿರೇ ಪಣಪನೆ ಯಾನು ತತ್ತೆ ಯಾನು ಎನ್ನ ಬುಡದಿನ ದೂರ ಮಲ್ತದ ಮೂಲೆಯನ್ನು ಕೈತಾಲ ಮತ್ತೊಂಡೆ ವಾ ನರಮಾನ್ಲ ಅಂಚ ಮಲ್ತನ ಸಂಸಾರ ಉದ್ಧಾರ ಒಂದು ಒಕ್ಕಲಿಗೆ ನೀತಿ ಪನ್ಪಿನಾರು ಈರು ಈರೇ ಇಂಚಿನ ಕುರ್ತ ಈ ನೀತಿ ಎಂಕೆ ಪನ್ಪನೆ ಏನಾದ್ರು ಈತ ವಿದ್ಯೆ ಇಜ್ಜಿಲ್ಲ ಬುದ್ಧಿ ಸಂಕಲ್ಪ ಎನ್ನ ಮಗಕ್ಕೆ ಎಡ್ಡೆ ಉಂಡು ಸಾರ ಬಾಲ ಅಂಚ ನಡೆದಾರ ಎಂಕ್ ಈ ರಪ್ಪಣೆ ಹೊರದು ಯಾನ ಕಾಶಿ ಯಾತ್ರೆಗೆ ಪೋಪೆ ವಿಶ್ವನಾಥ ದರ್ಶನ ಮಲ್ತದು ಎನ್ನ ತಪ್ಪುಗು ಪೂರ ಮಾಪು ದೆತ್ತೊಂದು ಬರ್ಪೆ ಅಂಚಾದ ಏನಿಡಿದು ಬಕ್ಕ ಇಂದ ಈ ಶಾಸ್ತ್ರಿ ಎಂಕಲ ಅವೇ ಬುದ್ಧಿಯ ಬರೋಪಾಯ ನಮಗೆ ಅವು ಟೊಪ್ಪಿದ ಬುದ್ಧಿ ಅತ್ತು ಬುದ್ಧಿದ ಬುದ್ಧಿ ಅವು ಟೊಪ್ಪಿಗೆ ಬರ್ತಾನೆ ದಾ ದೇವೇಂದ್ರ ಪೂಜೆ ಅಡ್ಡ ಗೌಡರೇ ಊರ್ದಾಕಲ್ಡ ಮಾತಾಡಲ ಮಾಪನ ತಂದು ಯಾನು ಎನ್ನ ಗಂಟು ಮುಟ್ಟ ಕಟ್ಟೊಂದು ಯಾನು ಕಾಶಿ ಯಾತ್ರೆಗೆ ಹೋಪೆ ಎನ್ನ ತಪ್ಪು ಮನ್ನಿಕೊಡು ಮನ್ನಿಕೊಡು ಊರು ಚಂದಲಕ್ಕ ಮಲ್ತನಾಲ್ ಮೇಲೆಲ್ಲ ಬುಡೋಸಿ ಗೌಡ್ರೆ ಮಾಣಿಗೆ ಅಮ್ಮೆ ಜಲ್ಲಕ್ಕ ಐದೈತೆ ಗೌಡ್ರೆ ಓಡೆಗೆ ಓಡೆಗೆ ಓಡೆ ಗುದ್ದಿ ಆರು ಪೋಯಿರು ಅಂದು ಈರುಲ್ಲದು ಯಾನುಲ್ಲ ಅರೆಗೆ ತುಂಬೆಲ್ಲ ಕೇಳದಿರು ಎಲ್ಲ ಮಗು ಯಾರು ಇಲ್ಲ ಅವನಿಗೆ ದೇವರನ್ನ ಕೇಳತ್ತೆ ಮಾಲೆ ಪಿಂಕವು ಪಿಂಕವು ದೆಪ್ಪು ದೆಪ್ಪು ನಿನ್ನ ಕಣ್ಣ ಅಡಗು ಬುರ್ದು ನೀ ಯಾವ ನಿನ್ನ ಬಂಗಾರ ಪದ್ದೆ ಪೂರ ಪೋಯರ ಒಂಜೆ ಕಣ್ಣಲ್ಲಿ ಮುಕ್ಕಾಲನ್ನೆಲ್ಲ ಕೊಡ್ದಿಪ್ಪಣ ಏರೇನ ದುಡ್ಡು ಕಾಸು ಹೋಯ್ತು ನಿನ್ನತ್ತ ಈರ್ನ ಬುರ್ದಿಜಿ ಆ ಅವು ಗೊತ್ತು ನಿಂಕಲ ಈ ಬಂಡದ ಹೊಡೆದಿಜ್ಜಿ ಬಿಟ್ಟಾವ್ ಬಿಟ್ಟಾವ್ ಒಂಜಿ ತುಂಡು ಬಂಗಾರ ಪದ್ದೆ ಬೆಂಕಿ ಅಲ್ಲಿ ಬೇಗ ಸಾವುದೆಯ ಬೇರೆ ಮಾಣಿ ನೆಂಚಿನ ಗಲಾಟೆ ಮೂಲು ಗಲಾಟೆ ಸೊಂಟೆ ಒಕ್ಕಡಿ ಜಲ್ಲ ಇಡೀ ಊರ ಗಾಡಿ ಕೊರಿಯ ಕೆಬಿತ ಗಂಟೆ ವಿಚಾರ ಸಾದಿ ಖರ್ಚು ನಾನು ಒಂಜಿ ಬಾಕಿ ಆತನೆ ಮಾಣಿ ನಾಯಿ ಜಪ್ಪನ ಗೋಣಿ ಸತನು ಅವನು ದಾಯಿ ಬಾಕಿ ಮಾಡ್ತೀನಿ అయినా ತುತ್ತಿ ಆತಯಿ ಏನು ತುತ್ತೀನಿ ಅಂದೆ ನಾಯಿ ಮೊನೊಂದಿಗೆ ನಾಡೋದುಂಡು ಇದೇ ಬರಂದ ಪುಣ್ಯ ಯಾವು ಎಂಜಿನ ಯಾವು ನಾ ಸೀರೆ ಸುತ್ತುದತ್ತ ಅಂದೆ ಸೀರೆದ ಕಿರೆ ಏತು ಗೊತ್ತುಂಡ ಏರೆ ಗೊತ್ತು ಸೀರೆ ಬಿಚ್ಚಲ ಮುಲ್ಪತ್ತು ಮುಲ್ಪತ್ತು ಓ ಅಂಚು ಪೋ ಮದಕ್ ಅಲ್ಪ ಒಂಜಿ ಗಲಿಗೆ ಉಂಟಾರೆ ಅಲ್ಲಿ ಏರಿ ಅಲ್ಪ ಮೊಲ್ಲ ಮಂಡಕ್ಕೆ ಈಸದ ಕತ್ತದ ಮಿತ್ತು ಅದು ತೆನ್ಕಾಯಿ ಗಿಡತ್ತು ಬಿಡ್ಲೆ ಗೌಡ್ರೆ ಬಂಗಾರನ ದೇವರಿಗೆ ಅಂಚನೆ ಪಾಡ್ದವಲ್ಲ ದೇವರಿಗೆ ರೋಗ ಅವರು ನಿಜವಾದಲ ಬರು ಆತೆತ್ತು ಈ ದೇವಸ್ಥಾನ ಮಲ್ಲ ಬ್ರಹ್ಮಕಲಶನೆ ಮಲ್ಪೋಡು ನೀರಿನ ಮುಖಾಂತರ ಆ ಪಾಪದ ಗಲ್ಪ ಹಾಕೋದಿಲ್ಲ ಅವರಿಗೆ ಅವಳು ಯಾರಪ್ಪ ಇದ್ದಲು ದಿಣ್ಣಗೆ ಬಿಗಿದಿಗ ಉತ್ತಮ ನೇಣಿಗೆ ಅಗ್ನಿಯು ಪಿಡಿಯುತ ಒಗಿಸಲು ಕರುಣಿಸು ಪರಮೇಶ ಪುರಗರ ವರರಾಜಿತ ಪೂಜಾ ಶರಣಾಗತ ಪಾಲಿತ ಸುಲಲಿತ ಚರಣಾಂಬುಜವನ್ನು ಸ್ಮರಿಸುವೆ ಅನುದಿನ ಕರುಣಿಸು ಪರಮೇಶ ಪುರಗರ ವರರಾಜಿತ ಪೂಜಾ ಪರಮೇಶ ಸ್ವಾಮಿ ದೇವರೇ ಇರನೇ ನಂಬಿನೇ ಯಾನು ಬಂಜಿಗಿಜ್ಜಂದೆ ಬಡವುಡು ಕಷ್ಟಪತ್ತೊಂದು ಇಪ್ಪುನಗ ಇಂಕ್ ಬಡವುದ ಸಾದಿನ ತೊಜಪಾದು ಎನ್ನ ಬುಡೆದಿನ ರಕ್ಷಣೆ ಮಲ್ತನಾರು ಈರು ಏ ತಾಸೈತನ ದಾನನ್ನ ಬುಡೆದಿಗು ಅಲೆಗು ತುತ್ತೆರೆ ಪಟ್ಟೆ ಸೀರೆ ಪಣವು ಬದ್ದೆ ಬಂಗಾರನು ಕೊರ್ದು ಎನ್ನ ಇಲ್ಲನ್ನು ಉದ್ಧಾರ ಮಲ್ತನಾರು ಈರು ಸ್ವಾಮಿ ಕನಟ್ಲ ಯಾನು ನನರೆಗೆ ಅನ್ಯಾಯ ಎಣ್ಣಿದುಜಿ ಕನಟ್ಲ ಯಾನು ಸುಳ್ಳು ಬಂತಜಿ ತಪ್ಪು ಸಾದಿನ ಪತ್ತದುಜಿ ಜೀವನುಡು ಕಂಡುದುಜಿ ಅಂಚಿತನಲ್ಪ ಈರನ ಮಾಲೆ ನಾನು ಕಂಡುದೆ ಪನ ಪೊಂಜಿ ಅಪವಾದ ಎನ್ನ ಪಾಲಿಗೆ ಪಾಡದೇರು ಸ್ವಾಮಿ ಈರನ ಬುಂಡಂಕ ಪ್ರಪಂಚಡು ಬೇತೆ ಏರ್ಲಜ್ಜಿ ಅಪ್ಪೆ ಅಮ್ಮೆ ಬಂಧು ಬಳಗ ಗತಿ ಇಲ್ಲು ಪೂರಲ ಈರೆ ಸ್ವಾಮಿ ಓ ಶಿವಪ್ಪ ದಾನ ಸ್ವಾಮಿ ಯಾನು ಬುಲ್ತೊಂಜಿಪ್ಪನಾಗ ಈರನ ಕಣ್ಣುಡು ನೀರು ಜಪ್ಪುಂಡು ಅಂಚಂಡ ಐತ ಅರ್ಥದಾನೆ ಯಾನು ಎಂಚಿನ ಕೊರ್ಪು ನೀನು ಬಾಕಿ ಮಲ್ತದೇನ ದಾನ್ನ ಈರ್ನ ಕಣ್ಣುಡು ನೀರು ಜಪ್ಪನಕ್ಕೆ ಯಾನಿತ್ತ ಮಲ್ಪಡಾಯಿನ ಪ್ರತಿ ಎಂಚಿನ ಎನ್ನ ಕೊಂಜಿ ಕಣ್ಣುನೇ ದೆತ್ತದು ಇರಗೆ ಅನ್ನು ಕೊರೊಂದಿಲ್ಲ ಸ್ವಾಮಿ ಸ್ವಾಮಿ ಇತ್ತಾಳ ಇರಗೆ ಸಂತೋಷ ಆಂಡಿ ಯಾನು ಮಲ್ತನ ಸೇವೆ ಇರಗೆ ತಿರುಪ್ತಿ ಬತ್ತಂಡೆ ಅಯ್ಯೋ ದೇವರೇ, ಕುಡೊಂಜಿ ಕಣ್ಣು ನೀರು ಜತ್ತೊಂದುಂಡು ತರ್ಥದಾನೆ ಏನನ್ನು ಪರೀಕ್ಷೆ ಮಲ್ಪುವನ ಸ್ವಾಮಿ. ಎನ್ನ ನನ್ನುಂಜಿ ಕಣ್ಣುಲ್ಲ ದೆತ್ತು ಈರೆಗು ಕೊರಡು ನೀರಿನ ಆಸೆ ಇತ್ತನದಾಂಡ ಯಾನು ಒಂಜಿ ಗಳಿಗೆಲ್ಲ ಅಂದಿ ಕಡೆ ಸೌಜಿ ಈ ಪ್ರಪಂಚಡು ಈರೇನು ಬುಂಡೆ ಎಂಟು ಬೇತೆ ಗತಿ ಇಜ್ಜಿ ಸ್ವಾಮಿ. ಅಂಡ ಯಾನೊಂಜಿ ಕಣ್ಣನ್ನು ಕೊರಂಡ ಈರೆಗು ಆ ಕಣ್ಣನ್ನು ಓಡೆ ಕೊರಡುಂದು ಗೊತ್ತಾಪುಜಿ ಐಕ ಒಡಾದು ಸ್ವಾಮಿ. ಭಕ್ತನ ಭಕ್ತಿಗೆ ಮೆಚ್ಚುತ್ತ ಭಕ್ತಿಗೆ ಮೆಚ್ಚುತ್ತ ಚಿತ್ತದ ವೈರಿಯೂ ಸತಿಯೊಡಗೂಡುತ್ತ ಮೈದೋರುತ್ತಲಿ ದಿಣ್ಣನ ಕರ ಪಿಡಿದೆತ್ತುತ್ತ ಬೇಡಿದ ಹರುಜದೊಣವನು ಮೆಚ್ಚಿದೆ ಮೆಚ್ಚಿದೆ ದಿಣ್ಣ ಎನ್ನ ನಿಚ್ಚಲ ಭಕ್ತಿಗೆ ಮುನ್ನ ಮೆಚ್ಚಿದೆ ಸಚರಿತನು ನೀಯನ್ನ ಭಕ್ತರೊಳಗೆ ನೀ ಹೆಚ್ಚಿನವನು ನಾ ಬೇಡುವುದಿಟ್ಟವೆಂದು ಮೆಚ್ಚಿದೆ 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 ದಿನ. ನಿನ್ನ ಈ ಅನನ್ಯವಾದ ಭಕ್ತಿಗೆ ಯಾನು ಮೆಚ್ಚಿಯ ಎನ್ನ ಉಡಲ ದಿಂಜಿದ ಬೋತನು ನಿಕ್ಕಿ ಎಂಚಿನ ಬೋಡು ಅವೇನೋನು ಸ್ವಾಮಿ. ಈ ಪ್ರಪಂಚಡು ಎಂಕ ಓಲ ಬುಡ್ಚಿ ಇರನ್ನು ತೋಡು ಪನ್ಪುನ ಕೊಂಚ ಆಸೆ ಇತ್ತು ಅಂಡ ಕಣ್ಣು ಇಜ್ಜತೆ ಸ್ವಾಮಿ ಐನರಿಗೆ ಅರ್ಪಿಸದೆ ನುವೇವನ್ನ ಕೇಳಿಕೆ ಬೇತದಲ್ಲ ಇಚ್ಚಿ ದಿನ್ನ ಇತ್ತೆ ಎಂಕ ತೆರಿಯುಂಡು ನಿನ್ನ ಕನ್ನಡ ತೂಪಿನಂಚಿನ ಭಾಗ್ಯ ನಿಕ್ಕು ಒದಗದಿಜ್ಜಿ ಐಕಾತ್ರ ಅಂಬಾ ನಿಕ್ಕು ಕಣ್ಣು ಓಂ ನಮ ಶಿವಾಯ. ದಿನ್ನ ಸ್ವಾಮಿ ತಪಸ್ಸು ಮಲ್ತುಜಿ, ಯಾಗ ಮಲ್ತುಜಿ, ಯಜ್ಞ ಮಲ್ತುಜಿ, ದಾನ ಮಲ್ತುಜಿ, ಧರ್ಮ ಮಲ್ತುಜಿ. ಎನ್ನ ಭಕ್ತಿಡು ರಡ್ಡು ಇರೇನು ಸುಗಿತನ್ನ ಬುಂಡ ಯಾನ್ ಇರಗೆ ಎಂಚಿನ ಕೊರತೆ ಸ್ವಾಮಿ. ಅಂಡ ಈ ಪೊರ್ತುಡು ದಂಪತಿಲು ನಿಕುಲು ಇರುವೆರ್ಲ ಕೈಲಾಸದ ಜತದ ಬತ್ತರತ್ತೆ ಸ್ವಾಮಿ. ಎನ್ನ ಪುದರಂಜಿ ಒರ್ಪಿಲೆಕ ಮಲ್ತರಡು ಅವೇ ಎಂಕು ನಿನ್ನ ಈ ಭಕ್ತಿಗೆ ಮೆಚ್ಚಿದೆ ಬೈದಿರಾಗುಲ ಎಂಕುಲು ಆಂಡ ಈ ತೆಕೆ ಉಂಟರ ಸಾಧ್ಯ ಉಜ್ಜಿ ಅಂಚಾನ ನಿನ್ನ ಪುದರ ಶಾಶ್ವತವಾದ ಒರಿಯೋಡು ಇನ್ನಿ ಮುಟ್ಟ ಈ ದಿನ್ಯಾದಿತ್ತಿನೇ ನನ್ನ ಕಣ್ಣಪ್ಪೆ ಬೇಡದ ಕಣ್ಣಪ್ಪೆ ಶಿವ ಮೆಚ್ಚಿನ ಕಣ್ಣಪ್ಪೆ ಅದು ಮೆರೆಯೋಡು ಮೆರೆಯೋಡು ಮೆರೆಯೋಡು. ಮುದವೆತ್ತು ವರದಿಗೆ ಹೇ ಪಾವನಾತ್ಮನಿಗೀಳನೇನದು ಮಂಗಳ ತ್ರಿಗುಣಾತ್ಮಗೆ ದೇವಿಗೆ ಮಂಗಳ ಭಕ್ತರ ಪೂಜಗಿಗೆ ಮಂಗಳ ಅಳ್ಡ ತುರಮರ್ದಿನಿಗೆ ಮಂಗಳ ಅಳ್ಡ ತುರಮರ್ದಿನಿಗೆ ಮಂಗಳ ಜಯ ಶ್ರೀ ಮಂಗಳ ದೇವಿಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳೋ.